उमासुतं शोकविनाशकारणं नमामि विघ्नेश्वरा पादपङ्कजं नमामि विघ्नेश्वरा पादपङ्कजं नमामि विघ्नेश्वर पादपङ्कजम्। शरणु बेनकने कनक रूपने कामिनी संग दूरने शरणु बेनकने कनक रूपने कामिनी संग दूरने शरणुपने ಸಂಗದೂರನೇ. ಶರಣು ಬೆನಕನೇ ಕನಕ ರೂಪನೇ ಕಾಮಿನಿ ಸಂಗದೂರನೇ. ಶರಣು ಸಾಂಬನ ಪ್ರೀತಿ ಪುತ್ರನೇ, ಶರಣು ಸಾಂಬನ ಪ್ರೀತಿ ಪುತ್ರನೇ, ಶರಣು ಸಾಂಬನ ಪ್ರೀತಿ ಪುತ್ರನೇ, ಶರಣು ಸಾಂಬನ ಪ್ರೀತಿ ಪುತ್ರನೇ, ಶರಣು ಜನರಿಗೆ ಮಿತ್ರನೇ, ಶರಣು ಬೆನಕನೇ ಕನಕ ರೂಪನೇ ಕಾಮಿನಿ ಸಂಗದೂರನೇ. ಶರಣು ಬೆನಕನೇ ಕನಕ ರೂಪನೇ ಕಾಮಿನಿ ಸಂಗದೂರನೇ. ಶರಣು ಬೆನಕನೇ ಕನಕ ರೂಪನೇ ಕಾಮಿನಿ ಸಂಗದೂರನೇ. ಏಕದಂತನೇ ಲೋಕ ಶ್ರೀಚಕ್ರರಾಜ ಸಿಂಹಾಸನೇಶ್ವರಿ ಶ್ರೀಲಲಿತಾ ಅಂಬಿಕೆ. ಶ್ರೀಚಕ್ರರಾಜ ಸಿಂಹಾಸನೇಶ್ವರಿ ಶ್ರೀಲಲಿತಾಂಬಿಕೆಯೇ ಭುವನೇಶ್ವರಿ ಆಗಮ ವೇದ ಕಲಾಮಯ ರೂಪಿಣಿ ಅಖಿಲ ಚರಾಚರ ಜನನಿ ನಾರಾಯಣಿ ನಾಗಕಂಕಣ ನಟರಾಜ ಮನೋಹರಿ ಜ್ಞಾನ ವಿದ್ಯೇಶ್ವರಿ ರಾಜರಾಜೇಶ್ವರಿ ಶ್ರೀಚಕ್ರರಾಜ ಸಿಂಹಾಸನೇಶ್ವರಿ ಶ್ರೀಲಲಿತಾಂಬಿಕೆಯೇ. பலவிதமாய் உன்னை ஆடவும் பாடவும் பாடிக்கொண்டாடும் அன்பர் பதமலர் சூடவும். பலவிதமாய் உன்னை ஆடவும் பாடவும். ಜನುಮ ತಾಳಿದ ಗಣಪ ಜನುಮ ತಾಳಿದ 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 ಗೌರಿ ಕುಂದದಿ ತಿರಳಿ ಮೆರೆವ ಶ್ರೀ ವಿನಾಯಕ ಮಹನಕ ಸ್ವಾಮಿ ಜನುಮ ತಾಳಿದ ಜನಮ ಜನುಮ ತಾಳಿದ ಜನುಮ ತಾಳಿದ ಗಣಪ ಜನುಮ ತಾಳಿದ ಜನುಮ ತಾಳಿದ ಗಣಪ ಜನುಮ ತಾಳಿದ ಜನುಮ ತಾಳಿದ ಗಣಪ ಜನುಮ ತಾಳಿದ. ತಾಯಿ ಪಾರ್ವತಿ ಶಕ್ತಿಯ ಲೋಕಗಳಿಗೆ ಸಾರಲು, ತಾಯಿ ಪಾರ್ವತಿ ಶಕ್ತಿಯ ಲೋಕಗಳಿಗೆ ಸಾರಲು, ತಂದೆ ಶಿವನ ದಿವ್ಯ ಶಕ್ತಿಯ ಭಕ್ತ ಜನಕ್ಕೆ ಹರಸಲು, ತಂದೆ ಶಿವನ ದಿವ್ಯ ಶಕ್ತಿಯ ಭಕ್ತ ಜನಕ್ಕೆ ಹರಸಲು, ಪ್ರಣವ ಮಂತ್ರದಿ ಅಕ್ಷರಗಳ ರೂಪವನ್ನು ಧರಿಸಿ. ಶ್ರೀಚಕ್ರರಾಜ ಸಿಂಹಾಸನೇಶ್ವರಿ ಶ್ರೀಲಲಿತಾ ಅಂಬಿಕೆ. ಶ್ರೀಚಕ್ರರಾಜ ಸಿಂಹಾಸನೇಶ್ವರಿ ಶ್ರೀಲಲಿತಾಂಬಿಕೆಯೇ ಭುವನೇಶ್ವರಿ ಆಗಮ ವೇದ ಕಲಾಮಯ ರೂಪಿಣಿ ಅಖಿಲ ಚರಾಚರ ಜನನಿ ನಾರಾಯಣಿ ನಾಗಕಂಕಣ ನಟರಾಜ ಮನೋಹರಿ ಜ್ಞಾನ ವಿದ್ಯೇಶ್ವರಿ ರಾಜರಾಜೇಶ್ವರಿ ಶ್ರೀಚಕ್ರರಾಜ ಸಿಂಹಾಸನೇಶ್ವರಿ ಶ್ರೀಲಲಿತಾಂಬಿಕೆಯೇ. பலவிதமாய் உன்னை ஆடவும் பாடவும் பாடிக்கொண்டாடும் அன்பர் பதமலர் சூடவும். பலவிதமாய் உன்னை ஆடவும் பாடவும். नरमणि कायुग आनिद मोलगे। ಮೋರೆದ ಬಲ್ಲಿಗೆ ಮರಿತ ಕಟ್ಟಿಗೆ ಮೆನುಕುನಗೆ ಪಿಲಿ ಪಿಲಿ ಕಳ್ಳಿಗೆ ಮೆನುಕುನಗೆ ಪಿಲಿ ಪಿಲಿ ಕಳ್ಳಿಗೆ ತರ್ಪದಲೆ ಕಲ್ದಿ ತಟ ಪಟ ಕಿವಿಗೆ ಎಂಚಿತ್ತಿ ಮಗನೇ ಪಡೆಯಲು ಪಾರ್ವತಿ ಎಂಚಿತ್ತಿ ಮಗನೇ ಪಡೆಯಲು ಪಾರ್ವತಿ ಅಲ್ಚಿತ್ತಿ ಬಾಲಗೆ ದುಪ್ಪುದಾರತಿ ಎಂಚಿತ್ತಿ ಮಗನೇ ಪಡೆಯಲು ಪಾರ್ವತಿ ಪಾರ್ವತಿ ಪಾರ್ವತಿ. ಸರಿಗಮತಾದಿಡಿ ತ್ಯಾಗನ ಮೇರುಲ तेरे नार मधुरा पर। ಸರಿಗಮತಾದಿಡಿ ತ್ಯಾಗನೆ ಮೀರುಳ तेरी नार मधुराजिरप तेरी नार मधुराजिरप स्वर संगीत सरिसम ए। ಸಂಗೀತ ವಿದ್ವಾಂಸೆ ಪನುವನ ನನ್ನ ಏನಾದ್ರು ಪದವಂಡ ಸಾಕ್ಷಿ ಸ್ವರಜ್ಜಿ ಗೊತ್ತುಂಡ ನಾನೇನು ಗೊತ್ತಾಂಡ ಸ್ವಾಮಿ ಕದಾಯ ಮುಜಿ ಮುಜಿ ದಿಗಿದ ಪೋಪುನೆ ಬಾರಿಮಲ್ಲ ಸಂಗೀತ ವಿದ್ವಾಂಸೆ ಮಧುರಾಜೆ ಬಂಡಯಾನು ಒಂದು ಈಲ ಪಕ್ಕ ದಾನಂಜ ರಾತ್ರಿ ಎಲ್ಯಾನ ಇರೇಗು ಯಾನು ಏತ್ ಕಲ್ತದೆ ಅಂದ ಪಂಡ ಉತ್ತರಾದಿ ದಕ್ಷಿಣಾದಿ ಪೂರ್ವಾದಿ ಪಶ್ಚಿಮಾದಿ ಪೂರ ಅಲೆತ್ತದೆ ಬರ್ತಾನೆ ಅಂದೊಂಜಿ ಬಾರಿ ಬೇಜಾರು ಸ್ವಾಮಿ. ಒಂಜಿ ಕಲಾವಿದನ ವಿಮರ್ಶೆ ಮಲ್ಪುಣ ಬಾರಿ ಬೇಜಾರಾಪುಣ ಕೆಲವು ಆಲೋಚನೆ ಮಲ್ಪುಣಗ ದಾದ ಬೇಜಾರು ದುಂಬಪುರ ಪಣೊಂದಿತ್ತೇರು ಏತೋ ಜನ್ಮಡು ಮಲ್ತನ ಪುಣ್ಯದ ಫಲ ಅದು ಒಂಜಿ ಜನ್ಮಡು ಕಲಾವಿದ ಅದು ಪುಟ್ಟುವೆಗೆ ಅಂಡ ಈ ಜನ್ಮಡು ಕಲಾವಿದ ಅದು ಪುಟ್ಟುದನ ಯಾನ್ ಪಣೊಂದುಳ್ಳೆ ಏತೋ ಜನ್ಮಡು ಮಲ್ತನ ಪಾಪದ ಫಲ ಅದು ಈ ಜನ್ಮಡು ಕಲಾವಿದ ಅಲ್ಲ ಅದು ದೇವೇರು ದಾಯ ಎಂದುಕೇನು ಬಾರ ಏರೆಗಾವಿಯೇ ಜನಕ್ಕಲ್ಲ ಮುರಿಯೊಡ್ನು ಮೋಡ ಒಂಜಿ ಪದ ಯಾನೊಂಜಿ ಈತ ಮಲ್ಲ ಪದ ಪನ್ಪುಣೆ ಒಂಜಿ ಚೂರು ಪದ ಎಡ್ಡೆ ಬಂದದು ಉದ್ದ ಪೋಂಡು ಪನ್ಪ ಅವು ಆ ಜಾಗಿರಾತ ಉದ್ದ ಬಾರೆ ಬಲ್ಲಿತ್ತು ಕುದ್ಯ ಪೋತೋಡು ಆಂಡ್ ಪದನ ಉದ್ದ ಮಲ್ಪುಣ ಬೊಡ್ಚಿ ಬಂದದು ಕುದ್ಯ ಮಲ್ಪುಗಣ ఆయన దుంబుదలే కైతే పోతుండవు ಸ್ವರನೆ ಇಜ್ಜವು పోతుండు ವಿಮರ್ಶೆ ಮಾಡಿದ್ರೆ ತೆರಿನಕು ದಾದ ಅಂತೀರಿ ದಾನ ಅಂತೀರಿ ನಿಂದಕರಿರಬೇಕು ಜಗದಳು ನಿಂದಕರಿರಬೇಕು ಅಂದಿಯ ತೆರದಲ್ಲಿ ಕೊಳಕನ್ನು ತಿನ್ನುವ ನಿಂದಕರಿರಬೇಕು. ಆ ಒಂದು ಈರ್ಲಪ್ಪ ಅಂತಾರೆ ಈರ್ಲ ಕಲ್ತದಾರ ಬಂಡ ಈರ್ನ ಲೆಕ್ಕೊಡಿ ಈರ್ ಮಾತ್ರ ಕಲ್ತು ನಂದ ಬಾಕಿ ಏರ್ಲ ಕಲ್ತಿದ್ವಿ ಎಂಚಿನಂದ ಎಂಜಾರಿ ನನ್ನ ಆ ದಾಯ ಪನ್ನಿ ಮಾತೆಕ್ಲಾ ಕೊರತೆ ಪನ್ಪಿ ಬೊಕ್ಕ ಯಾನು ಎನ್ನ ಲೆಕ್ಕೊಡೆ ಒಂಜಿ ಸಮಾಧಾನ ಪಡೆವಣ್ಣ ಎಂಚ ಗೊತ್ತುಂಡಿ ಈ ಕಿಸೆಟ್ ಒಟ್ಟೆ ಮುಕ್ಕಾಲು ಇಜ್ಜಂಡ ನಾನ್ಲ ಖರ್ಚಿಜ್ಜಂದ ಆಪುಣ ರಡ್ಡು ಬೇಲೆ ಊಕೆಂಡ ಒರಿಯಾಗ ಉಪದೇಶ ಮಲ್ಪುಣಲ ಬೊಕ್ಕ ಬೊಕ್ಕೊರಿಯನ್ನು ವಿಮರ್ಶೆ ಮಲ್ಪುಣಲ ನೆಕ್ ದೇರ್ ಧರ್ಮೋಡು ವಾ ಯೋಗ್ಯತೆ ಎಲ್ಲ ಬೋಡು ಇಜ್ಜಿ ಕುಲೊಂದು ಏರ್ಲಾ ಕಲಾವಿದನ್ ವಿಮರ್ಶೆ ಅಲ್ಪೊಲಿ ದಾಳ ತೊಂದರೆ ಇಜ್ಜಿ ಆಂಡ ಒಂದು ಒಂಜಿ ನನಂಜಿಕೇನು ಬರ ಒಂಜಿ ಊರುಡು ಕಲಾವಿದೆ ಉಲ್ಲೆಂದಂಡ ಆಯ ಉಲ್ಲೆಂದು ಏರೆಗಾಲ ಗೊತ್ತಾಪುನಿ ಯಾಪ ಅಟ್ಟೆಮಿದ ಪಗ ಚೌತಿದ ಪಗ ಮಾರ್ನೆಮಿದ ಪಗ ಅವು ಬುಡ್ನೊಂದಂಡ ಕಲಾವಿದೆ ಉಲ್ಲೆಂದು ಗೊತ್ತಾಪುಂಡ ಒಳ್ಳೆ ಏರ್ಲ ಪನೋಡು ಈರ್ನ ಬರಿತೆಲ್ಲದೆ ಕಲಾವಿದೆ ಆಯ್ ಕಲಾವಿದೆನೋ ಏ ಕೋಡೆ ಕುಂಟಾರ್ದುಂತಿ ಆ ಪಂಡ ಕಲಾವಿದೆ ಕುಂಟಾರ್ತಾರೆ ಇಜ್ಜ ಆಯ್ ಕೊಂಚ ಕುಂಟಾರ್ತಾರೆ ಮೀ ಪುನಪುರ ದಾಲಜ್ಜ ಐಕೆ ಪನ್ಪುಣು ಬಿತ್ತಿಲ್ದದೈ ಮರ್ದುಗತ್ತು ನಮ್ಮ ಕಲಾವಿದರ್ನಕಲ್ನ ಊರಿಗೂ ಗೊತ್ತಾಪುಜಿ ಆಯ್ ಊರುಡು ಉಲ್ಲೆಂದು ಬಿದೈದ ಊರ್ದಕಲ್ನ ನೋಡು ಕಲಾವಿದನ ಯೋಗ್ಯತೆ ಪಕ್ಕ ಕಲೆತ್ತ ಒಂಜಿ ಆರಾಧನೆ ಮಲ್ಪುಣಕಲಪುರ ಈರು ಎನ್ನ ಬಗ್ಗೆ ಕೇಂದ್ರತೆ ಎನ್ನ ವಿಷಯ ಒಂಜಿ ಬಂಡೆ ಈರಿಗೆ ಅಪ್ಪಗ ಮಂಡೆ ಪೋ ಯಾನು ಓಡೆ ಮುಟ್ಟ ಕಲ್ತದೆ ಸಂಗೀತದ ಓಡೆ ಓಡೆ ಮುಗಿಪುಣು ಐಕೊಂಜಿ ಕಡೆಗೊಡಿ ಇಂದಿಜ್ಜ ಒಟ್ರಾಸು ಮುಗಿಪಾರಪ್ಪಣ ಸಯ್ಯಡು ಮಕ್ಕ ಇತ್ತ ಕೆಲವು ಕಲಾವಿದರ್ನಕಲೆ ಕೊರ್ಪುಣ ಬಿರುದುಗಳ ಕೇಟಿಗೆ ಇಲ್ಲಿಜ್ಜಿ ಆರಿ ಬೇಜಾರಪ್ಪಣು. ಮುರಣಿ ಎಂಕಲ್ ನಲ್ಪದೊಂಜಿ ಲಾಕದ ಪದಾನ್ಪುಣೊಂಜಿ ಜವನಿಯಾಗ ಬಿರುದು ಕೊರಿಯೇರಿ ಗಾನ ಕೋಗಿಲೆ ಅಂದ್ ಎಡ್ಡೆ ಬಿರುದು ಎಂಚಿನ ಎಡ್ಡೆ ಬಿರುದು ಒಂಜಿ ಅವು ಬಿರುದೇ ಅವು ಬೊಕ್ಕ ಕೋಗಿಲೆ ಇತ್ತ ಒಂಜಿ ಊರುಡು ಆಯ್ ಒರಿ ಗಾನ ಕೋಗಿಲೆ ಅಂದಾಂಡ ಒರಿನ ಪದ್ಯ ಅನ್ಪುಣ ಸೊನ್ಪತ್ತೊರ್ಮ ಜನ ಕಕ್ಕೆಲ ಅಕ್ಲೆಗ ಎಡ್ಡೆ ಉಲ್ಲೆಂದ ಅರ್ಥ ಅಕ್ಕಲೆಡ್ದ ಆಯೆ ಎಡ್ಡೆ ಉಲ್ಲೆಂದಾಂಡ ಈರ್ ಒರಿಯನ್ ಮಲ್ಲೆ ಅಲ್ಪಲೆಂದ ಒರಿನ ಸೊನ್ಪತ್ತೊರ್ಮ ಜನನು ಎಲ್ಲೇ ಅಲ್ಪರೆ ಈರೆಂಜ ಅಕ್ಕಲ್ನ ಕುಟುಂಬದಾರ ಅಂದೇ ಆಂದಂಚ ಒಂಜೊಂಜಿ ಬಿರುದು ಕೇಟ್ಕೇಲಿಂಡ ಮುರಣಿ ಒಂಜಿ ಒಯ್ಟ ಬರಿದಿತ್ತೇರಿ ನಟ ರಾಕ್ಷಸಿ ಎಂಜಿನ ಹಿರಣ್ಯಕಶಿಪುನ ಸಂತಾನದಯನ ನಟ ರಾಕ್ಷಸಿ ನಟ ಭಯಂಕರಿ ಅಯ್ಯೋ ಬೊಕ್ಕ ಕೆಲವು ಬಿರುದು ಕೇನ್ನನೆ ಬಡ್ತಿ ಸಿಡಿಲ ಮರಿ ಎಂಜಿನ ಲಾಂಬ ಸಿಡಿಲ ಮರಿ ಬೊಕ್ಕ ಕೆಲವು ಜನಕ್ಕೆ ಸವ್ಯಸಾಚಿ ಹೌದಾ ಅದಕ್ಕೆ ಸವ್ಯಸಾಚಿ ಬಿರುದು ಎಡ್ಡೆ ಬಿರುದು ಹೆಚ್ಚಿನ ಬಿರುದು ಅವು ಏರೇ ಕೊರ್ತೆರಿಂದ ಇಪ್ಪುನ ದಾಯ ಬಂಡ ಆ ಬಿರುದು ಪಡೆವುನಾಗ ಆ ಯೋಗ್ಯತೆ ಇತ್ತಂಡ ಎಡ್ಡೆ ಬಿರುದು ಎಂಕುಲು ಎಲ್ಲಿ ಪುಣ ಬಿರುದು ಇತ್ತು ನವಿಯೇ ವರ ನಟ ನಟ ಸಾರ್ವಭೌಮ ಅವರ ಬಿರುದು ಅಂಚೆ ಬಿರುದು ತಿಕ್ಕರ ನಮಕ್ಕಳ ಒಂಜಿ ರಡ್ಡು ಬಿರುದು ತಿಕ್ಕದಂದು ಅನ್ನಂದು ಕರ್ಣ ಸರ್ತಿ ಒಂಜಿ ಬಿರುದು ಕೊರಿಯರಿ ಅವು ಗಾನ ಮಾಯನ ಬೆಲಕಾಯ್ದತ್ತಿ ತುಳುವ ತುಳುವ ಬೆಲಕಾಯ್ದತ್ತಿ ತುಳುವ ಬೆಲಕಾಯ್ದ ಮಾಯನದಾಯಿ ಬೇಗಡೆ ಪೂಜಾರ್ನ ಮಾಯನಂದ ಎಂಕ್ ಬಿರುದು ಕೊರ್ನಿ ದಾಯನ್ ಕೇಳಲೆ ಐಟೊಂಜಿ ಬಾರಿ ವಿಕಟವಾಯಿನ ನಿಕಟ ಅರ್ಥ ಉಂಡು ಬೊಕ್ಕಡತ್ತೆ ಯಾನೊಂಜಿ ರಾಗೋನು ಪತ್ತೆಂಡ ಒಂಜಿ ಮಾಯನ ಪತ್ತೆ ಲೆಕ್ಕ ಬುಡ್ರೆ ಹೆಚ್ಚಿನ ಅಂದಲ ರಾಗೋನು ಬುಡ್ರೆ ಆಯ್ತು ಅವಸ್ಥೆ ಹೋಯ್ತಾ ಈರು ಪತ್ತೊಂದಿತ್ತೆ ಓ ದೇವರೇ ಸಂಗೀತೋಡು ಒಂಜಿ ರಾಗೋನು ಯಾನ್ ಪತ್ತೊಂಡೆಂದಾಂಡ ಉದಯನು ಏತ್ ಆರೋಹಣ ಅವರೋಹಣ ಪೂರ ಪೋಯಂದಾಂಡ್ಲ ಸಂಗೀತದ ರಾಗೋನು ಬುಡ ಅಂಚಾದ ಗಾನಮಾಯನ ಅಂದು ಒಕ್ಕಂಜಿ ಒಂದ್ ತಿಂಗಳು ದುಂಬು ಕುಡಂಜಿ ಕೊರಿಯರು ಗಾನ ಬಾವೊಲಿ ನೀರು ನೇಲೊಂದು ಪದ್ಯ ಛೇ ಬುಲ್ಪುಲ್ ಓಡೆಗೆ ನೇಲುನೆ ನೇಲುನ ಬಾವಲಿ ಮಾತ್ರ ಯಾನು ನೇಲುಜಿ ಯಾನು ಬಾವಲಿದ ಲೆಕ್ಕ ದಾಯ ಬಂದಿನಿ ಗಾನ ಬಾವಲಿಂದ ಬಿರುದು ದಾಯ ಒಂಜಿ ರಾಗೋರ್ದು ಕುಡಂಜಿ ರಾಗೋಗಲಾಗಿತ್ತು ಕುಡಂಜರ್ದು ಮಿತ್ತೊರಬಹುದು ತಿರ್ತೊರಬಹುದು ಅಂಚಿ ಇಂಚಿ ಮಂಗೆ ಮಂಗೆ ಅತ್ತಿಯವು ರಾಗೋಡು ಆ ಮಲ್ಲ ಮಲ್ಲ ಸಂಗೀತ ಕಲ್ತನಾಕ್ಲೆ ಗೊತ್ತುಂಡು ಇರೆಗ್ ದಾದ ಗೊತ್ತು ಎಂಕ್ಲೆಗ್ ಪುರಾಂಡ ಗೊತ್ತುಂಡು ಸಂಗೀತದ ವಿಷಯ ಇರೆಗ್ ಸಂಗೀತದ ದಾದ ಗೊತ್ತುಂಡು ಅತ್ತಿ ರೈಕ್ನೆಕ್ ಲಾಗಿನಗ ಜಾರು ಜಾರ್ನಂಚಿನ ಆಯ್ತು ದಾನೆ ತರೆದೆಲ್ಲ ಬುಜಿದಾರ ರಾಗೋಗು ಅತ್ತ ಅಷ್ಟಮಿ ದಾನಿ ಕಂಬಣ ಅರ್ತಂಡ ಬರ್ತಾರೆ ಮಿತ್ತು ಎಂಚಿನ ಬಾತೇರು ಅವತ್ತು ಅವ್ ರಾಗೋಡು ಅಂಚಿ ಇಂಚಿ ಅಂಚಿ ಇಂಚಿ ಪುರ ಅವು ಸಂಗೀತದ ಪೋಪೇರು ಇರೇ ಗೊತ್ತಿದ್ದವು ಆಂಡೆ ಯಾನು ಕಲ್ತನೋಳು ಗೊತ್ತು ನಂಬೇರೆ ಕಂಚಿಡು ಕಂಚಿಡು ಇದು ಕಂಚಿದಲ್ಲ ಹಿಡ್ಕಲ್ತೇನೆ ಅನ್ನೊಂದು ಕಂಚಿದವುಲ ಇದ ಪಾತ್ರೆಡಿ ನನ್ನ ಮಣ್ಣುದಲ್ಲ ಕೌಂತಿ ಇತ್ತೇರಿ ಅಲ್ಪ ಕಲ್ತೀನಿ ಕುಂಟಾರ್ತೆ ಕುಂಟಾರ್ತೆ ಕುಂಟಾರ್ದನ 555 5,000 ಹೆಚ್ಚೆಜ್ಜೆ ಎನ್ನೆಟ್ಟು 5555 ಗೊತ್ತಾನತ ಆತ ಶಿಷ್ಯರ್ನ ತುಳುಳ್ಳೇರು ಈ ಜನ ಏರು ಈಗಿನ ಶಿಷ್ಯರೇ ಬರ್ತಾರೆ. ಏರು ಏರು ಜನ ಏರು ಅಂದ್ಲ ಬೊಟ್ಟುನಲ್ಲ ಅಂದ ಹಾ. ರಡ್ಡೆ ಜನನ ರಡ್ಡಿ ಜನ ಯಾವ್ದ ಹಾ. ಛೆ, ಈರ್ ಎನ್ನ ಕಾರ್ಯಕ್ರಮ ತೂತಿಜಾರ ಅಂದತ ಇಜ್ಜ ತುತ್ತುನಿ ಓ ದೇವರೇ ಹಾ? ಎಂಕ ಪತ್ತು ಪದ್ರಾಡು ಜನ ನಡಿ ಅಕ್ಲೆ ಬೇತ ದಾಲ ಬೇಲೆ ಹಾ? ಯಾನು ಪದ ಸುರು ಮಲ್ಪುನಾಗ ಬರ್ಪುನು ಬೊಟ್ಟುಡು ಪೋಪುನು ಪಿರ ಬೊಟ್ಟುನ ಹೋಗುನು ಬೊಟ್ಟುಡು ಪೋಪುನು ಬೊಟ್ಟುಡು ಪೋಪುನು ಬೊಟ್ಟರಂದೆ ಪದ್ರಾಡು ಜನ ಒಳ್ಳೆರು ಓಯ್ ಎಂಕುಲು ಒಂಜಿ ಮೂಜಿ ಜನ ಸೇರಿ ಪದ್ನೈದು ಜನ ಅತ್ತು ಮೂಜಿ ಎಂಕುಲು ಮೂಜಿ ಜನ ಅಕ್ಕನೊಟ್ಟಿಗೆ ಸೇರಿ ಈರ್ ಎಂಚಿನ ಬೊಟ್ಟುನ ಎಂಚಿನ ಬೊಟ್ಟಿಯರು ಬೊಟ್ಟೆರ ಹಾಕುನೊತ್ತು ಹಾ? ಇಮ್ಮೇಲದ ಪರಿಕರ ಅಂದ ಮೃದಂಗ ಹಾ. ಘಟಂ ಹಾ. ಪಿಟೀಲು ಹಾ. ವೀಣಾ ಹಾ. ಬೇತೆ ಬೇತೆ ಉಂಡು ಸಂಜೀರ ಸಂಜೀರತ್ತು ಗೋಲಿ ಬಜೆ ಸಂಜೀರ ಉಂಡು ಯಾಕೆ ಅಂದೆ ಸಂಜೀರತ್ತು ಮೇರೆ ಅವು ಕಂಜೀರ ಬಾಯಿ ಇಜ್ಜಪ್ಪ ಏರೋಲ್ಲ ಸಂಜೆ ಎಂತ ಸಂಜೀರ ಅಂದೆ ಅಂತೆ ಸಂಜೀರ ಅಂದೆ ಅಂತಾರ ಹಾ. ಅಪಗಂದ ಅಂಡ ಆರು ದುಂಬು ಒಳ್ಳ ಬೇತೆ ಜಾಗೆಡ್ ಬೇನೊಂತೇರು ತೋಜು ಅವು ಸಂಜೀರ ಅಂದ್ ಬಂತ ಅದಿಪ್ಪು ಸಯ್ಯರೆ ಹಾ. ಬೇರೆ ಎನ್ನ ಬಾರಿ ಎನ್ನ ಅವಸ್ಥೆ ಪಂಡದ ಪ್ರಿಯ ಜನಜ್ಜಿ ಹಾ. ಮೂಜಿ ದಿನಕ್ಕೊರ ಪಿದಾಯಿ ಓಪೆ ಅದೇ ಐನೂರು ತೋಚಿಪಾವಡಿ ಐನೂರು ತೋಚಿಪಾವಡಿ ಏನಡ ಅಂದು ದಿನ ಕಸ ತಂಪು ಮಾಡ್ತಾರೆ ತಂಪು ಎಂಚಿನಕ್ಕಿ ಇರೇನು ಯಾನು ಮಲ್ತನ ತಪ್ಪು ಅವ್ವೆ ಯಾನು ಪಿದೈ ಊರ್ದ ಕಾರ್ಯಕ್ರಮ ಕೊರ್ರ ಪೋನಲ್ಪ ಎನ್ನ ಅಭಿಮಾನಿ ಆಯ್ನ ಅಂದ ಅಕ್ಕ ಅರೇನು ಲೆತ್ತ ಬತ್ತದ ಮೂಲು ಮೃದಂಗ ಕಲ್ಪ ಇನ್ನು ತೆಂಕು ಮಕ್ಕಳು ಮಾಡ್ತಾರೆ ಜಂದಾಲಿ ಬೊಂಡ ಬರ ಹೌದಾ ಜಂದಾಲಿ ಬಂಡ ಎಂಜಿನ ಉಷ್ಣ ಎಂಕ್ ಮೂತಿನ ಕೊರ ಪಿದಾಯಿ ಊರುಗು ಹೋಗ್ತಾವನ್ನಿ ಅಂಚ ಇನಾಮುಡು ಹಾ ಹಾ ಸಂಗೀತ ಕಾರ್ಯಕ್ರಮ ಕೊರ್ರ ಇತ್ತೆ ಬೇರೆ ಲೆತ್ತಲಾಗ್ತದೆ ಬಕ್ಕ ಎನ್ನೊಟ್ಟು ಅಲ್ಪ ಎನ್ನ ಸಂಗೀತ ಖುಷಿಯಾದ ಆ, ಹೂ, ಆ, ಹೂ. ಇಂತೆಲ್ಲ ತಾತನೆ. ಇತ್ತೆ ತುಳು ಸರಿ ಮಾತಿರ್ಲಿ ಇತ್ತ ಬಾರ್ಲಾಯಕ ತುಳು ಬಾರ್ಲಾಯಕದ ತುಳು ಅರೆ ಬೊಕ್ಕ ಮೂಳು ಎಂಕುಲು ಅರೆಗೆ ಮೃದಂಗ ಪುರ ಕಲ್ಪಾಯಿನಿ ಆಂಡೆ ಎಲ್ಲ ಎಕ್ಕಡ ದಿಂಚಿ ಲೆಕ್ಕ ಬಾಟ್ ದಾನೆ. ಬಾತೇರು ಅಂದೆ ಒಂದು ಈರ್ ಭಾಗತೇರತ್ತ ಅಂದೆ ಏನ್ ಭಾಗವತ ಯಕ್ಷಗಾನದ ಭಾಗತೇರ ಯಕ್ಷಗಾನ. ಯಕ್ಷಗಾನ ಎಂಚಣ್ಣು ಬೇರೆ ಯಕ್ಷಗಾನ ಪುರ ಸರಿ ಜಂಕ್ಲಿ ಅಂದ ಇತ್ತ ಪುರ ದುಂಬುದ ಲೆಕ್ಕ ಕಾಂಡೆ ಮುಟ್ಟಾಪುಜಿ ಗತಿ ಈರುಳ್ಳಿ ಇತ್ತ ಕಾಲ ಮಿತಿಗೆ ಈ ತೂತಾರೆ ಆಟ ಬತ್ತ ತೂತಾರೆ ಅತ ಏನ್ ಪಂಪುಡಗೆ ಎಂಕ ಒಬ್ಬರು ಪಂಪುಡಕ್ಕೆ ಏನೇನು ಬರ್ತದೆ ಎಂಕ್ಲೇಡ್ ಎಂಚಿನ ಆತ್ಮಲ್ಲ ಯಕ್ಷಗಾನದ ಪುರ ಉಮೇದಲ ಕೂಲಿ ಅವಳು ಗೋಲ್ಕುಂಟೆ ಏತ ಆಟ ಅಂದ ಮಗ ಆಂದಲ ಎಂಚಿನಲ್ಲ ಆಜಿ ತಿಂಗಳು ಮಾತ್ರ ಅತ್ತ ಬೊಕ್ಕ ಬಜ್ಜೆ ವೆಜ್ಜುರೆ ಆಜಿ ತಿಂಗಳು ಎಂಕ್ಲೇಟೋರಿ ಪ್ರಜ್ವಲ್ ಅಂದ್ರು ಆಯ್ ಒಂಜಿ ವರ್ಷ ಅಲ್ಲ ಆಟೋಡೆ ಪುಣಿ ಇಲ್ಲಡಿಗೆ ಅಂದ ಹಾ ಆವ ಆವ ಆವ. ನಮ್ಮ ಯಕ್ಷಗಾನದ ವಿಷಯ ಬುಡ್ಕ ಅವಳು ಒಂದೊಂದು ಜಾತಿ ಲಡ್ಡು ಲಡ್ಡು ಆವ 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 ಆಂಡ್ ಆಂಡ್ ಯಕ್ಷಗಾನದ ವಿಷಯ ಬುಡ್ಕ ದಾಯ ಬಂಡ ಇತ್ತಾಯ ಒರಿಯ ಬತ್ತಿ ನನ್ನಂತೆ ಪೊರ್ತಾನ ಗಾಯನ ಪೊಪ್ಪ ಚಿಕ್ಕಪ್ಪ ಪೂರ ಅವರ ಪೇರು ಬಡ್ಚಿ ಐನ್ ಪೂರ ಬಾತೇರ್ದು ಯಾನೊಂದು ಏರ ಪನ್ಪುಣ ಕೇಂದ್ರ ಅಂದ ಮೇರೆ ಹಾ. ಈರಿ ಏನನು ಅನುಕರಣೆ ಮಲ್ಪುವರಿಗೆ ಹಾ, ಅಂದು ಯಾನಿರನೆ ಅನುಕರಣೆ ಅನುಕರಣೆ ಅಂದ ಹಾ. ಅವೇ ಎಂಗ ಮುರಾಣಿ ಬಂದೇರು ಆರ ಆರೋರಿ ಭಾಗತ್ತೇರ್ಲ ಪದಾನ್ ಪೇರು ಆರು ಇರ್ಲೆ ಕಾಣಿ ಎಂಕ್ಲೆಟ್ ಹಾ. ರಕ್ತರಾತ್ರಿ ಪ್ರಸಂಗ ಆ ರಕ್ತ ರಾತ್ರಿ ಅಂದ ನೆತ್ತೆರ್ದ ರಾತ್ರಿ ಅಂದ ಹಾ, ಹಾ, ಹಾ. ಆಯ್ತು ಪೂರ ಈರ್ಲೆಕ್ಕನೇ ಇರ್ತದೆ ರಕ್ತ ರಾತ್ರಿ ಅಂದ ಅನ್ನ ಹ? ಯಾನ ಆಟ ತೂತಿಜಿಂದ ಬಣ್ಣ ಹಾ. ಆಟದ ವಿಷಯ ಗೊತ್ತಿಜ್ಜಿಂದ ಬಣ್ಣತ್ತು ರಕ್ತ ರಾತ್ರಿ ಏರ್ ಬದ್ದ ಇಪ್ಪುಣ ಮಾರ್ಯಾರ ಈರಿ ಎನ್ನ ಶೈಲಿಡು ಓವು ಪದ ವಂಡಿ ಅತ್ತು ಮಿತ್ತು ಹೋಗ್ನ ಮಿತ್ತ ಪಾಪುನವ ಅವು ಏರ್ ಬದ ಏರ್ನ ಶೈಲಿಡು ಬಂಡಲ ಅವು ದಾಲ ಗೊತ್ತಾಪು ಏರಿಗಲ ಏನಂತೂ ನಗೆ ಇರೆಗ್ ಬೀಲ ಕಟ್ಟದನ ಮಂಗೆ ಲೆಕ್ಕ ಕೊಂಚುವೆ ಮಂಗೆ ಅಲ್ಪುಡೆ ಕೊಂಚ ಲೆಕ್ಕ ಬೋಡಿ ಕೊಟ್ರಾಸ್ ಮಂಗೆ ಅಲ್ಪುಣ್ಣ ಕೇಂದ್ರ ಇಲ್ಲೆಂದು ಅಯ್ಯಡಿ ಎನ್ನ ಸ್ವರ ಕೇಂದ್ರ ಇದೆ ಇಜ್ಜಿ ಕೇಂದ್ರ ಇತ್ತ ಪಾತೆರ್ನಾಗ ಮಾತ್ರ ಕೇಂದ್ರ ಪಾತೆರ್ನಗ ಎನ್ನ ಸ್ವರ ಎಂಚ ಪದ ಬಂದಾಗ ಇಂಚೇನೆ ಪಾತೆರ್ಲಿಕ್ಕೆ ಅತ್ತಪ್ಪ ಹ? ಅವು ಪಾತೆರ್ನಗ ಈ ಎಡ್ಡೆಡ್ಡೆ ಸಂಗೀತಗಾರನಕಲ್ನ ತುಲೆಗೆ ಪಾತೆರ್ನಗ ಸ್ವರ ಎಡ್ಡೆ ಪೂಜಿ ಹ. ಪದೊಟ್ಟು ಮಾತ್ರ ಎನ್ನಲ ಅನ್ಕೇನಿ ಯಾನ್ ಮೂಂಕುಟ್ ಪದ ಉಂಟು ಅಂದ ಎಲ್ಲ ಒಂಜಿ ಮೂಂಕುಡು ಇದು ಕೇಳಾರ ಇಜ್ಜಿ ತುಲೆ ಕೇಳಿ ಪನ್ಪೆ ಅದು ಇದು ಏತೆಟ್ಟುಂಡು ಹ? ಏತೆಟ್ಟುಂಡು ಕೆಂಪು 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 ಮುಜಿ ಆವ ಆವ. ಕೆಂಪುದ ಮೂಜಿ ಬೋಡಾವು ಈ ಚಾಪು ಹಾಕಿವರೆ ಚಾಪು ಚಾಪು ಬೆಚ್ಚ ಕಾವಲಿಗೆ ಬಂದ ಮೈಪುನಗ ಚೈನ್ ಅಂತ ಅಂಚಗೇನು ಏ ಗಟ್ಟಿ ಹಂಗೆ ಬರಕ್ಕದ ಇತ್ತು ನಾನು ಈಗಲೂ ಗೊತ್ತಾಗುಜ ಅವು ಪಂಡ ಯಕ್ಷಗಾನದ ಬೇತೆನೆ ಎಂಕಲ್ನ ಸಂಗೀತದ ಆ ಪೆಟ್ಟಲೆಡ್ ವ್ಯತ್ಯಾಸ ಉಂಟು. ಈ ನರಮ್ಮಣಿ ಒಯ್ಕ್ ಬಗ್ಗುನೊಯ್ಕ್ ಬಲ್ಲೆ ಪೆಟ್ಟಿಡು ಪೆಟ್ಟು ಸರಿ ಮೂರು ಕೋಲು ಎರಡೇ ಸಾಕ ಸಾಕಲ್ಲ ಆಯ್ತು ಆವ್ ಶುರು ಮಾಡ್ಬಿಡ. ಓಡೆ ನನ್ನ ನೆಂತ ತೀರ್ತು ಭೂಮಿಗೆ ಉಲಾಯಿ ಮೋಡ ಬಿತ್ತುಕೊಳ್ಳಲೇ. ಎನ್ನ ಪುನಃ ಇಲ್ಲಡೆ ತಾವಡಾವು ತಿರ್ತುಕೊಳ್ಳಲೆ. ಯಾವ ಯಾವ ಇತ್ತ ನಾದೊಂದುಂಡು ನನಂತೆ ಪೊರ್ತಾನಗ ಕೌಂತೊಂದುಂಡು ಕೊಟ್ಟ ಒಂದುಂಡು ಪುರ ಬೊರ್ಚಿ ಎಂಚ ಸ್ವರ ಎಂಚ. ಅವನು ಈನ ಕಂಠ ಕೊಂಜ ಕಂಠ ಕತ್ತೆ ಕಂಠ ತುಲೆ ತುಯ್ನಕುಲು ಪೂರ ಎಂಚೇಂಜಿದೇರು ಒಂದು ಪದ ಈರ್ ಬಂಡಿ ಹಿಂದೆಂಜಿದೇರು ಯಾನತ್ತ ಯಾರು ಬಂತು ನನ್ನ ಅಖಿಲೇ ಗೊತ್ತೇ ಆನೆ ಅಂಚ ಅಂದರೆ ಒಂದು ಸಂಗೀತ ನಮ್ಮ ತುಳುನಾಡು ಸಂಗೀತ ಓಲುಂಡೊಂದು ನಾಡಿಯ ರೆಚ್ಚಿ ತುಳುನಾಡ್ದ ಮಣ್ಣುದ ಕಣ ಕಣಟ್ಲ ಸಂಗೀತೋಣಿ ಬೀಜುನ ಗಾಲಿಡು ಪಚ್ಚೆ ಪಜಿರಿಡು ಪರಿಪ್ಪುನ ನೀರಿಡು ಬುಲಿಪ್ಪುನ ಪಕ್ಕಿಲ್ನ ಚಿಲಿಪಿಲಿಡು ಅಂಬಾಂದ್ ಕಂಜಿ ಪನ್ಪುನ ಕಂಜಿದ ಧ್ವನಿಟ್ಟು ಅಂಬಾ ಪನ್ಪುನ ಮಲ್ಲ ಜಾತಿದ ಪೆತ್ತದ ಸ್ವರಟ್ಟು ಮ್ಯಾವ್ ಕ್ಯಾವ್ ಬುಲಿಪುನ ಎಲ್ಲಿಯ ಜೋಕುಲ್ನ ಸ್ವರಟ್ಟು ಪ್ರತಿ ಒಂಜೆಟ್ಲ ಸಂಗೀತನೇ ನಮ್ಮ ಸುರೂಕು ತುಳುನಾಡದ ಪ್ರಕೃತಿ ಯಾವೊಂದುಂಡು ಅಂಚ ಪೋಯ್ಗಿ ನನ್ನ ಬೇಜಾರ ಅಭಿಮಾನಿಲೆಗೆ ಬೇಜಾರು ಕೊರ್ರ ಬಲ್ಲಿ ಅಂಚ ಇದಾಗಿ ಇರು ಪುರ್ಸೊತ್ತಿತ್ತನ ಬಲೆ ಇನಿಯಾಪುಜಿ ಎಲ್ಲರದು ಮಕ್ಕ ಒಂಜಿ ಬಯ್ಯಾನ ಮಿನಿ ಬಲೆ ಆಯ್ತ ಬಜ್ಜೆ ದೂರ ಬಜ್ಜೆ ಬೆಜ್ಜೆ ರಚ್ಚೆ ಒಂಜಿ ರಡ್ಡು ಮೂಜಿ ಹಾಲಾಪುನ ಕಲ್ಪವೆ ಹಾಲ ಹಾಲಾಪಣೆ ಹಾಲಾಪ ಅಂದೆ ನಿನ್ನ ಕುಪ್ಪಿಡು ಇದು ಪರಿಯರಿ ಪರಿಯರಿ ಇಡೀ ಪುರುಸಂಗಗೆ ಇರಗ ಆತಿಯಲ್ಲೇ ಕುಪ್ಪಿಡಿ ಅವನ ಪರಿಹಾರ ಕೇವನೆ ಒಂಜಿ ದಿನ ಕೇವನೆ ಇದು ದಾದ ಪಣ್ಪರ್ ಸ್ವಾಮಿ ದಾನೆ ಒಂಜಿ ನಾಲೈನ್ ಆಜಿ ವರ್ಷರ್ದು ದುಂಬು ಏನಂತೂ ಒಳಿತು ದಾನೆ ಒಂಜಿ ಪದ ಬಂಡದು ಈತೆಲ್ಲಿ ಬೊಕ ನೋಡಿ ಗುತ್ತ ಎತ್ತೊಂದಿತ್ತಾರೆ ಕಾರ್ಯಕ್ರಮಕ್ಕೆ ಎತ್ತೊಂದಿತ್ತಾರೆ ತವಲೆ ಎತ್ತೊಂದಿ ಎಣ್ಣಿನ ಮೂಗು ಮುಟ್ಟ ನಿಂಗುಣ ಹತ್ತು ಬನ್ಯಾನು ಎಡ್ಡೆ ಮುಂಚಿದ ಹೊರಕ್ ಸೂಂಟಿದ ಅಂದ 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 ಆಗ ಬಂದ ಬರ್ಬೇಡ ಎಂಥ ಶ್ರೀಮಂತನಂತನು ಶ್ರೀಕಾಂತಿಯ ಕಾಟ ಎಂಥ ಶ್ರೀಮಂತನಂತನು ಮೊಮ್ಮಗ ಹೆಮ್ಮಗ ಮೊಮ್ಮ ಮುಡಮ್ಮಲಿ ಮೊಮ್ಮಗ ಶಂಕ ಶಿರಂಬರ ಅಂಬರ ಎಂಥ ಶ್ರೀಮಂತನಂತನು ಕುರುಚುಲ ಬಂದಿರ ಬ್ರಹ್ಮಾವರದ ಕುರುಚುಲಿಯೇ ಜಿನಿಕ ಆ ಬ್ರಹ್ಮಾವರದ ಕುರುಕೆ ಓಂಕುದ ಒಂತ ವಿಶ್ರಮ ಒಂದು ಗೋಡ ಇರೇಗ ಎಂಗೆ ಏರ್ಲ ಮರ್ಯಾದೆ ಕೊರು ಪೂಜೆರಿಯೇ ಪೋಯಿ ನಾವು ಐಕ್ ಕೋಣಗ ಯಾನೆ ಕುರ್ಸು ಬರ್ತುಂಡು ಅಂದ ಅವ್ಯೆ ಅವ್ಯೆ ಏ ಯಾನೆ ಯಾನೆ ಎಕ್ಕಡೆ ಬೈದಿ ಅಲ್ಲೇ ಉಳ್ಳುಳ್ಳೆ ಅವು ಅವಂತ ಅಮ್ಮನ ಜಾಸ್ತಿ ಅಂಚನೆ ಅದ ರಬ್ಬಟ್ಟು ತೋರಿಸಿ ಅಂದೆ ಪೋಯಿ ನಮ್ಮ ಪಾಯ ಮಗ ಮೆಲ್ಲ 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 ಬಲ್ಲಿರೇನಯ್ಯ ಬಲ್ಲಿರೇ ಏ ಬಲ್ಲಿರೇನಯ್ಯ ಬಲ್ಲಿರೇ ಏ ಈಚೆ ಹೆಂಗಿಜ್ಜ ಬಲ್ಲಿರೇನಯ್ಯ ಬಲ್ಲಿರೇ. ಅಂಚ ಎನ್ನ ಗುರ್ತಾಂಡ ಭಾಗವತರೆ ಏರು ಮಾರಿ ಏರ್ ಏರಿಂದ ಜೇಜೆ ಬೊಕ್ಕ ಇರ್ನ ಕರ್ಮೋಗೆ ನಾನು ಬದಿಯರೆ ಅಂತ ಇರ್ಲಿ ಅಂಬರ್ಲೆ ಈರೇ ವಂತನಿಗೆ ಆಯ ಬೋಡಿ ಜಿನ್ನ ಆಡುಂದು ಆಡುಂದು ಬರುಂದು ಓಕೆ ಬೊಕ್ಕದಾದ ಅನ್ಪುಣೆ ಆ ನಮ್ಮನೆ ತಿರ್ಗಾಸ್ರಿ ಬಣ್ಣ ಕಂಚನ ಉದಾಡ ಎನ್ನ ಏರು ಯಾನತ್ತೆ ಇಂದಿ ಸಂಕರಿ ಹೌದಾನೆ ಮಾರ ಅಂಚ ಬುಧರ್ನಿಗೆ ಅವು ಶಂಕರೆಂದು ದಾಯೆಯನ್ನ ಅಪ್ಪ ಎಂಗ್ ಬುಧರ್ದೀತನಿ ಬಂಡ ಯಾನ ದೇವಸ್ಯದ ಸಂಕದ ಅಡಿಟಿ ಅಂದ ಅಂಡ ಒಯ್ಟ್ಲ ಸಮಗಟ್ಟಂದು ಒಯ್ಟ್ಲ ಇಜ್ಜಿ ಸ್ಥಿರ ಪನ್ಪಿನ ಇನಿ ಮುಟ್ಟಲ ಚಿಂಬೆ ಅಂಜ ಲಾಯ್ತು ಒಂಜಿ ಬೊಕ್ಕ ಯಾನ್ ಎಂಕ್ ಬೋಡಾದು ಪರ್ಪುನಿ ಅತ್ತ ಯಥಾರ್ಥ ಪನ್ಪೇನ್ ಯಾನ್ ಎಂಕ್ ಬೋಡಾದು ಪರ್ಪಿನಿ ಅತ್ತ ಅಪ್ಪನ್ಲೆ ಬುಕ್ಕದ ಯಾನ್ ನಮ್ಮ ದೇಶದ ಒಂಜಿ ಆರ್ಥಿಕ ಸ್ಥಿತಿ ಪ್ರಗತಿ ಆವಡಂದು ಪರ್ಪು ನಿನ್ನರ್ಥ ದಾದ ಮಾರೆ ಪ್ರಕಾರ ಬೊಕ್ಕ ಎನ್ನಂಚಿನ ಕುರ್ಚೆಲರ್ದಾದತ್ತೆ ಇತ್ತದ ಸರಕಾರಲು ಮಾತನಾಡಪು ಅಂದ ತುಲೆ ಮಲ್ಲಕಲು ಪರ್ಪಿನ ಮಾಲಿಗೆ ಕ್ರಯ ಕಮ್ಮಿ ಮಲ್ತೀರಿ ಎನ್ನಂಚಿನ ಪಾಪದ ಪರ್ಪಿನ ಮಾಲಿಗೆ ಕ್ರಯ ಜಾಸ್ತಿ ಮಲ್ತೀರಿ ಅವಾಗ ಇತ್ತ ಸರಕಾರ ನಡಪುಣಿ ಎನ್ನಂಚಿನ ಕುರ್ಚೆಲರ್ದ ಕುರ್ಚೆಲ್ ಎಂದ ತುಲೆ ಇನ್ನಿ ಮುಟ್ಟ ಇರು ಒಲಾಲ ಚರಿತ್ರೆನು ಬುಡಪಾದ ತೂಲೆಗೆ ಒಂಜಿ ಕುರ್ಚೆಲ ನಕಲು ಇನ್ನಿ ಮುಟ್ಟ ಪರ್ದು ಸೈತಿ ನಕಲು ಉಲ್ಲೇರೆ ಇರಲ್ಲ ಏರ್ಲಜ್ಜೇರು ಗೊತ್ತುಂಡ ಪರ್ದು ಸೈತಿ ನಕಲು ಏರ್ಲಜ್ಜೇರು ಖಾಲಿ ಪರು ಪರದು ಸೈತಿ ನಕಲು ಮಾತ್ರ ಎಂಚ ಗೊತ್ತಾಂಡ ಎಂಚ ಅಂದೆ ಪರ್ದು ಸೈಪಿನಿ ಕೊಂಡ ಬಯ್ಯನಗ ಒಂಜಿ ಮೈಕೈ ಬೇನೆಗ್ ಮತ್ತ ಒಂಜಿ ಸೊನ್ಪೆದಾತು ದೆತ್ತೊಂಡಿ ದೆತ್ತೊಂದು ಪೊರ್ಲು ಉಂಡ್ಪೆ ಜೆಪ್ಪೆ ಕಾಂಡೆ ಲಕ್ಕದು ಬೇಲೆ ಉಪ್ಪಿ ಈ ಪರು ಪರದು ಸೈಪಿನಿ ಕೊಂಡ ಎಂಚ ಮಲ್ಲಿಗೆ ಕಾಂಡೆರ್ದು ಬಯ್ಯ ಮುಟ್ಟ ಪರುಂದೇ ಪುಣು ಮಾರಿ ಕರ್ಲು ಕಪಟೆ ಕುಡಿಯಾದ ಸೈತೇ ಪಪ್ಪಿ ಅಂಚ ಎನ್ನ ಒವ್ವೊಂದುಲ ನನ್ನಲ್ಲ ನಿಘಂಟ ಬೊಕಂಬೇರೆ ಫೋನಗ ನಿಘಂಟ ಫೋನಗ ನಿಘಂಟ ಅಮ್ಮ ಫೋನಗ ಆರು ನಾಯ್ಕೇರ್ದಲ್ಲ ಇತ್ತನ ಕೊರ್ಪೆ ಅಂತೀರಿ ಕೊರ್ನ ವೈಪುನು ಸೀದಾ ಮುತ್ತು ಹೋಯ್ತು ಹೋಗಿನಿ ಅಂಡೆ ಇನಿ ಮುಟ್ಟ ಗಂಗಾಸರ ಪರ್ಪಿನಕಲು ಉಚ್ಚು ಚುಚ್ಚಿದ ಸೈದಿನಕಲು ಅಂತ ಹೌದಾನೆ ಉಚ್ಚಿದಾನೆ ಉಚ್ಚು ಓಟೆ ಚುಚ್ಚು ನ್ಯಾಯ ఆయన ಕಾರೇ ಸಾಮಾನ್ಯ ಎಲ್ಲ ಕುಂತುಜಿಗೆ ಉಚ್ಚುಗು ಓಟೆ ತುಚ್ಚರ ಒಂಜಿ ಒಂಜಿ ಹಿಡಿತ ತಿಕ್ಕೊಡತ್ತಿ ಚುಚ್ಚಿಂಡಲ ಅವೇ ಸೈ ಮತ್ತೆ ಎಂಕ್ ಚುಚ್ಚಿಂಡ ಉಚ್ಚು ಸೈ ಮುರ್ರನಿ ಅಂಚನೆ ಆತನತ್ತ ಒಂಜಿ ಉಚ್ಚು ಅಂದಾಜಿ ಮಲ್ತು ಒಂದುಂಡು ಎಂಕಲ ಅಂದಾಜಿ ಯಾನವು ಗುರ್ತೊಡು ತುಯ್ಯರ ವೈದಿನಿ ನಿನ್ನಿದಿ ಕುಂಕ ಒಂಜಿ ಚುಚ್ಚಿದಿನಿ ಮನದ್ದನಿ ಕಾಂಡೆ ತುಪ್ಪೆ ಸಾದಿಯ ಪೊನಗ ಉಚ್ಚು ಸೈತೆ ಹೋಗ್ತುಂಡು ಎನ್ನ ಅಮ್ಮಲೈಕಿ ಏರ್ದಿನಿ ಅಂಚ ಅಂಚ ಮಾತಾ ಕತೆ ಓಂಬೇರೆ ಭಗವತರೆ ಎಂಚೊಲ್ಲರಿ ಈ ನಿದೊಂದರೆ ಮೂಜಿ ಅದು ಹೊತ್ತಿನಿ ದತ್ತ ಒಂಜಿ ಆರೋಗ್ಯಗೂ ಒಂಜಿ ವಿಶ್ರಾಂತಿ ಕೊಡ್ಸಮ್ಮ ಓಡೆ ಆಜಾರೆ ಗಂಟೆ ಮುಟ್ಟ ಫಲಲ್ ಹಿಡಿತಾರೆ ಇನಿ ಮೂಳು ಬೆದ್ರಾಡ ಅದೊಂದು ಮೂಜಿನೇದ ಹೊಸ ಓಳು ದೀಪರಿ ಈ ಹೋಗಿರ್ತಾರೆ ಬೊಲ್ಪುಗೆ ಬೊಲ್ಪುಗು ಮಧ್ಯಾಹ್ನ ಇತ್ತ ಇರು ಅರೆಗೆ ಪಂಡುಗ ಕೊಡಿಯಾರಂದ ಜಾಗೃತಿ ಯಾನ್ ಇರು ಬಿದೈ ದೇಶದಾರಂದು ತೂವೆ ಅಂಜ ವಿಷಯ ಗೊತ್ತಾಂಡ ಭಾಗವತಾರೆ ಓಳು ಸುದೆತ್ತ ಆಪೆದ ಮೇಟ್ ಒಂಜಿ ಗಡಂಗ ಉದ್ಘಾಟನಾ ಕಾರ್ಯಕ್ರಮ ಉಂಟು ಐಕೊಂಜಿ ಎಡ್ಡೆ ಗಣ್ಯ ವ್ಯಕ್ತಿ ಲೆಪ್ಪು ಗಣ್ಯ ವ್ಯಕ್ತಿ ಬೊಕ್ಕ ಯಾಂದಾದ ಎಂಜಿನ ಸಾದಿಗೆ ಊರ್ನಿ ಓಳು ಇಂದೇ ವಿಷಯವ ನೋಡ್ಯಾನೆ ಇಂದೇ ಯಾರೇ ಗಡಂಗಿನ ಉದ್ಘಾಟನೆ ಮಲ್ಪರೆ ಏನನ್ನ ಇದ್ದೀರ್ದ ಗೊತ್ತ ಒಂಜಿ ಸಮಾಜದ ಗಣ್ಯ ವ್ಯಕ್ತಿನ ಲೆತ್ತಿ ಸಾತಿಗೆ ಆಯ್ ಉದ್ಘಾಟನೆ ಮಲ್ಪೆ ಕತ್ತೆ ಇರ್ಪೆ ಬೆರಿವಾರ್ದು ಪೋಯಿನೇ ಒಂಜಾನೆ ವರ್ಷ ಅಡ್ಡೆ ತರೆವಾಡುಜಿ ಅವೇ ಎನ್ನಂಚಿನ ಪರ್ಪಿನ ಲೆತ್ತಿನ ಒಂಜಿ ಋಣ ಒಪ್ಪುಜಿ ಆಯೆ ಉದ್ಘಾಟನೆ ಮಲ್ತದೆ ಆಯೆ ಏ ಪೋಲ ಎನ್ನಾನು ಎನ್ನಾಡೆ ಗಡಂಗಗೆ ಬರೋಂದು ಉಪ್ಪು ಎಂದು ಅಂಚ ಯಾನು ಆರ್ನ ಒಂಜಿ ಸಂಸಾರ ಎಡ್ಡೆ ಅವಡಂದು ಏ ಪೋಲ ಅಡ್ಡೆಗೆ ಬರಿಯರ ಒಪ್ಪಿನಿ ಅಂಚ ಸುದೆ ತಾಪೆದ ಮೇಯ್ಕ್ ಓಡ ಉಂಡಂತ ಓಡು ಈ ಜಿಂದಂಡ ಏರ್ನಾಲ ಪುಗೇಲ್ಡು ಕುಳ್ಳುಂದಲ್ಲ ಆಪೆದ ಮೇಯ್ಕ್ ಓಡಿ ಬರ್ಬೆ ಬರ್ಬೆ ತಿಕ್ಕವ. ಎಂತ ಭಕುತಿ ನಿನ್ನದು ಮನುಜ, ಎಂತ ಭಕುತಿ ನಿನ್ನದು. ಹನುಮ ಹನುಮ ಎನ್ನುತ್ತೀಯ, ಹನುಮ ಪೂಜೆ ಮಾಡುತ್ತಿ, ಕೋಟಿ ದುಡುತಿ, ಎಂತ ಭಕುತಿ ನಿನ್ನದು. ಒಂಜಿ ದೇವೆರ್ನ ಸೃಷ್ಟಿನ ಪನ್ಪುನು ಮಾರೆ 60 ವಾವ ನಮನೆ ಚೇಲ್ ಬಗ್ಗಬಿ. ಇಂದು ಓಲು ಇಂದು ನಾಗಮಂಡಲ ಓಲು. ಏನಂತ ತೂನಾಗ ನಾಗಪಾತ್ರಿ ಲೆಕ್ಕ ತೋಜ್ಬೇನೆ ಅಂದ ಓ ಯಪಗ ಈ ರೀತಿ ಅವತ್ತ ನಾಗಪಾತ್ರಿ ಅತ್ತ. ನಾಗಪಾತ್ರಿ ಈ ನಾನು ಏರು ಈರ್ ಏರಂದು ಈರೆಗೂ ಗೊತ್ತೇ ಅಜ್ಜ ಬೊಕ ಸಾವುಗು ಬೈದಿನಿ ಇದು. ಹೆಂಗ್ ಗೊತ್ತುಂಡು ಬೊಕ ಬನ್ನೆ ಯಾನ್ ಪನ್ಪುನಿ ಯಾನ್ ವಿದ್ವಾಂಸೆ ಬಟ್ಕಲರ್ದು ಬೈದಿನಿ. ಬಡ್ಕಲರ್ ಬರ್ಪುಣಕುಲು ವಿದ್ವಂಸಕ ಕೃತ್ಯ ಮಲ್ಪುಣಕುಲು ಮಾರ. ಈರು ಯಾನ್ ವಿದ್ವಾಂಸೆ. ಸಂಗೀತ ಗೊತ್ತಂಡ? ಗೊತ್ತುಂಡು. ಓ ಸಂಗೀತ ಅವು ಮೀನಿಗೆ ಗಾಲ ಪಾಡ್ನ ಸಂಗೀಸ್ ಸಂಗೀಸ್ ಸಂಗೀತ. ಈರ್ನ ಕುಟುಂಬದಕ್ಕಲ ಒಂಜಿ ವಿಲಾಸ ಕೊರ್ದು ಬೋಲೆ ಒಳ್ಳೆ ನೆಟ್ಟೆ ಪೋಯರ್ನ ಪುನಾನೆ ಎತ್ತ ಹೊಡತ್ತ. ಇಲ್ಲಡೆತ್ತು ಎನನೆತ್ತಬೆ ಎರಿಯೈ ಓ ಯಾನೆ ಒಂಜಿ ಫರ್ಪೋಸ್ ನಾದು ನಾದುಂಡ ಅವಳು ಪಿರ ಹೊಡುದಲ್ಲ ದುಂಕೊಂದು ಬೈದಾರ. ದೊಂಕೊಂಡು ಬರ್ರೆ ಕಲ್ಲು ಬಿಡೋದ್ರೆ ಅಣ್ಣ ಬೊಗೇನ ಇಡೇ ಬತ್ತಿ ಬೊಕ್ಕ ನಾತುನು ಮನ್ನಿ ಓ ಎಂತಿ ಪಾಡ್ವನೆ ಉಂಡ ಎಂಕ್ ಓಲಾಪುಂಡು ಏನಡ ಉಂಡು ಅಜ್ಜ ಪರ್ಪುಣ ಅಭ್ಯಾಸ ಉಂಡಾಗ ಎನ್ನು ಒಂದೊಂದೇ ಉಂಡು ಒಂದೇ ಒಂತಂತೆ ಅಂದ. ಉಂತರ ತೀರುಜಿ ಮಾರ ಒಂದು ಒಂತಂತೇನ ಯಾನ ಐನಾ ತಿಂಚನೆ ಉಪ್ಪೆ ಬೊಕ್ಕ ಉಂತೆರ ಜಿನ್ನರ ಬೋದು ಚೆಪ್ಪುನಿ ಆತೆ ಬೊಕ್ಕದಾದ ಆಲ್ಪುಣು ಅಂದ ಪರಿಯರ ಬಲ್ಯ ಓ ಪರಿಯರೆ ಬಲ್ಲಿ ಪರಿಯರೆ ಬಲ್ಲಿ ಪನ್ಪಾರು. ಏ ಗಡಂಗದ ಕೊರಿಯರೆ ಬಲ್ಲಿಂದ ಏರಾಲ ಪನ್ಪಾರೆ. ನನ್ನ ಪೂಜ ಪೂರ ಗಡಂಗಡೆ ಪಣೊಂದು ಪೋ ಕೊರಿಯರ ಬಲ್ಲಿ ಕೊರಿಯರ ಬಲ್ಲಿ ಗಂಡ ಸಾಮಾನ್ಯ ಹೇಳಿಕ್ಕೆ ಏಪಲ ನಮ್ಮಂಜಿ ದುರಭ್ಯಾಸಕ್ಕೆ ದಾಸರಾವರ ಬಲ್ಲಿ ತಾನೆ ದುರಭ್ಯಾಸ ಮಲ್ಪರ ಬಲ್ಲಿ ಐಟಿಂದ ಪನವು ಹಾಲು ಮರ್ಯಾದೆ ಹಾಲು ಆರೋಗ್ಯ ಹಾಲು ನೆಮ್ಮದಿ ಹಾಲು ಐದು ಎಡ್ಡೆ ಕ್ರಯತ್ತ ಫಲ ಪುಷ್ಪಲೇನು ಫಲಕ್ಲೇನು ಪುರದ್ದೆ ತಿಲ್ಲಮ್ಮ ಜೀವನ ಒಂಚೂರು ತೋರಾಪುಜ ಇರು ಆಜಿ ವರ್ಷ ಹೋಗು ದುಂಬು ಈರು ಎಂಕ್ ತಿಕ್ಕೊಡಿತ್ತು ಒಂದೇ ಪಾತೆರನ್ನು ಇರೆಗೆ ಪನ್ಪೇನೆ ನೇ ಬೇರೆ ಯಾನೆ ಇತ್ತೆ ಒಂಜಿ ತಕ್ಕನ ಪರ್ಯಂದಾಂಡ ಇಲ್ಲಾಗ ಬೋಪ ಎನ್ನವೇ ಇಲ್ಲಾಗ ಈರ ಅಜಿ ವರ್ಷ ಹೋಗು ದುಂಬು ಪರಿಯರ್ನ ಏರೇರ್ನ ಇಲ್ಲ ಹೋಂದಿ ಪ್ರಚಾರ ಒಂಜಿ ಏರ್ಲಾಡ್ ಒಂಜಿ ವ್ಯಕ್ತಿ ಒಂಜಿ ಎಡ್ಡೆ ಜಾಗೆಗೆ ಎತ್ತಿ ಬೊಕ್ಕ ಸುಬ್ರಹ್ಮಣ್ಯ ಸುಬ್ರಹ್ಮಣ್ಯ ಗತ್ಯ ಒಂಜಿ ವಿದ್ವಾಂಸ ಆಯ್ ಬೊಕ್ಕ ಆಯ್ ಬೊಕ್ಕ ಟೀಕೆ ಟಿಪ್ಪಣಿಗೆ ಪೂರ ಪಾತೆರ್ರ ಬಾರಲ್ಲಿ ರಟ್ಟೆಲ್ಲ ಕೇನು ಕೇನು ದಾಯಬಂಡ ಬೊಕ್ಕ ನಿಕಲ ಸಾವುಗ ಮುರನಿ ನಾಲೈದು ಜನ ಬಂಡವಾಳ ಪೋದು ಒಕ್ಕಲ್ದ ಕೇನು ಎಲ್ಲ ಕೇನು ಬರ್ಲ ಅಂದ್ರೆ ನಾನು ಎಂಕ ಅಭ್ಯಾಸ ಯಾನು ಇನಿ ಮುಟ್ಟ ನಕ್ಕದು ತೂದಿಪ್ಪಂತ ಮುಂಗುಗುಲ ಬಾಯಿಗುಲ ಕೈ ಬತ್ತದು ಮುಳುಂಕ ವೈಫೇದಿ ಎಂಕ ಒಬ್ಬರ ಅಭ್ಯಾಸ ಅಜ್ಜಿ ಅಂದ್ರೆ ನನಗೆ ಪಂಪುಡ ಕೇಂದೆ ಏರೇ ಒರಿ ದುರಭ್ಯಾಸ ಮಲ್ಪೊಡ್ನಲ್ಲ ಐಕೊಂಜಿ ಕಾರಣ ಕೊರ್ಪಿಗೆ ಇತ ಈ ಒಂಜಿ ಈ ನಮ್ಮನೆ ಪರ್ಪುಣ ಒಂಜಿ ಅಭ್ಯಾಸ ಉಂಡು ಅನ್ಪ ದಾನೆ ಮಾರ ನಿನ್ನ ಕಾರಣ ದಾನೆ ಪರಿಹಾರ ಯಾನೆ ಎನ್ನ ಮಂಡೆ ಹೆಚ್ಚು ಹೋಗೋಡದು ಪರ್ಪು ನಿಂಬೇರೆ ವಿದ್ವಾಂಸರೆ ಮಂಡೆ ಹೆಚ್ಚು ಅಂದಂದೆ ನಾನೇ ನಿಕ್ಕ ಆ ನಮ್ಮನೆ ಮಂಡೆ ಹೆಚ್ಚ ಎಂಕೆನ್ನ ಬೊಡೆದಿನ ಮಂಡೆ ವೆಚ್ಚ ಬೇರೆ ಮಂಡೆ ಸಮ ಉಂಡ ಮರ್ಲ ಎಂಚೆಂಚಿನ ಮಲ್ಲ ಮಲ್ಲ ಕುರ್ಚೆಲೇರ್ನಕುಲು ಸಮಿತ ಮದಿಮೆ ಬೊಕ್ಕ ಬುಡ್ತೇರು ಗೊತ್ತುಂಡ ಅಪಗಂದ ಬತ್ತನ ಪೊಣ್ಣಾಗ ಆತ ಯೋಗ್ಯತೆ ಉಂಡೊಂದು ಅರ್ಥ ಏಪಲ್ಲ ನಮ್ಮ ಪೊಣ್ಣನ ಬಗ್ಗೆ ಪೊಕ್ಕಡೆ ತೂವೆ ಅನ್ನಲ್ಲ ಕನ್ನಡ ತೂವೆ ಅನ್ನಲ್ಲ ಇನ್ನು ಸರಿಯಾದ ಅರೆತ್ತದು ವಿಮರ್ಶೆ ಮಲ್ತದ ಬೊಕ್ಕ ಪೊಣ್ಣನ ಮಿತ್ತ ಅಪವಾದ ಬಾಡೋಡು ಅತ ಯಾನು ಪೊಣ್ಣನ ಮಿತ್ತ ಅಪವಾದ ಪಾಡ್ನೆ ಬೊಕ್ಕ ಯಾನ್ ಎನ್ನ ಬೊಡೆದಿನ ಮಿತ್ತ ಅಪವಾದ ನಿನ್ನ ಬೊಡೆದ್ಯಂಜ ಪೆರ್ಗುಡಿನ ಗಿಂಜೆ ಪೊಣ್ಣ ತಾಳು ಮರ್ಲ ಪೊಣ್ಣನ ಮಧ್ಯೆ ಅಪವಾದ ಬಾಡ್ರೆ ಅಲ್ಲಿ ದಾಯಬನು ಹಾಲು ಪುಟ್ಟುದು 18 14 ವರ್ಷ ಒಂಜಿ ಇಲ್ಲಲ್ ಬದುಕದಿಪ್ಪೋಲು ಜಿಂಬಲ್ 23 ವರ್ಷ ಬೈದು ಆಂಡ ಮಾರೆ ಅವು 23 ವರ್ಷ ಆವಡು 23 ವರ್ಷ ಮುಟ್ಟ ಒಂಜಿಲ್ಲ ಬದುಕಬಹುದು. ಅಲ್ಪ ಏರು ದಾನೆ ಎಂದು ಗೊತ್ತಿಜ್ಜಂದೆ ಈ ಕಟ್ಟಿನಂಚಿತನ ಕರಿಮನಿತ್ತ ಮೂಜಿ ಗಂಟೆಗೆ ಮರ್ಯಾದೆ ಕೊರ್ದು ನಿನ್ನ ಸ್ವಭಾವ ಎಂಚಿನ ಗೊತ್ತಿಜ್ಜಂದೆ ತನ್ನಕ್ಲೇನು ಪೂರ ಬುರ್ದು ನಿನ್ನೊಟ್ಟು ಬರ್ಪುಜಳೆ. ಅಪಗ ಪೊಣ್ಣಲ್ಲ ಬಗ್ಗೆ ಪೊಕ್ಕರ ಮನೆಯರವಲ್ಲಿ ಇತ ಬಗಲಿ ಅತ್ತಾಯಿ ಯಾನ ಪರಿಯರ ಎನ್ನ ಬೊಡೆದ್ದಿ ಕಾರಣ ಅಂದು ಎಂಜಿನ ಬೊಕ್ಕ ಪನ್ಪೇರು ಕಂಡನಿ ಬೊಡೆದಿನ ಜಗಳ ಗಂಡ ಹಿಂದಿರ ಜಗಳ ಉಂಡು ಮಲಗುವ ತನಕ ಎನ್ನ ಉಂಡು ಮಲಗಿ ಬೊಕ್ಕನೆ ಶುರು. ಅವು ತಾನೇ ಅಲ್ಪ ನಿಕ್ಲೆಗೆ ನಿಂಗರ ಪುರುಷೋತ್ ಅಪಗಣೆ ತಿಕ್ಕು ನನ್ನ ದಾದ ಸೈಪುಣ್ಣು ತಾನೇ ಮುಂದಲೇ ಬಾಲೆ ಇಂಕ ಹಾಕುವೆ ಆಯ ಹಾಕುಳ್ಳ ಮುಲ್ಪಾಕಾಯಿ ಪಿಲಾವ್ ಬೋದು ಕಲ್ದಾಕುವೆ ನಿಕ್ಕು ಸೈಯರ್ ಇತ ಬಂದತ್ತ ಬುಡೆದ್ದಿ ಕಾರಣ ಎಂತ ಬುಡೆದ್ದಿ ನೀನಡ ಮೂಂಕು ಬಿಟ್ಟ ನಿಂಗನ್ನ ಬಂತಲ್ಲ ಮರ್ಲ ಅಂಜತಿ ಆನ ಕತ್ತಲೆ ಮೂರ್ನ ಎನ್ನ ಇಲ್ಲಾಗ ಬೊಗ್ಗಿ ಸಾತಿಗೆ ಎನ್ನ ಬುಡೆದಿನ ಒಂಜಿ ಚೊರ್ರೆ ಬಾಲೆಗೆ ಒಂದು ಸಾಮಾನಿಜ್ಜಿ ಸಾಮಾನಿಜ್ಜಿ ಇದು ಅರೆನ್ ತೂಪುಂಡೆ ಯಾರಿಗೆ ನೀ ಪೊಸ ಎಂಚ ಸಾಮಾನಿಜ್ಜಿ ಸಾಮಾನಿಜ್ಜಿ ಅತ ಈ ನಮನೆ ಪರ್ಂಡ ಇಪ್ಪ ಈರು ಒಯ್ನ್ ಬಂಡಾರು ಈ ಒಯ್ನ್ ಬಂಡ ಅತ್ತತ್ತು ಈರು ವಿದ್ವಾಂಸರು ಈರು ಒಯ್ನ್ ಬಂಡಾರು ಯಾನು ವಿದ್ವಾಂಸೆ ಯಾನು ಬಣ್ಣಕ್ಕೆ ಅರ್ಥ ಇಪ್ಪುಂಡು ಈ ವೈಕ್ ಒಯ್ನ್ ಬಂಡ ಆ ಲೇಪಲ ಚೊರೆ ಅಂದು ಅರಿ ಸಾಮಾನಿಜ್ಜಿ ಎಲ್ಲ ಐನೇ ಪಂಡಿನಿ ಅಪ್ಪಂಡೆ ಈ ದೇವ ಈ ನಮ್ಮನೆ ಮುಂಕು ಮುಟ್ಟ ನಿಂಗೆ ಅಂದ ಇಲ್ಲಲ್ಲ ಅರಿಸಾಮನಿಪ್ಪ ನಮ್ಮ ಏತ ದುರಭ್ಯಾಸ ಎಲ್ಲ ಮಲ್ಪೊಳಿ ನಮ್ಮ ಒಂದು ಈರೇನು ಸೇರ ನಾನು ಬೇತೀನಿ ಆಂಡ್ ಈ ಎತ್ತು ಬೋರ್ಡ್ನಲ್ಲ ಪರ್ ಆಂಡ ಇಲ್ಲಲಿಪ್ಪುನ ಪೊಣ್ಣಾಗ ಬುಡೆದ್ಯಾಯಿನಲ್ಲಿಗೆ ನಮ್ಮ ವೈಟ್ಲ ಕೊರತೆ ಮಲ್ಪರ ಬಲ್ಲಿ ಅಲ್ಲಿಗೆ ಈ ತಿಂಗಳು ತಿಂಗಳಿಗೆ ಬೋಡಾಯಿನೇನು ಕೊಣತ್ತ ಪಾಡಿಗೆ ಬೊಕ್ಕ ಮಣಿಪೋಲ ಆಳು ಮಣಿಪು ಜೋಳು ಅಂದ ಈರೆ ಹಿಂಗ್ ದುಮ್ಮು ತಿಕ್ಕೊಡಾನು ಬೇರೆ ಒಂಜಿ ಬೆಲೆ ಅನ್ಪೋರ ಈರು ಈರು ಎಂಚಲ ಈ ರೀತಿಯನ್ನ ಬುಡೆದಿನ ಒಂಜಿ ಸಮ ಮಲ್ಪೊಡಿ ಈರು ಸಮ ಮಲ್ಪರ ದುಂಬು ದಿಕ್ಕದೋಡು ಅಂದು ಈ ನಿಕ್ಕು ದುಂಬು ದಿಕ್ಕರ ಮಾಡದು ಯಾನ ಅಪ್ಪೆನ ಬಂಜಿದೋಲ್ಲ ಈ ಕುಡೋರ ಹೋದುವ ಒಂಜಿ ಬೆಟ್ಟ ದೀಪ ಮರಲ ಮರ ಅಪ್ಪಣೆ ಅಂತ they ಎಂಕ ಆಕೆರೆ ಬಳ್ಳಿ ತಾನೆ ಪೂರ ಎಂಕಲ್ನಾಕ್ಲೆ ಉಪ್ಪುನು ಮಾತ್ರ ನಿಕ್ಕಲ್ನಾಕುಲು ಇಪ್ಪಾಡು ನಿಕ್ಕ ಕುರ್ಚಿಯಲ್ಲಾಗ ಬುರ್ನಾಗ ಕುಡ ಹಾಕಲು ಪಲ್ವೇರು ಈರು ಕೈಟಾ ಕರವೆಲ್ಲಿತ್ತನೆ ಬೇತೆಂಜಟಾಲ ಹಾಕುದೋಡು ಎಕ್ಕಡು ಫೋನಾಗ ಕೊರ್ಪ ಅಂತೇರು ತೋಜುನ್ನೆಜ್ಜಿ ಏರು ಅಂದು ಅಂಜಾದು ಪುಣಗ ಈರೆ ಇನ್ನೆ ಯಾನೆ ಇನ್ನಿ ಬಯ್ಯ ಕತ್ತಲೆನಗ ಇಲ್ಲ ಲಿಜ್ಜಿ ಬೇರೆ ಈರು ಹೊರ ಇಲ್ಲ ಬತ್ತದ ಎನ್ನ ಬೊಡೆದಿನ ಒಂಜಿ ಸಮ ಮಲ್ತು ಒಂದು ಬೆಟ್ಟ ದಿಂಡ ದಾಳೆ ಅವ್ಯ ಯಾನೆ ಇಲ್ಲ ಲಿಜ್ಜಿ ಈರು ಬರ್ತದೆ ಎನ್ನ ಬುಡಿದ್ದೀನಿ ಸಮ ಅಲ್ಪಲಿ ಎಲ್ಲ ಕೇನ್ನಕುಲ್ ದಾಲ ಅಪಾರ್ಥ ಎಂಜುವೇರು ಗೊತ್ತುಂಡ ಅಂಜಾಂಡ್ರ ಅಂದು ಅಪ್ಪಗೆ ಬುಡ್ಲಿ ಪುರ್ಸೊತ್ತಿಜ್ಜ ಪುರ್ಸೊತ್ತಿಜ್ಜ ಅಪ್ಪ ಒಂಜಿ ಬೇಲೆ ಎಂತ ಎನ್ನ ಬುಡಿದ್ದೀನಿ ಯಾನೆ ಇಲ್ಲಿ ಕತ್ತಲೆಗೆ ಈರ್ನ ಇಲ್ಲಾಗೆ ಕಡಪ ಇದು ಏರು ಮಾರ್ರೆ ನೆನ್ನೆ ಏರಿಗೆ ಬುಡ್ನವಳಾಯ್ತು ಪೂರ ಎಂಕೆ ತಾಗುಡು ಅಂಜಾಪುರ ಬಂದ್ರ ಅಂದು ತುಗ ಎಂಕ ತಿಕ್ಕನಾಗ ಯಾನ್ ಬುದ್ಧಿ ಪನ್ಪಾಲೆ ಅವ ಯಾನ್ ಏರು ಗೊತ್ತಾ ನಮ್ಮ ಸಂಗೀತ ವಿದ್ವಾಂಸಿ ಸಂಗೀತ ಒಂಜಿ ನಮ್ಮನೇನು ಪನೋಡು ಮನುಷ್ಯ ಈ ರೀತಿ ಸಂಗೀತ ವಿದ್ವಾಂಸ ಅಂದು ತುಣ ಗೊತ್ತಾಪುಜ ಎಂಜಿನ ಗೊತ್ತಾಪುನ ಅವಳು ಅವಳುದಲ್ಲ ಪುಂಚಲಕ್ಕದನ್ನು ಹೋಗ್ತೇನೆ ಕುಂಚಲಾಕದನ್ನೇ ಅವು ಮರ್ಲ ಅವು ಸಂಗೀತ ಅಲ್ಪ ಅಲ್ಪ ಒಂದು ದುನಿ ಐಕೊಂಜಿ ಹೊಟ್ಟೆ ಮಲ್ತು ಬುಡ್ಕನ ಪಾಡ ತೋಟೆ ಜಂಕಿನ ಕುರಿತೋರ ಅವನ್ನ ಮರ್ಲ ಹೌದು ಸಂಗೀತ ಬರ ಅಲ್ಪ ಅಲ್ಪ ಒಂದು ದುನಿ ನೆತ್ತೆ ಮಾತೇರ್ಗ ಒಟ್ಟು ಗತ್ತ ಒಟ್ಟಿಗೆ ಅಂತೀನಿ ನಿನ್ನ ಮುಟ್ಟ ಒಂದು ಯಾರು ಮಾತಾಡೋಣ ಒಂದು ಒಂದು ಎಂಕ ಮಾತಾಡ್ಯಲ್ಲ ಮೆಲ್ಲ ಬಿಟ್ಟು ಲೇ ಲಿಂಗಪ್ಪಣ್ಣೆ ಜಿಲ್ಲೆ ಈರೇ ಕೊಟ್ಟು ಒಂದು ಎಂಕ್ ಅವು ನಿಕ್ ಓ ಎಂಕು ಅವು ಇಂದಿತ ಎಂಕ ಇರೇ ದುಂಬೆ ಬಣ್ಣಿಯರೆ ಸನ್ನಿ ಈರೆ ಈರು ಎಂಕಂದು ಕೊಂಡರು ಐಕ ಪತ್ತೊಂದು ದೂರ ಬಿದ್ದಾದ್ನಿ ಯಾನ ಗುಜಿರಿ ದಕ್ಕಲ್ದ ತೂಕ ಏರು ನಿನ್ನ ಪೊಪ್ಪಲ್ಲೇರ ಅವನು ಗುಜಿರಿ ದಾಖಲು ಮರ್ಲ ನಿಕ್ಕ ಮಾತಾಡ್ರ ಅವು ಎಂಕ ಮಾತಾಡ್ರ ಒಂದು ಮಣ್ಣಿ ಸರಿ ಬಿಡ್ಲೆ ನಮ್ಮ ರಾಜಿರ್ ದೆಪ್ಪುಗ ರಾಜಿರಿ ನಿನ್ನ ಒಕ್ಕೆಲ್ಲು ರಾಜಿರ್ ದೆಪ್ಪರ ಅದೇ ಈಂತೆ ಮಲ್ಲ ವಿದ್ವಾಂಸರ್ದು ಪಂಡ್ಪಾರ ಅಂದು ವಿದ್ವಾಂಸರ್ದು ಪಂಡ ಪೂರಾ ತೆರಿದಿನ ಯಾನೆ ಕಲ್ತನೆಕ್ಕೆ ಕಣ್ಣು ಕೈಕಾರಿದ್ದಮ್ಮ ಪನ್ ಅಂದ ನಾನೊಂಜಿ ಪಂಡ್ಪೆ ಐಕ್ ಉತ್ತರ ಗುರುವಾರ ಉತ್ತರ ಅಂದೆ ದಕ್ಕುವೆ ಈಗ ದಕ್ಕೆ ಅಂದ್ರೆ ಯಾನು ಬುರುವೆ ಕೊರ್ಪಣಕ್ಕೆ ದಕ್ಕುವೆ ಉತ್ತರ ಅಂದು ಅಂದೆ ಅಂಜಾಂಡ ಅಖಿಲೋನೋಂಪಿ ವಿದ್ಯಾಯಾಮಿ ಶೀಲಂ ಸರ್ವತ್ರ ಯಾಮಿನಿ ಪುಷ್ಪಮಾಲೆ ಪ್ರಸಂಗೇನೆ ಶಿರಸಿ ಜಾರಿದೆ ನಮಃ ಪಂಡದಾದ. ಎಂಚಿನ ಆಯವರಿ ಮರ್ಲೆ ಪಂಡೆ ಬಂದು ಈ ಬೊಟ್ಟು ಅತ್ತ ಮಾರ ಆಯ್ತು ನಿಕ್ಕ ಭಾಷೆ ಇದ್ದ ಅಂದಾಜೆ ಅಣ್ಣ ನಾಳೆ ಇದು ಪೂರ ನಮ್ಮ ಜನ ಕುಲ ಎಂಚ ಎಂಚ ಕುಡರ ಕುಡರ ಪನೆ ಕುಡರ ಪನೆ ಅರೆ ಎಂಕ್ ನೆನೆಪುಂಡ ಅಂದ್ ನನ್ನ ಪರೀಕ್ಷೆ ಅಂತ ಕುಡರಾವಣೋಡ ಹಾ ಪನ್ ಪನ್ ಅಖಿಲೋಣೋಪಿ ವಿದ್ಯಾಯಾಮಿ ಶೀಲಂ ಸರ್ವತ್ರ ಯಾಮಿನಿ ಪುಷ್ಪಮಾಲೆ ಪ್ರಸಂಗೇನೆ ಶಿರಸಿ ಜಾರಿದೆ ನಮಃ. ಅಂದ ಅಂದಾಜೆ ಈ ಬೊಕ ಹನುಮಗಿರಿ ಮೇಲೊಡು ಈತ್ ವರ್ಷದಾದ ಸಾವು ಎಂತ ಗೊತ್ತಿದ್ದಿಂಡಿಯರ್ ಬಣ್ಣ எனக்கு ಬೊಕ ಸುದ್ದಿ ಜೀರ್ಣ ಎನ್ನ ಅತ್ತ ತೂತಾನ ಹಾ ತೂತೆ 14 ಗೋಣಿ ಹಿಂಗದೀತೆ ನಂದು ಬಜ್ಜೆ ಇದೆ ಚೆಪ್ಪು ಬಜ್ಜೆಯಿಂದ ಅನ್ಲ ಬಂಡೆನ ಮಾರೆ ಬಜ್ಜೆ ಇದೆ ಚೆಪ್ಪು ಯಾನ್ ಚೆಪ್ಪುಗಳ ಪುಣಕುಲ್ಲೆಕ್ಕ ತೋಜುವೆನೆ ಮರಲಾನಿಕ್ ಎಂಕ್ ಈರು ಒರ ಒಂಜೊಂಜಿ ನಮ್ಮನೆ ತೋಚುವರು ಒರೊರ ಇಂಚ ತೂನಾಗ ಕಟ್ಟು ತುಂಬುನಾಕಿಲ್ಲ ಬೊಕ್ಕ ಬೊಕ್ಕ ಇಂಚ ತೂನಾಗ ನಿನ್ನ ಸಿದ್ದಮ್ಮೆರ ಫಲ ಲೆಕ್ಕ ತೋಜಾತ ಇರೇಗ ಐದು ನೇರವಾದ ಎನ್ನ ಅಮ್ಮೇರಂದೆ ಫಂಕ್ಷನ್ ನೆಟ ಪೂರ ಇಪ್ಪುಣಕುಲು ನಿನ್ನಕ್ಲತ್ತ ಅಕ್ಲೇ ಗೊತ್ತಾರ ಅಲ್ಲಿ ನಿನ್ನಂಚಾಣಿ ಮಲ್ಲೇಜಿ ಬಿಡ್ಲಿ ಬಲ್ಲೆ ಬಲ್ಲೆ ಏಪಲ ದುರಭ್ಯಾಸ ಮಲ್ಪರ ಬಲ್ಲಿಯ ಅತ್ತ ಐಕ ವಿಷಯ ಮಂಡಾರೆ ಎನ್ನ ಕೇನ್ನ ಪ್ರಶ್ನೆ ಉತ್ತರ ಪ್ರಿಯರ ಅದ ಎಂಕು ಗೊತ್ತಿದ್ದಿಂದ ಆಯ್ತು ಅರ್ಥ ಅತ್ತೆ ಎಂಕು ಗೊತ್ತುಂಡು ಆಂಡಲ ಇತ ನಿನಡದೆ ಅನ್ನೊಂಜಿ ಪ್ರಶ್ನೆ ಕೇಳೋಣ ಕೇಳಲೆ ಇತ ಎಂಕು ಗೊತ್ತಿದ್ದಿಂದ ಅಂಡ ಈ ಕೇಳಕ್ಕೆ ಉತ್ತರ ಎಂಜಿನ ಪನಿಗೆ ಉತ್ತರನ ಯಾನೆ ಇರೆಗೂ ಗೊತ್ತುಂಡ ಅಂದ ಕೇನ್ನಿ ಎಂಕು ಗೊತ್ತುಂಡು ಪಂತೇನೆ ನಿಕ್ಲ ಗೊತ್ತಿದ್ದ ನಾನು ಐಕೇತ ಮಲ್ಲ ಮಲ್ಲ ಮೇಧಾವಿ ನಕಲ್ದ ಪಾತೆರೇರ ಹೋಗ್ತದೆ ಒರೆಂಕದ ಅನ್ನ ತಿಕ್ಕೊಂಡದ ಉರೆಂಕದ ತಿಕ್ಕರ ಇಂಚಿನೇ ಪಾತೆರಡು ಮೇಧಾವಿಲ್ಲಡ ಇರು ಎನಡನೆ ಫೆಜೋನು ಈರೆಡ ಕರ್ಮಲ ಎನಡ ಏತುಂಡೊಂದು ಗೊತ್ತುಂಡ ನಿಕ್ಕೆ ಗೊತ್ತುನ್ನೆ ಗೊತ್ತುಂಡು ಇರ್ನ ಪೂರ ಗೊತ್ತುಂಡು ಎನ್ನ ಮುಲಾಯಿಡ್ದು ಯಾನ್ ದೆಪ್ಪರ ಸುರುಮಲ್ತೆನ್ನತ್ತ ಕರಳ ಗೊರಳವನ್ನ ಅರಳ ಸರಳಂಗೆ ಮುನಿವಂತೆ ಇರುಳ ತಿರುಳ ಹೊರಲಿಗ ತರಲಿ ಕೆರಳುವಂತೆ ಗೊತ್ತಲ್ಲ ಅಖಿಲೂನು ಬುಡ್ಚ ಉಡ ಬಂಡಂದ ಕೆರ್ವೇನಿ ನಾನು ಏಪಲ ದುರಭ್ಯಾಸ ಬಲ್ಪರಬಲ್ಲಿ ನರಮನಿ ಎದ್ದೆದ್ದ ಕಾರ್ಯಕ್ರಮದಡೆ ಬೋಡು ಎದ್ದೆದ್ದ ದೇವಸ್ಥಾನಗಳಿಗೆ ಬೋಡು ಎದ್ದೆದ್ದ ಸಂಗೀತ ಕಾರ್ಯಕ್ರಮ ಪುರ ತೂವೋಡು ಎದ್ದೆದ್ದ ವಿದ್ವಾಂಸರನ ಒಡನಾಟ ಮಲ್ಪೋಡು ಅಪಗ ನಮ್ಮ ಮನಸ್ಸು ಮರಳುಚ್ಚಿ ಮನಸ್ಸು ಸ್ಥಿರ ತೇಡಿಪ್ಪುಡು ಅಪಗ ದುರಭ್ಯಾಸ ಮಲ್ಪರ ಮನಸ್ಸು ಮರ್ಪುಜಿ ಐಕ್ ಬರೋದು ಈ ಒಂಜಿ ಬೆಲ ಈತೆ ನೊಟ್ಟು ಬಲ ಈರು ದೂರ ಯಾನೆ ಬೆತ್ತ ಬರಿಕ್ ವಿದ ಅತ್ತ ಮೂಲು ಪಿರಾವುಡೆ ವ್ಯವಸ್ಥೆ ಮೊತ್ತ ಉಂಡಲೆ ಅವರು ಏ ಪೆಟ್ಟು ದಿಯಂದ ಪರ್ತನ ಪೂರ ಮೂಲೆ ಬಿರಿಯೋಳು ಮರಲ ಸುದೆತ್ತ ಬರಿಕ್ ಯಾನೊಲ್ಲ ಇರು ಬಿದಾಯಿ ಹುಳ್ಳಿಯರ ಹೋಗ್ನ ಸುದೆತ್ತ ಆಯರೆಗೆ ಬಿದಾದ್ನಿ ಆಯರೆಗೆ ದನ್ನೆಗೆ ಎಂಕೊಂಜಿ ಸನ್ಮಾನ ಉಂಡು ಈರೆಗೆ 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 ಒಕ್ಕುವೆ ತಾನೆ ಎಣಂತೂನಗೊಂಜಿ ಸನ್ಮಾನ ಪಡೆಪುನ ಯೋಗ್ಯತೆ ಲಜ್ಜ ಮಾರ ಎಂಕ್ ಅಕಲ್ದ ಸರಿ ಪಾತೇರ್ದಾರ ಇದು ಪಾತೇರ್ ನಿಂಚಿನೇನು ಅದು ಈರೆಗೆ ನಿಘಂಟೇನ ಸನ್ಮಾನ ಪತ್ರ ಮಲ್ತದೇರು ಮಾರ ಎಲ್ಲರದು ಉದ್ದದ ಅವು ಪತ್ರ ಅವು ಚಟ್ಟ ಅದು ಮರ್ಲಾ ಈರೇ ದುದ್ದದ ಬೊಕ್ಕ ಪಕ್ಷ ಜೀವೈತನ ಮಲ್ಪೇರೆ ಅಲ್ಲ ಮಲ್ಪೇರು ದಾಯಿ ಎನ್ನ ಸಾಧನೆಯನ್ನು ಗುರುತಿಸಾದು ಈರು ಸಾಧನೆದ ಮೇಲೆ ಸಾಧನೆದ ಅತ್ಯ ಸಾಧನೆ ಐದು ಬೊಕ್ಕ ಎನ್ನ ಸಂಗೀತ ಕಾರ್ಯಕ್ರಮ ಉಂಟು ಸಂಗೀತ ಕಾರ್ಯಕ್ರಮ ಚೆಬಿಗೊಡು ಬೊಕ್ಕ ಎನ್ನ ಸಂಗೀತ ಕಾರ್ಯಕ್ರಮ ಮುಗ್ಗಿಕೊಡ್ಲೆ ಚಪ್ಪಲೆ ಒಟ್ಟೋಡು ಚಪ್ಪಲೆ ಯಾನು ಗೊಬ್ಬ್ಯಾರ ಉಂಡ ಗೊಬ್ಬ್ಯಾರ ನಿನ್ನ ಪಾನ್ ಪೂಜೆ ಬೊಕ್ಕ ಎನ್ನ ಬಾಯಿ ದಾಳ ಬರು ಐನು ಪಜ್ಜೆ ಪೀರಾವು ಎನ್ನೆರ್ದ ಐನು ಪಜ್ಜೆ ಪೀರಾವು ಹೌದೇ ಅಂತರದ ಅಂತರ ನಮ್ಮ ಮಾತಿರ್ಲ ಒಂಜಪ್ಪೆ ಜೋಕುಲ ಒಂಜಪ್ಪೆ ಜೋಕುಲ ಅಂದ್ರೆ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವರು ದಾಯೈತೆ ವಿಭಜನೆ ಮಲ್ಪರು ಈ ಇಂದು ನಾರಾಯಣ ಗುರುಕುಲ್ನ ಮಗೆ ಇಲ್ಲಿ ನಾರಾಯಣ ರೈಕುಲ್ ನಾರಾಯಣ ರೈಕುಲ್ ಅತ್ತ ನಾರಾಯಣ ಗುರುಕುಲ್ ಅತ್ತ ಮರ್ಲಾ ಐನು ಪಜ್ಜೆ ದೂರ ಗೊತ್ತಾಡತ್ತ ಪಂಡಿತೇರ್ ನೆಟ್ ವೈಟ್ ಕುಳ್ಳು ಒಂಜಿ ಕುದ್ಯೋ ದಾಖಲೆಗಿಲ್ಲ ಒಂಜಿ ಉದ್ದೋ ದಾಖಲೆಗಿಲ್ಲ ಅದು ಪರಿಚಯ ಯಾನೆ ಎನ್ನನೆ ಪರಿಚಯ ಮಧುಕರೆ ಮಧುಕರೆ ಇಂಕಪುಗ ಜೂಕುಲು ಮಧುಕರೆ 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 ಬಣ್ಣ ಮರ್ತದ ಮಧುಕರೆ ಅಂದ ಮರ್ತು ಕೊರ್ಪುನೆಟ್ ನಮ್ಮ ಬಾರಿ ಪ್ರಚಾರ ಚೀಲಡು ಪೂರ ಅವೇ ಮರ್ದೆ ಇತ್ತೆ ಸಾಧಾರಣ ಇತ್ತೆ ಕಾಯಿಲೆ ಪೂರ ಹೆಚ್ಚಾಂಡತ್ತೆ ಸ್ವಾಮಿ. ಒಂಜಿ ಎರಡು ಮೂಜಿ ವರ್ಷ ದುಂಬು ಒಂಜಿ ಕಾಯಿಲೆ ಬತ್ತನ್ ಗೊತ್ತುಂಡ ಒರ್ಯನ ಮೋನ ರೀತಿ ಅರೆಚಿ ಅಂಜೋ ಪಂಜೋ ಅನ್ ಗೊತ್ತಾ ಅರೆಚಿ ಒನ್ನೊಂದು ಕಟ್ಟದ ಬೋದು ಗುಂಡಿ ವಾಡ್ನಾಚಿ ಐದು ಬುಕ್ಕ ದಾನೇನ್ರಿ ಐದುಕ್ಕ ಮರ್ದಿಜ್ಜಿ ಬಂದು ಯಾನ್ ಮರ್ದು ಕೊರ್ನಿತಿಲ್ಲ ಐದುಕ್ಕ ಗುಂಡ ಅಣ್ತಿಲ್ಲ ಅಂಚ ಒರಿ ಗುಂಡಿಡ್ತಲ ಕೊಂಬೈತೆ ಮರ್ದು ಪೂಜಿನೆಟ್ ಚೂರು ಜೂ ಐತಿಲ್ಲ ಹೋಯ್ತ ಮತ್ತೆ ಅಂಚ ನಮ್ಮ ಅಲ್ಲ ಈ ವರ್ಷ ಒಂಜಿ ಆಗ್ತದೆ ಡೆಂಗಿ ಜ್ವರ ಅಂತ ಗೊತ್ತಿಲ್ಲ ಡೆಂಗಿ ಜ್ವರ ಬಾರಂದೆ ಕುಲ್ಲುವ ಅವು ಉಮಿಲಿರ್ದು ಬರ್ಪುಂಡು ಉಮಿಲಿರ್ದು ದಾಯ ಬರ್ಪುಂಡು ಇಲ್ಲ ನಿಕ್ಲ ದಿಕ್ಕೆಲ್ಗ ಸೂಮಲ್ ಪೋರ ಟಿಕ್ಕ ಒತ್ತು ಪುಗೆಜ್ಜಿ ಬೊಕ ಉಮಿಲ್ ಬರಂದೆ ಕುಲ್ಲುಂಡ ಬೆಂದರಿಗೆ ಸೂಪಾಡುವಾರ ಸೂರ್ಯದೇವರು ಬೆಚ್ಚ ನೀರು ಕಾಯ್ತು ಕೊರುಡು ಐಟಮ್ ಇಂಡಿ ಪುಗೆ ಪೋಪುಂಜಿ ಬುಕ ಉಮಿಲ್ ಬರಂದೆ ಕುಲ್ಲುಂಡ ಐಕ್ಲ ಯಾನೆ ಮರ್ತು ಕೊರ್ನಿ ಐಕ್ ಮಾತ್ರ ನತ್ ಜರ ಶೀತ ತೆಮ್ಮ ಕಾಪ ಗಂಟು ಬೇನೆ ಮಾತೈಕ್ಲ ಮತ್ತೆ ಗಂಟು ಬೇನೆ ಮತ್ತೆ ಅಜಿಪೇಲ್ ಪೋರ್ಸ ಮತ್ತ ಕಾಪೋರ್ನಿ ಚೂರು ಬೇಗನೆ ವರ್ಪು 25 ಕರಿ ನಾನು ಗಂಟು ಬೇನೆ ಕುಲ್ಲು ನಾಲ್ಕು ಬುಕ ಎರಡು ಜನ ಕೈಟ್ ಬತ್ತಿರ್ಪು ಅದೇ ಒಂದು ಒಂದಾಯ್ತಾನೆ ಮಾತು ಅವು ಕುಕ್ಕುದಪ್ಪ ಕುಕ್ಕುದ ಕುಕ್ಕುದ ಏರ್ ಬನ್ನಿ ಪಂಡಿತೇರಿ ಏರ್ ನೆಟ್ಟು ಮರ್ತು ಕೊರ್ಪುನಾರಿ ಯಾನ್ ರಾಗದ ಕೆಂಡೆ ಎಂಕ್ ಗೊತ್ತಿತ್ತು ಈರೆ ಬನ್ನು ಈ ಮರ್ತದ ತಪ್ಪು ಒಂದು ಯಾನ್ ಬನ್ನು ಕುಕ್ಕುದ ತಪ್ಪುದ ಲೆಕ್ಕ ತೋಜುನ್ ಮಾತ್ರ ಕುಕ್ಕುದ ತಪ್ಪು ಹತ್ತೊಂದು ವಿಷಯ ಬಾರಿ ಚರ್ಚೆ ಆಜಿ ಪದಿಮೂಜಿ ವಿಜ್ಞಾನಿ ನಾಕ್ಲು ಕುಕ್ಕುದ ತಪ್ಪುಂದು ಯಾನ್ ಹತ್ತಂದು ಚರ್ಚೆ ಒಂಜಿ ವಾರ ಹೋತು ಸಾರ್ವಜನಿಕ ಅನ್ನ ಸಂತರ್ಪಣೆ ಪೂರೈತು ಯಾನ್ ಒರಿಯೇ ಕುಕ್ಕುದ ತಪ್ಪು ಹತ್ತಂದು ಮಂತ ಬಾಕಿ ತಕ್ಕಲು ಪೂರ ಒಂದಂದು ಹತ್ತಂದು ಆಂತರ್ಲ ಒಣಸು ಮಲ್ತದ್ದು ಪೋಯರು ಜನಕ್ಕಲು ಉಂಡೇರ ಕುಕ್ಕುದ ತಪ್ಪು ಹತ್ತಿಗೆ ಹತ್ತಿಗೆ ಬಂದದ್ದು ಪೂರ ಪೋಯರು ವಿಜ್ಞಾನ ನಾಕಲ್ ಬತ್ತೆ ಎಂಡಕೇಂಡೇರಿ ಈತ ಚರ್ಚೆ ಆಯ್ನಿರ್ದು ಈತ ದುಡ್ಡು ಖರ್ಚು ಆಯ್ನಿರ್ದು ಕುಕ್ಕಲ್ಲ ಈರೊಂದು ಕುಕ್ಕುದ ತಪ್ಪು ಅತ್ತಂದು ಪಂಡ್ ಪರತ ಎಂಚ ಪಂಡಾರು ದಯ ಬಂಡೆ ಎಂಕುಲು ಕುಕ್ಕುದ ತಪ್ಪು ಬುಕ್ಕ ಯಾನ್ ಬುಕ್ಕ ಬೇಜಾರಂಡ ಅಕಲ್ ಪುಲ್ತೇನಿ ಪುಲ್ಪುನಾಗ ಬೇಜಾರಂಡ ಬುಕ್ಕ ಅಂದನ್ ಬಂಡೆ ಕುಕ್ಕುದ ತಪ್ಪು ಅಂದನ್ ಬಂಡೆ ಅತ್ತನ್ ಬಂಡ್ಪಿಲೆಕ ಇಜ್ಜಿ ಕೊಣತ್ತು ಕೊರ್ತುನಾರು ಮೂಲೆ ಉಲ್ಲೆ ಅಂಚಾದ ನನ್ನ ದಾಲ ಅನ್ಪರೆ ಒಂದು ಕಸಾಯ ಕಸಾಕ್ ಕಸಾಕ್ ಇಂದು ಸೋಂಕುದ ಮರ ಸೋಂಕುದ ಕನಕ ಕನಕಿಂದ ತೋಜಿನ ಮಾತ್ರ ಬೇರೆ ಕನಕ್ಕೆ ಕಾಟದ ಕನಕ ಸ್ವಾಮಿ ಆಟದ ಕನಕ ಅವು ಸೋಂಕುದ ಮರ್ದು ಈ ಜೋಕ್ಲೆಗ್ ಮಾತ ಕೋಟಿಗೆ ಅಂಡ ಒಪ್ಪೋಡ ಯಾವೊಂದನ್ನು ಪಾತೊಂದೇ ಬೋಪುನಿ ಇಲ್ಲ ಮಾತ ಕೇಂದ್ರ ಕುರಿ ನೀರು ಕತ್ತೆ ಜೋಕ್ಲೆಗ್ ಕಲತದ ಬರ್ಪಾಯ ಅವಳು ಬೋದು ಕೇನೊಂದು ಕುಲ್ಲಾರ ಆತೇನಾ ನನ್ನಲ ಉಂಡು ಮರ್ದು ಪುಜಾಲ್ ಉಂಡ ಇರ್ದ ಉಂಡ ಬೋಡವು ಬೋಡ ಪೂರ ಅದು ಪೋಡ ಪೂರ ಉಪ್ಪಡತ ಕುಜಾಲ್ ಇಜ್ಜನ್ನಕ್ಲಿ ಇತ್ತೆ ಪೂರ ಸಾನೆ ಮಂಡೆಲಿ ಹೆಚ್ಚಿಗೆ ಐಕ್ ಮಂತ ಕುಜಾಲ್ ಕೊರ್ಪುನೆಕ್ಲ ಮರ್ದು ಮಲ್ದೆ ಬಾಬಾ ಅಂದೆ ಒಂದೊಂದು ಕರಡಿಗೆ ಐತಾನೆ ಇಂದು ತೂರು ಒಂಜಿ ಬೊಲ್ಪುಗು ಏಳು ಏಳರೆಕ್ ಲಕ್ಕಿ ಪೆಟ್ಟಕ್ಕೆ ಸಾನೆ ಮಂಡೆಗೆ ಮೀದು ಪುರಾದು ಸಾನೆ ಮಂಡೆಗೆ నేను ಒಂಜಿ ಸುತ್ತು ಪಾಡಿನ ಪತ್ತು ಪತ್ತರನಗ ನೇಜಿ ನೇಜಿ ಕೊಡ್ತಿಲ್ಲ ಎಂಟಿನ ಬಣ್ಣ ಕೊರ್ಪಿನ ಮರ್ತು ಎನ್ನ ವಾತ ಶಕ್ತಿ ಉಂಡಾಯ್ತು ఒక ಪತ್ತರೇಕ ಅಂಚಾಂಡೆ ಪದ್ರಡರೇಕ ಬರ್ಚನೆ ಬೋಡಿ ಬರ್ಚಿ ತಿನ್ನ ನೇಸಿಗೆ ತೋಜಿನ ಹಾ ನಾಲ್ ನಾಲರ ಅನಗದಾನ ಬೊಕ್ಕ ಸೂಡಿ ಬಾಡ್ಲು ಮೂರು ಆ ನಮೂನೆದ ಒಂಜಿ ಸಾಮರ್ಥ್ಯ ಉಂಟು ಈ ಮರ್ದಿಡ. ಹಾ ಈಗ ಕೆಲವು ಕೆಲವು ಪ್ರಾಯ ಪೋಯಿನೆಟ್ಟು ಬೊಕ್ಕ ಪರ್ನುಂಡು ಕುಜಾಲ್ ಪರ್ನನೆ ಕೆಲವು ಅವು ಪ್ರಾಯ ಅಜಿಪ್ಪ ಅಂಡಲ್ಲ 25 ಲೆಕ್ಕ ಜವನ್ಯ ಲೆಕ್ಕನೆ ತೋಜೋಡು. ಹಾ ಐಕದಾದ ಅಲ್ಪುಂಡು ಕೆಲವು ಕುಜಾಲ್ ಕಪ್ಪ ಅವಳು ಉಂಡೇನಡ ಅವಳು ಉಂಡು ಎಂದು ಅವು ಕುಜಾಲ್ ಕಪ್ಪ ಕುಜಾಲ್ ಕಪ್ಪ ಕೆಲವು ತಗಲಿ ಕಪ್ಪುದ ಕುಜಾಲ್ ಪೊಲ್ತು ಮಲ್ಪುನ ಮಾರ್ಲು ಹೌದಾದ ಗೊತ್ತುಜಿ ದಿಂಜ ಏರಿಲ್ಲಂದೆ ಒಂದು ಅವಳ ಮರ್ತುಂಡು ಒಂದು ಕುಜಾಲ್ ಪೊಲ್ದು ಅಪ್ಪಣ ಬೇರೆಗೆ ಆನೆ ಕೊಡಿ ಅರೆಗೆ ಆನೆ ಕೊಡಿ. ಪೂರ ಇಂಚನೆ ಬನ್ನೋಡು ನಮಲೆಕ್ಕ ಇತ್ತೇರಿ ಒಂಜಿ ದಿನ ಬನ್ನೇರು ಎಂಕು ಮಂಡೆ ಮಾತ್ರ ಬೋಲ್ತಾಂಡ ಯಾರು ಮಾರೆ ಬಂಡೆ ಆ ಬಂಡೆ ಉಂದೇನು ಕೊನ್ನಲೆ ಅನ್ನೇರೆ ಇನ್ನೇನು ಒಂಜಿ ನೀರು ಕಲತದು ರಾತ್ರಿ ಚೂರು ತರೆಕ್ಕು ಪೂಜಿಲೆ ಬಂಡೆ ಮೇರೆ ಅಂಚೆನೆ ಉಣ ಸಾದು ಪೂರ ಮಂಡೆಗೆ ಒಂಚೂರು ಪೂಜೆಯರು ಒಂತೆ ಹೊರ್ತು ಜೆತ್ತಿರು ಲಕ್ಕದು ಉಣ್ಣಗ ಮಂಡೆ ಪೂರ ಬೋಲ್ತಾತನ ಆಂಡೆ ಮುಕ್ಕ ಒಂಜಿ ಪದ್ರಾಡರೆ ಒಂಜಾರೆ ಅನಗ ಅರ ಲಕ್ಕು ಜೋರು ಬಾಜಿಲ್ ಆತನ ಬಾಜಿಲ್ ಆತನಾಗ ಒಂದು ಕಲತ್ತು ದೀತಿನತೆ ಉಂದು ಕೊಜಪ್ಪು ಪಾರ್ತಿ ಊರ ಬೋಲ್ತಾತೆ ಬೋಲ್ಪು ಊರ ಬೋಲ್ಪು ಎಂತ ಬೇಜಾರನ್ನು ಮರ್ತು ಕೊಡ್ತೀನಿ ಯಾನತ್ತ ನಾನು ಎಂಕಾರು ಶಾಪ ದೀಪನ್ ಕೊಡ್ಚಿ ಬಂದು ಸೀದಾ ಬಾಯ್ ಅನ್ನೇರ ಬೇಜಾರು ಮಲ್ಕೊಡ್ಚಿ ಏನಾಡ್ದು ತಪ್ಪ ಆತಂದ್ರೆ ಇರೋ ಪರ್ರ ಬಲ್ಲಿತ್ತು ನಾವು ಪೂಜಾರೆ ಬಂದೆ ದಾಲ ಮಂಡೆ ಚಾಲ್ ಕೊಡ್ಚಿ ಎಂಕ್ ನೆಟ್ಟೆ ಸಮಾಧಾನ ಉಂಡು ಮಾತಿರ್ಲ ಕಪ್ಪ ಇತ್ತು ಬೊಲ್ಲೇನೆ ಇರು ಮಾರ್ಯ ಹಾ ಇಟ್ಟು ಸಮಾಧಾನ ಆತನ ಅಂಚ ಐದು ಉಕ್ಕ ಸುಮಾರು ಜನಕ್ಕೆ ಕೊರೋನಾಕ ಚೂರು ಜಾಗೃತಿ ಆಗ್ತದೆ ಬೊಕ್ಕ ಇತ್ತದಾಗಲೇ ಕೊಣ್ಣು ಜೋಗ್ಲೆ ಮತ್ತ ಕುಜಾಲ್ ಉದ್ದ ಬರ್ಪಿನ ನಿಜವಾದ ದೇವೇರಿ ಎಡ್ಡೆ ಕುಜಾಲ್ ಕೊರ್ದು ಉಪ್ಪೇರು ಬುಕ್ಕಲಂಜ ಆಸೆ ಕುಜಾಲ್ ಉದ್ದ ಬರ್ತಂದ ಒಂಜಿ ಪೊರ್ಲತ ಎಂಕ್ಲಾಲ್ ಒಂಜಿ ಪೊನ್ನನ ಕತೆ ಬಂತ ಆಲೆಗೆ ಪಾಪ ಒಂಜಿ ಉದ್ದ ಉದ್ದ ಬರೋಡು ಆಸೆ ಅದು ದಿಕ್ಕಿನ ವೈಟ್ ಮಾತ ಪತ್ರಿಕೆ ಜಾಹೀರಾತು ಮಾತ ಬರ್ಪುಂಡತ್ತ ಅವೇನ್ ಪೂಜಿಲೆ ಇನ್ನೇನ್ ಪೂಜಿಲೆ ಐನು ಪೂರಾ ಪೂಜಿ ತುತ್ತು ಪೊಣ್ಣು ಪೂರ ಕುಜಲ್ ಪೋರ ಅಲ್ಲಿಗೆ ಬೇಜಾರಾನೆ ಬುಕ್ಕೊಂಜಿ ಮಲ್ಲ ಪತ್ರಿಕೆ ಬರೆದು ಬತ್ತನಿಗೆ ನಿಮ್ಮ ಕೂದಲು ಉದ್ದವಾಗಬೇಕಿ ಕೇರಿಯ ಬೀಲಕ್ಕೆ ತಾಗಿಸಿ ಒನ್ನಾಗ ಸತ್ಯ ಕುಜಲ್ ಉದ್ದ ಬರ್ಪುಂಡ ದಾದ ಯಾರನ್ನು ಅಂದ್ರೆ ಕೇರಿನ ನಾಡೊಂದ್ಬೋದು ಕುಜ ಇದು ಕುದ್ದಿ ಇತ್ತು ಕುಜಲ್ನು ಚೂರ್ಬೋದು ಕೇರಿದ ಬೀಲೋಗು ತಾಗ ಒಂಜೇ ವರ್ಷೋಡು ಪತ್ತನ ದಾಲ ಕುಜಾಲ್ ಒನ್ನನ ಮೋನೆ ತೋಜಿ ಆ ನಮೂನೆ ಕುಜಾಲ್ ಬತ್ತನ ಒಂದು ವರ್ಷೋಡು ಮುಪ್ಪತ್ತು ವರ್ಷೋಡು ಒಂದೊಂದು ಪಾರ ಸುರಾಡು ಹೋಯ್ನ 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 ಪೂರ ಹೋಯ್ನ ದಾದ ಅಲ್ಲಿಗೆ ಮಂಡೆ ಹೆಚ್ಚಾತನ ಪಕ್ಕ ಪತ್ರಿಕೆ ಬರತ್ತಿನ ಸುಳ್ಳ ಹೋದ ನಾಡಿಯಲು ನಾಡ್ದು ಪತ್ರಿಕೆ ಓದುದನ್ನಕ ಅಂದು ಕೂದಲುದ್ದಾಗುವುದಕ್ಕೆ ಕೇರಿಯ ಬೀಲಕ್ಕೆ ತಾಗಿಸಿ ಅಡ್ಡ ಬರುತ್ತೇನೆ ಬುಕ್ಕೊಂಜಿ ನೀಟ ಬರುತ್ತೇನೆ ಐನುಂಬಲ್ ಓದುದು ಜನ ಕೇರಿಯ ಕೇರಿಯ ಬೀಲಕ್ಕೆ ತಾಗಿಸಿ ಬರುತ್ತಿದ್ದೀರ ಕೇರಿಯು ವರ್ಷಕ್ಕೊಮ್ಮೆ ಚೋಲಿ ಜಾರಿಸುವಾಗ ನಿಮ್ಮ ಕೂದಲು ಹೋಗತಕ್ಕದ್ದು ಅದಕ್ಕೆ ನಾವು ಜವಾಬ್ದಾರರಲ್ಲ. ಪಾಪ ದಾದ ಮಾಡ್ತೀನಿ ಒಕೈತೆ ಬೈರಸ್ ಕಾಟ ಒಂದು ಮಾತಾ ಹೋಗುನು ఒక ಮುರಾಣಿಯರ ಆಟ ದಾಖಲ್ದಾಯ್ತನ ಕೊಡ್ತೇರಿಗೆ ತಪ್ಪು ಐನು ಬಂದ ಮದ್ಮೆದಾದ ಬೇಜಾರಾಪುಂಡು ತೂನಾಗ ಗೊತ್ತದೆ ಅಂಜಪುರ ಅಂತೀರು ಪ್ರಚಾರ ಉಂಟು ನಮ್ಮ ಮರ್ದದ ಅದು ಕರೆ ಓ ಪ್ರಚಾರ ಆಯ್ನಾತ ಪುದಾರ ಕುತ್ತಿಯ ಕುತ್ತಿತ್ತ ಪ್ರಮೋದ ಎಂದಿತ್ತು ನ ಬುಕ್ಕ ಬುಕ್ಕ ಪಮ್ಮು ಕೃಷ್ಣಪ್ಪ ಎಂದಿತ್ತು ನ ಬುಕ್ಕ ಬುಕ್ಕ ಕಿಟ್ಟೆ ಅಂಚನೆ ಇತ್ತ ಮಧು ಮಧು ಪೇಂಟೆಡ್ ಪಣ್ಣರೆ ಒತ್ತುಜಿ ಮಧುಂದು ಉಡಂಗಡದಾರ ಮೂಜಿ ದೆತ್ತು ಕೊರ್ತಾನು ಯಾನ್ ಅವತ್ತು ಯಾನ್ ಮಧು ಬಂತು ಯಾನ್ ಮಧು ಬುಕ್ಕ ಬಂದ್ಕೊಂಡು ಅರ್ಥ ಆಪುಜಿ ಜನಕ್ಕಲಿಗೆ ಇತ್ತ ಕಾಲ ಬದಲಾವಣೆ ಆಗ್ತದೆ ಏರ್ಲ ಗುರ್ತದಾಗ್ಲಿ ಇತ್ತು ಮರ್ದು ಕೊರ್ರೆ ಇತ್ತು ನಾನು ಮರ್ದು ಕೊರ್ಪೆ ಅನ್ಲೆ ಇರ್ನ ಏರ್ಲ ಗುರ್ತದಾಗ್ಲಿ ಇತ್ತು ಒಂದು ಪೂರ ದಾಟ ಗೊತ್ತು ಇತ್ತ ಸುಜೇತ ಎರಡು ಐನಿಲ್ಲಡೆ ಮರ್ದು ಕೊರ್ರೆ ಯಾನ್ ಎರಡಲ್ಲ ಪನೊಡ್ಚಿ ಯಾನ್ ಪನ್ನಗ ಮಾಂತ ಎರಡಲ್ಲ ಅಂಚೆನೆ ಪನ್ನೊಂದು ಬರ್ತೀನಿ ಒಂಜಿ ಅಪ್ಪೆದ ಐನಿಲ್ಲಡೆ ಮರ್ತು ಕೊರ್ರೆ ಪಾರೆ ನಾನು ಪಾತೊಂದು ಮರ್ತಿ ಎಂಕೆ ಎಂಕೆ ಮರ್ತಿದೆ ಮುಖದಲ್ಲ ಇನ್ನೇನು ಪಾತೊಂದಿನಾಗ್ಲೆ ಗೊತ್ತಾಪುಚಿ ಅಂಚ ಪೋದು ಬಣ್ಣಗ ತಿಕ್ವೆ ಬಂಡ ಕಾಯಿಲೆ ತಡೆಗೆ ಮಾತ ಪೋನಗ ರೋಗ ತಡೆ ಪೋನಗ ನಮ್ಮ ತಡಮಲ್ ಪರಾಳಿ ನೀರು ಪೋನಗ ತಡ ಅಂಡ ಸುರುಟು ನೇರಟ್ಟು ಪಾತವನು ಎನ್ನ ಅಂಚತ್ತದೆ ಯಾನೇ ಕೊರ್ತಾ ಹೊಡ್ಚ ಅಂಚ ಪೋದು ಬರ್ತ ಪೋದು ಬಣ್ಣಗ ತಿಕ್ವೆ ದುಂಬು ಆನೆದ ಕಾಯುಗು ನರಮಣಿ ಮೋನೆಗೆ ಪೆರ್ಮರಿ ಬಂಜಿಗೆ ಎರ್ಮೆದ ತಿಗಲೆ ಎಂಚಿತಿ ಮಗನೆ ಪಡೆಯಾವೋ ಸುಂದರ ಮಗನಾಗ್ಲೇನು ಏರಿಯೇ ಉಂಟು ಇರ್ ಏರೇನ್ ಮಾತಲ್ಲ ಬೊಮ್ಮಪ್ಪಾರ ಹಿರಿಯ ಮಾರೇರೆ ಹಿರೇ ಕೊಂಚ ಐರಿ ಪಾಡ್ರಸ್ ಕಣ್ಣಿ ಹಿರೇ ಒಂಜಿ ಪೆಟ್ಟು ದಂಬೆಗಾಯ್ತು ದೀಪನಿಕ್ ಮರ್ಲ. ಆತಲಾಕದ ಭಜನೆ ಮಾರಾಯ. ನಿಖಿಲ್ ಎಂಚಿನ ಮಾರಾಯ ಅಮ್ಮೆ ಮಗನ ಇರಿಗೆ ತಂದಿದ್ದೆ ಆಗ ತೆತ್ತುಕೊರ್ನ ಆಗ್ಲು ಒಂಚೂರು ಮಲ್ಲ ಆಲ್ಬಾರ. ಏರಿ ಅಮ್ಮೆ ಮಗ ಏರಿ ಎನ್ನ ಮಗ ಎಂದೆ ಒಂಜೆ ಲೆಕ್ಕ ತೋಜುನ, ಒಂಜೆ ಲೆಕ್ಕ ತೋಜಿನಿ. ಆತೊಂಜಿದಲ್ಲ ಬದಲಾವಣೆ. ಎನ್ನ ಮಗ ಎತ್ತು ಅಂದ ಏರ್ಬುಕ ನರಮಾಣಿ ಕಾಯುವ ಆನೆದ ಮೋನೆಗೆ ಮಾರೆ. ಗುರಿಕೆದ ಪೆರ್ಮರಿದ ಬಂಜತ್ತು, ಗುರಿಕೆದ ಬಂಜಿಗೆ ಮರಿತ ಕಟ್ಟೋಗೆ ತಿಗಲ್ದ ಕಟ್ಟ ಇರ್ನ. ನಿನ್ನ ತಿಗಲ್ದ ಕಟ್ಟ. I ಪಂಡದ ಕೊರ್ನಾಗ ಸರಿ ಪಂಡದ ಕೊರಡು ಬೇರೆ ಅಂದು ಗುರಿಕೆಲೆ ಬರ್ದು ಬತ್ತೀನಿ ನನಗೆ. ಯಾರು ಏನು ನಿಖಲ್ ಬಂದೇನು ಯಾರು ಬರ್ಪೇನ ಹಬ್ಬಕ್ಕೆ ಸಾಲ್ ಬರ್ಕೊಂಡು. ಯಾನ ಶುದ್ಧ ಚಾರಿತ್ರ್ಯ. ಶುದ್ಧ ಸಸ್ಯಾಹಾರಿ. ಸಸ್ಯಾಹಾರಿ ಅತ್ತಿ, ಶುದ್ಧ ಚಾರಿತ್ರ್ಯದ ಮನುಷ್ಯ. ಈರೇನು ತೂನಗ ಏರ್ ನನ್ನದೇ. ಏನು ಗೊತ್ತಾಯ್ತಾ? ಗೊತ್ತಾಯ್ತು. ಜಾಣತೆ ಸಂಗೀತ ವಿದ್ವಾಂಸಿ. ಸಂಗೀಸೋಂಡು ಸಂಗೀಸ ಮಾರ್ನಾರ. ಸಂಗೀತ ಮಾರನ ಮೀನದ ದಾಲವಾರ ಸಂಗೀತ ಮಾರಲ. ಅವತ್ತ ಸಂಗೀತ ವಿದ್ವಾಂಸೆ. ಓಬೋ ಪದವ್ರೆ. ಪದವುಡೆ ಪಡ್ಪುಡೆ. ಪದವ್ರು ಏರು ಗಿರೀಶ್ ಕಕ್ಕೆ ವದಾವ. ಪದವ್ಯೇ ಪದಪುರ ಪನ್ಪೆರತ. ಪದ ಅಂದನಾರು. ಸಂಗೀತದ ಬಾರಿ ಮಲ್ಲ ಅಭಿಮಾನಿ. ಖಾಲಿ ಬಂಡಿಗೆ ರಟ್ಟು ಸರ್ತಿ ಪೂರ ಸರಿಯ ಎಂಕೆಂಜಿ ನಾವು ಸರಿ ಆಗ್ತೀನಿ. ಅವು ಆಲಾಪಣೆ ಮಾರ್ಯಾರೆ. ಬಂಜೆ ಆಲಾಪನೆಕ್ಕೆ ಪಂಜೆ ಆಲಾಪನೆ. ಸಂಗೀತದ ಆಲಾಪನೆ. ಇತ್ತ ಈರು ಪಂಜೆ ಸಂಗೀತದ ಮತ್ತ ಸತ್ಯ ಪಂಡ ಸ್ವಾಮಿ. ಹಾ. ಸಂಗೀತ ಪುಟ್ಟುದನ ಓಲೊಂದು ಎಂಗ್ ದೇವೇರ್ ನಾಜ ಗೊತ್ತು. ಹಾ. ಸಂಗೀತ ಸೈತಿನ ಓಲೊಂದು ನಿಗಾಂಟು ಗೊತ್ತಾನು. ಓಳು ಮೇಲೆ ಇರ್ನ ದೊಂಡೆ ಕೊಂಚ ಆನಮನೆ ಇಂಚಿನ ಆಲಾಪುಣೆ ಅನಮನೆ ಆಲ ಅಂಡ ಪಯ್ಯ ಬೊಲ್ಪಣ್ಣಗ ತಾನೇ ಅವು. ಇತ್ತು ಉರಿ ಮಾತೈತನು ಕುಡ್ತದ. ಏ ಉರಿ ಮರ್ತ್ ಹೆಂಚಿನವು ಮರ್ತಿದ ತಪ್ಪುನು ಉರಿ ಮಾತಾಡ್ ಮನ್ಪುನು. ಇನ್ನು ಮರ್ದದ ತಪ್ಪು. ಬುಕಯ್ಯೆ ಹ, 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 ಹ. ಕಸಾಯ. ಅವು ಕಾಟೋಡಿತ್ರ ಕಣಕಣ ಪದ ಇದ್ದಾರೆ. ಸೋಂಕುದ ಮರ್ತು ಸೋಂಕುದ ಮರ್ತು ಜೋಗ್ಲೆಗ್ ಮಾತ. ಅವ್ವ ಹಾ. ಅವು ಅಲ್ಪರ್ದನ್ನ ತಿಕ್ಕು ಚಿಂದು. ಬುಕ್ಕ ಕೊಳ್ಳೆಗಾಲ. ಕೊಲ್ಲಂಗಾಲ. ಒಳ್ಳಂಗಾಲ ಆಡ್ಬೇಕು ಮಾನ್ಯ ಕೊಳ್ಳೆಗಾಲ ಕಾಡು. ಮರ್ದು ದಾಲ ಬೇರೆ ಆಯ್ತಿಂದ ಕುಲೊಂದು ನಟ್ಟುಣ್ಣ. ಏ, ಒಯ್, ಒಯ್ತು. ಏ, ಅವು ತಟ್ಟೆ. ಏ, ಕಸಾಯ ಜೋಗ್ಲೆಗ್ ಬೆಟ್ಟ ನೀರು ಮಾತ ಅರಪತ್ಕೊಂಡು. ಅವ್ವ ಕಸಾಯ ಅವು ಪೆತ್ತೋಗ ಅರ್ಕಂಜಿ ದೀಪುನ ಬಾಜಾರ ಕಸಾಯಗೆ. ಜೋಗ್ಲೆಗೆ ಏರಿ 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 ಏರನ್ನ. ಏ ಏ, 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 ಏರಿ, ಏ, ಇರಿ. ಆ? ಏ, ಆ ಕಡೆ ಬರ್ತೀನಿ. ಏರಿ, ಏರಿ, ಏ, ಆ? ಆಂದ್ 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 ಆಂದ್. ಏನೋ ಏನೋ ಬಿಡ್ಲಿ ಆಟ ನಾನು ಬತ್ತೊಲ್ಲೆ. ಏರನ್ನ ಇರಿ. ಎಣ್ಣೈತ ಗೊತ್ತಾಯ್ತಾ? ಇದ್ದತ್ತ. ಕೇಂದ್ರ ಇರೋದು ಭಯಂಕರವು. ಹಾ. ಮಧುಕರೆ. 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 ಮಧುಕರವತಿಯನ್ನದು ಬದುಕುಲ್ಲದು ಮಧುಕರವತಿಯನ್ನದು ಪದುಮನಾಭನ ಪಾದ ಪದುಮನಾಭನ ಪಾದ ಪದುಮನಾಭನ ಪಾದ ಪದುಮನಾಭನ ಪಾದ ಪದುಮನಾಭನ ಪಾದ ಪದುಮನಾಭನ ಪಾದ ಪದುಮನಾಭನ ಪಾದ. ಪದ್ಮನಾಭಾಗಿ ಏತು ಪಾದೊಂದು. ರಡ್ಡಿ. ఒక ಆನಮನೆ ಪಾದೊಂದು ಲೆಕ್ಕ ಮಲ್ತೊಂದುಲ್ಲಾರೆ. ಅವು ದ್ವಂದ್ವ ದ್ವಂದ್ವ. ಎಂಚ? ದ್ವಂದ್ವ. ದ್ವಂದ್ವ. ಹಾ. ದ್ವಂದ್ವ. ದ್ವಂದ್ವ. ಪದ್ಮನ ನಮನ ಪಾದ. ಪದ್ಮನಾಭನ ಪಾದ. ಇರಂದ ವಿದ್ವಾಂಸೆ. ಹಾ. ಇದನ್ನ ಅಕ್ಷರ ಅಂಚಿಂಚಾವನು. ಹಾ. ಎಂಕ್ಲೆಗ್ ಮಾಂತ ಪನ್ನೆರಾಪುಂಡ. ಐಕ ಅಮ್ಮನ ಬೇಗ ಬರ್ಪುಂಡ. ಒಂದು ಪಂಡಿತರೆ ಅರೆಗೆ ಒಂತೆ ಕಫ ಆತುಂಡಾರೆ. అవును ಐಕುಂಡು. ದಾಲಜಿ ಆ ಕಣಕ್ನು ದೊಂಡೆಗೆ ತಳ್ಳು ಕರ್ನಾಟಕ ಊರ ಜಾರದ್ ಪಾಡ. ದೊಂಡೆಗೆ ತಳ್ಳ ಏನ ಕೊಟ್ಟುಗು ಕೀಲುಬಾಡ್ನೆ. ಒಂದು ಅಂಡ ಸಂಬಂಧ ಕಲಾವಿದರ ಬಗ್ಗೆ ಗೌರವ ಬೋಡು. ಯಾಪಲ ನಂಗೆ ಉಂಡು ಯಾಪಲ. ಹಾ. ಇರು ಬೋಲ್ ಕಲ್ದಿ. ಏನು ಯಾನ್ ಮೂಲತ್ತ ಮೇರೆ. ಮೂಲತ್ತ. ಮೂಲತ್ ಉಕ ಕಂಚಿ. ಬೇತೆ ಪಾತ್ರ ನೇಚಾನ. ಏರು ಮಾರ್ಯಾರೇ ನೆಕ್ಕಲೇನು ಇದಕ್ಕೂ. ಐತು ಬುರಂಚ ಕಲ್. ಕಂಚಿ ತಮಿಳ್ನಾಡ್ದ ಅಂಚೆ. ಊರ್ದ ಮುದಾರು. ಹಾ. ಓ ದೇವರೇ ಭಾರಿ ಇತ್ತೆ. ಭಯಂಕರ. ಅಂದ? ಮೇಘಮುಳ್ಳಾರ ರಾಘವತ್ತಂದರೆ. ಮೇಘ ಉಳ್ಳಾಲ. ಮೇಘ ಉಳ್ಳಾಲ ಅತ್ಯ ಮೇಘ ಮುಳ್ಳಾರ. ಇಚ್ಚಿಚ್ಚ ಅವು ಎಂಕ್ ಮಾತ. ಹಾ ಅವು ಯಾಪ ಅನ್ಪುಣಿ. ಯಾಪ ಅನ್ಪುಣಿ. ಬರ್ಸಾಣ ದಾದ ಅನ್ಪಾರು. ಪಡೆ ಉಡುಪಾಯ್. ವರ್ಷ ಬನ್ನಗ ಈ ರಾಗ ಮಾಡ್ನು ವರ್ಷ ಉಂಟುಳು ಅಂದ ಪಕ್ಕ ಇರಾಲಿ ಕೂಡ ಸಾಮಾನ್ಯ ಮನುಷ್ಯ ಯಾನ್ ಎಂಚಿನ ದೀಪ ಬತ್ತವಣ ಇಲ್ಲ ಎಂಚ ಎಂಚ ಬೆಂಕಿ ಬೆಂಕಿ ರತ್ತೆ ಪದೊಟ್ಟು ಪದೊಟ್ಟೆ ದೀಪಕ ರಾಗ ದೀಪಕ ರಾಗ ರೋಗ ದೀಪಕ ರಾಗ ದೀಪಕ ರಾಗ ಇರು ಭಾರಿ ಭಯಂಕರ ಭಯಂಕರ ಮೂಜಿ ದಿನಕ್ಕೊರ ಬಿದಾಯಿ ಹೋದ್ನು ಬರೋದು ದೂರಕ್ಕೆ ಬಿದಾಯಿ ಪೋಪರ ಉಂಡತೆಂಡ ಅವೇ ಉಂಡ ಅದೆಲ್ಲ ಮಾತೆಕ್ಲ ಮರ್ದುಗೊರೊಂದು ಬಿದಾದ್ನಿ ಒಂಜಿ ಚೀರ ಉಂಡು ಅಲ್ಲದು ಒಂಚಿಂದು ಬಿದಾಯಿ ಊರುಗು ಬಿದಾಯಿ ಊರುಗು ಹೋದಲ್ಲ ದೇತನೊಳ್ಳಿ ಎನ್ನ ಮರ್ದ ಅಂಚ ಉಂಡು ಸಂಗೀತ ಕಾರ್ಯಕ್ರಮ ಕಾರ್ಯಕ್ರಮ ದೇಶಕುಮಾರ್ ಇದು ಮರ್ದದ ಪಂಡಿತೇರು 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 ಎಂಚಿನ ಮರ್ದು ನಮ್ಮ ಅಂದ ಇದು ವೈಕಮಾತ ಮರ್ದು ಕೊರ್ಪಾರು ವೈಕಮಾತ ಅಂತ ಕೇಂದ್ರಜ್ಜಿ ಮಾತ ಕಾಯಿಲೆಗೆಲ್ಲ ಬರ್ತು ಮಾತೆಕ್ಲ ಕೊರ್ಪ ಮಾತೆಕ್ಲ ಕೊರ್ಪೆ ಮಾತೆಕ್ಲ ಕೊರ್ಪ ಈರು ಮಾತೆಕ್ಲ ಮಾತೆಕ್ಲ ಅಂದ್ ಒತ್ತುದಕ್ಕೆ ನೋಡಂಡ ಈರ್ನ ದಾದನ ಒಂಜಿ ಪ್ರಕರಣ ಅಂಜನಾಲಿಜಿ ನಮ್ಮ ಸರಿಯುಳ್ಳ ಯಾನ್ ಕೇನ್ನಿದಾಯೆ ಇತ್ತೊಂಜಿ ಅನಾರೋಗ್ಯದ ತಂದೆ ಬೇತೆ ವೈಕ್ ಮಾತ ಮರ್ದು ಕೊರ್ಪಾರು ಅಂದ್ ಕೊರ್ಪೆ ಬೇತೆ ಸಂಸಾರದ ವಿಷಯ ಇರ್ತಲ್ಲ ಸಂಸಾರದ ವಿಷಯ ಕೊರ್ಪೆ ಕೊರ್ಪೆ ಇತ್ತ ಒಂಜಿ ಖಂಡನ ಬಿಡತಿ ಬತ್ತೇರಿ ಎಂಕ್ಲೆ ಜೋಕ್ಲಾತಿ ಬಂದೇರಿ ದಾದ ಅಲ್ಪರು ಕೊರ್ಪೆ ಮರ್ತೆ ಕೊರ್ಪೆ ಆತನ ಉಂಡ ಉಂಡು ಎಂಕಲ್ನ ಊರುಡೆ ಮುಖ ಪದ್ಮ ಸಾಧಾರಣ 15 ವರ್ಷ ಕರೀತೀನಿ ಕಂದಾನಿ ಬಿಡತಿ ಅಕಡೆಗೆ ಬಾರಿ ಬೇಜಾರ ಕಡೆಗೆ ಬತ್ತು ಜೋಕುಲಿಚ್ಚಿ ಜೋಕುಲಿಚ್ಚಿ ಬೀಳ್ತೇನೆ ಯಾ ಮರ್ತು ಕೊರಿಯ ಇತ್ತೆ ಕಂಡನಿ ಬಿಡತಿ ತೋರ್ತೇನೆ ಜೋಕುಲೆ ತೋತು ಅಂದ ನಮ್ಮನೆ ಈರ್ನ ಕೈ ಪಲಿಪುಂಡು ಪಲಿಪುಣ ಪಲಿಪುಂಡು ಮರ ನಮ್ಮನೆ I T ಅಂಕ್ ಭಾರಿ ಪುತ ಅಂದ ಮರ್ತು ಸಂತಾನ ಒಂದೇಕ್ ಮಾತ ಜೋಕ್ಲ ಒಂದೇಕ್ ಮರ್ತು ಕೊರ್ಪುಂಡು ಅಂದ ಸುರುಕೆನೆ ಭಯಂಕರ ಮಲ್ಲಜ್ಜಿ ಒಂದು ಇದೇಗೆ ಸಂಸಾರ ಪುರ ಮದುವೆ ಆತನ ಮದ್ವೆ ಮದ್ವೆ ಎಷ್ಟು ವರ್ಷ ಅಂದು ಎನ್ನ ಸಾಧಾರಣ ಆಂಡು 15 ವರ್ಷ ಕಡ ಅಂದ ಜೋಕುಲು ಇಚ್ಚಿ ಮರ್ದು ಕೊರ್ಪೆ ಮಾತೆಕ್ಲ ಮಾತೆಕ್ಲ ಜೋಕ್ಲಾಜಿಂದ ಕೊರ್ಪೆ ಮದಿಮೆ ಆತಡು 15 ವರ್ಷ 15 ವರ್ಷ ಜೋಕುಲು ಇಚ್ಚಿ ಇದೇಗೆ ಜೋಕುಲಿಜ್ಜಿ ಊರ್ದಾಕ್ಲೆಗೆ ಮರ್ದು ಕೊರ್ಪಾರು ಅಂಜಿ ಬೆಟ್ಟ ದೀಪೆ ಸ್ವಾಮಿಲೆ ದಾಲೆ ಎಂದಾತ ಬನ್ನಿ ದಾಲೆ ಎಂಕ್ ಜೋಕುಲಿಜ್ಜಿ ಬಂದ್ನೇಕ್ ಮರ್ತು ಪಲಿಪುಜಿಂದ ಅರ್ಥ ಅತ್ತೈತ ಅಕಲೆಗೆ ಮಾತ ಮರ್ತು ಕೊರ್ತೆ ಯಾನ್ ಎಂಕ್ ಜೋಕುಲತ್ತಿಜಿ ಮಲ್ಲೆಜಿ ಮರ್ತು ಎಂಡನೆ ಉಂಡತೆ ಎಂಕ್ ಗಡಿಬಿಡಿಜಿ ಇಲ್ಲಲೇ ಉಂಡತ್ತ ಎಂಕಾತ್ ಗಡಿಬಿಡಿಜಿ ಅಕಲೆಗೆ ಗಡಿಬಿಡಿಸ್ನೇಕ್ ಎನ್ನಡೆ ಬರ್ಪೆ ನಾನು ಅಕಲೆಗೆ ಮರ್ತು ಕೊರ್ಪೆ ಎಂಕ್ ತೊಂದ್ರೆ ಅಜಿ ಪೆಲ್ಪೋರ್ಸಗೆ ಮರ್ತು ಎಂಡನೆ ಉಂಡತ್ತೆ ಉಂಡತ್ತ ಅಂಚಾದೆ ಕತ್ತಲೆಗೆ ನಿದ್ರೆ ಲಕ್ಕಲ್ಲ ಒಂಚೂರು ಲಕ್ಕಲ್ಲಿ ಜಸ್ತಿದ್ದಾನೆ ಆಡತ್ತ ಅದ ನಮ್ಮ ಮರ್ತಿಲ್ಲ ಸ್ವಲ್ಪ ದಬ್ಬೆಡೆ ಉಂಡು ಬುಕ್ಕ ಬುಕ್ಕ ನಮ್ಮ ಮಾತು ಗಡಿಬಿಡಿ ಮಾತ ಮಲ್ಪುಜ ಕೆಲವು ದಾಖಲೆ 10 15 ಬಗ್ಗೆ ಕಜಿಪ್ ಮಲ್ತು ಪಂಜಾರ ಉಂಡು చెప్పೆ ಎಂಕುಲು ದಾದ ಮಲ್ಪ ರೆಡ್ ಚಪಾತಿ ಮಾತಿಂಗ್ಲಾಪುಂಡು ಅತ ಅಂಚ ಅಂಚ ಜೋಕುಲಾಪುಜಿ ಬಂದ್ನೇಕೆ ಎಂಕ ಆಪುಜಿ ಅವು ತಪ್ಪುಂದೆ ಮರ್ತು ಕೊರ್ರೆ ಗೊತ್ತುಂಡು ಗೊತ್ತುಂಡು ಸರಿ ಮಲ್ಲಜ್ಜಿ ಈರ್ ಮರ್ತು ಕೊರ್ಪಾರು ಈರ್ ದೂರ ಬಿದಾಡ್ನೋ ಈರ್ ದೂರ ಬಿದಾಡ್ನೋ ದೂರ ಸುದೆತ್ತ ಆಮೇಟ್ ನಿಕಲು ಮಾತ ಸುದೆತ್ತ ಆಮೇಟ್ ಎಂಚಿನ ತೆತ್ತದಿತ್ತರ್ದ ಸುದೆತ್ತ ಆಮೇಕಿದ್ದಾನೆ ಮರ್ತು ಕೊರ್ರಂಡಿ ಐನಿಲ್ಲಡೆ ಒಂಜಿ 4 ಜೋಕ್ಲೆ ಕಲೆಯಾರುಂಡು ಒಂಜಿ 2 ಜೋಕ್ಲೆಗ್ ಉಪ್ಪೇಸ ಈರ್ ಕಲೆಪ್ಪಾರ ತಾನೇ ಕಲೆ ಅಂದೆ ಈರ್ ಸಾಧಾರಣ ತಾರಾಯಿನಂಡ ಏತ ಕಲೆಪ್ಪಾರ ತಾರಾಯಿನಂಡ ಏತು ಕೊರಿಯಾರು ಪೂರ చెప్పుల ಕದಿಲ್ಲಡೆ ಕೊಡು ನಾನು ಕಲೆಪುನ ತಾರೈ ಕಲೆಪುನ ಲೆಕ್ಕ ತೋಜ ತಾರೈ ಅತ್ಯ ತಾರೈ ಅತ್ತ ಅಪಗ ಒಂಜಿ ಬೆಲೆ ಅನ್ಪಾಡ ಇರೆಗ್ ಒಂಜಿ 5 15 ಕಲೆಯವಲ್ಯ 5 15 ಕಲೆಯಲೇಕನೆ ಉಲ್ಲ ಮಾರೆ 5 15 ಕಲಾರಾಪುಡೆ ಕುಡಿಸಾರಾಪುಡೆ ಕುಡಿಸಾವು ಅಂದು ಈರ್ ತಾರೈಗಳೆಪ್ಪುನ ತಾರು ಜೋಕುಲ್ನ ಮಿತ್ತ ಮಿತ್ತದಾಲ ದೈವ ಇಂಚಪುರ ಕೋಡಿಗೆ ಅಂಡ ಇಂಚಪುರ ದೊಂದಿಪುರ ಪಕ್ಕ ಐನಪುರ ಮಲ್ಪೇರು ಮಲ್ಲಜ್ಜಿ ಪರ್ಪಣ ಬಿಡ್ಪಾರ ಪರ್ಪಣ ಬಿಡ್ಪಾರ ಮರಳು ಬಿಡುವೆ ಇರ್ನ ಮರ್ತಗ ತೂದಿನಿ ಒಂಜಿ ವೇಳೆ ಈರ್ ಮರ್ತ ಕೊರಿಯರ್ ಇತ್ತಲ್ಲ ಆಗ ಕೊರರ್ಚಿ ಈರೆಗ್ ಅಂಚಲ ಮರ್ದಿ ಹೆಚ್ಚಾತನ್ನ ಸುದೆಕ್ ದಕ್ಕಲಿ ಐಕುಲು ಪರ್ಪುನ ಐಕುಲು ದೆತೋಣುಜ ಮರ್ದು ಒಂಜಿ ಸಂಗತಿ ಪರ್ಪುನ ಬುಡ್ನಲ ಬುಕ್ಕೊರ ನೆಂಪಂಡ ದಾಲ ಅನ್ಪರ ಅವೇ ಅವೇ ನಮ್ಮ ಬುಕ್ಕ ಕೊನೊದ್ದು ದೆತ್ತುಕೊರಡವು ನಂಗೆ ನಷ್ಟ ಆತಿ ಬೇರೆ ಎಲ್ಲ ವಿಷಯದ ಇದು ಪರ್ಪುಣ ಅಭ್ಯಾಸ ಎಪ್ಪಣ ನಿಕ್ಕು ಎಲ್ಲ ವಿಷಯ ಮಾತಾಡ ಬರಲ್ಲ ಅಪ್ಪ ಈ ರೀತಿ ಸುದ ತಾಯರಿ ಅನ್ನ ಇರ್ಲ ಇರ್ಲ ನಾನು ಹೆಂಗೊಂದು ಸನ್ಮಾನ ಉಂಟು. ತಾನೆ ಮಾತಾಡಿದ್ರು ಒಂಜಿ ಸಂಸ್ಥೆ ಈರೆಗ್ ಸನ್ಮಾನ ಅಂದಾನಾಗ ಹತ್ತು ಪದ್ಯೋಗ ಪದ್ಯ ಪನ್ಪಿನಿಕ 10 ಅರಬೈ ದೀಪನೆ ಐಕ್ ಸನ್ಮಾನ ಅಂತ ಏರೆಗ್ಲ ಆಪುಜಿಂದ ಒಂಜಿ ದೀಪ ಪದ್ಯ ಪನ್ಪುಣಕ್ಕೆ ಓಹೋ ಆವಡ ಆವಡ ಎತ್ತ ವಿಷಯ ಎನ್ನ ಒಂಜಿ ಅಭಿಮಾನಿಗಳು ಪೂರ ಸೇರ್ದೆ ಎಂಕ ಸನ್ಮಾನ ಎತ್ತ ವಿಷಯ ಕೂಡ ಎನ್ನ ಪದಲ ಉಂಡವು ಅಂದ ಅಲ್ವಾ ಅಂತ ಯಾನು ಸುದ ತಾಯರಿ ಬಿಡದ್ದು ಇರ್ಲ ಅಂಚಿಗೆ ಅಂದ್ರೆ ನಮ್ಮ ಒಟ್ಟು ಪೋಯಿ ಒಟ್ಟಿಗೆ ಪೋಯಿ. ಒಟ್ಟು ಪೋಯಿ ಒಟ್ಟಿಗೆ. ಬರ್ಬಾರ ಇರ್ ಬರ್ಬಾರ ಎನ್ನ ಪರಿಸ್ಥಿತಿ ತೂದು ಬರ್ಪುಣ್ಯ ಪರಿಸ್ಥಿತಿ ತೂದಾತ್ ಬರ್ಪುಣ ಅಂದ ಸರಿ ಬರುಡು ಬೊಕ್ಕ ಮೂಂಕು ಮುಟ್ಟ ನಿಮ್ಗೊಂದು ಎನ್ನ ಮುಟ್ಟ ಓಡೋಡ್ತೀನಿ ಲಾಗಿಂದ ಜಾಗ್ರತೆ ಜಾಗೃತ ನಾನು ಓಡೋಡು ಕುಳುನ್ನ ಓಡ ಅಂಚಿಂಚಿ ಅವ ಬಲ ಬಿರಾವಡು ನಮಸ್ಕಾರ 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 ಏರು ಮಾರ್ರೆ ಸಂಗೀತಗೆಲ್ಲ ಕಾಪಡು ನಿಖಿಲ್ ಏಟು ಬಾಬಾ ಬಣ್ಣ ಅವು ಬರ್ಪುಜಿ ಸಾರ್ಥಕ ಇದೇನು ಇದು ಖಾಲಿ ಬಾ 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 ಬಂಡ ಬರ್ಪುಜ ಕೈಟೊಂಚೂರು ಬಾರಲ್ಲ ಬತ್ತೋನು ಎಂಜಿನ ಕೋರಿಲ್ಲ ಪುಣ್ಯ ಬೊಕ್ಕ ಜ್ಞಾತ ಬರುದ ಭಜನೆ ಮಾರ್ರ ಇನ್ನು ಬತ್ತೊಂದು ಬೇ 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 ಎಂಕಲ್ಲೆಕ್ಕಂತರ ವಿದ್ವಾಂಸರೇ ಗೊತ್ತುಂಟು ಇದು ನೀವ ಮಾರ್ರೆ ಏ ಎಂದರ್ಲ ಬಾವ ಎಂಚಿನ ಯಾರು ಓಡ್ಲೆ ಏ ಮಂಜನಾಡಿ ಇವತ್ತನ್ನ ಈ ಮರಲ ಅಲ್ಲ ಏನವು ಎಲ್ಲ ಎಂಕಲ್ ಎಲ್ಲಿ ಪುನಃ ಒಟ್ಟಿಗೆ ಎಲ್ಲಿ ಒಟ್ಟಿಗೆ ಕಲ್ತೊಂದಿರ್ತೀವಿ ಅಂದ ಅಪ್ಪಗ ಅಪ್ಪಗ ಸ್ವರ ಬಾರಿ ದೂರ ನೋತ ರಡ್ಡು ಜನ ಒಟ್ಟಿಗೂ ಕಲ್ತ್ಕೊಂಡಿರ್ತಾರೆ ಕಲ್ಪುನು ಕಲ್ಪುನು ಓದುನು ಬರೆಪುನು ಬೊಕ್ಕ ಬರೆದು ಮಾಡು. ಬಲಿಪುನು ಬರೆದು ಮಾತು ಪಾಡ್ನ ಬಲಿತದ ನಮ್ಮ ದಕ್ಕೆ ಒತ್ತಿ ಬರೆದು ಮಾತ ಪಾಡ್ನ ಎಂಕುಲು ಆಗ್ತದೆ ಅವು ಬೇತ ಉಳ್ಳೇರು ಐಕೆ ಬರೆದು ಪಾಡ್ರಂದೆ ಉಳ್ಳೇರು ಬರೆದು ಪಾಡ್ನಕ್ಲು ಏರುವ ಬೇಟೆ ಎಂಕುಲು ನಿರಪರಾಧಿ ಎಂಕುಲು ಬರೆದು ಪಾಡ್ನಕ್ಕೆ ಪ್ರತ್ಯುತ್ತರ ಕೊರ್ಪುಣ ಅವನ್ ಬೇಲೆ ಅನ್ಕೊಳ್ಳಿ ಅತ್ತಿ ಅದ ಒಟ್ಟಿಗೆ ಮೇಲೆ ಮೇರ್ಲ ಎಲ್ಲ ಎಲ್ಲಿ ದಿಂಚಿ ಬಾರಿ ಒಟ್ಟಿಗೆ ಅಂದ ಅಂತ ಭಯಂಕರ ಮಲ್ಲ ಜನ ತಾವು ಮೇರೆ ವ್ಯತ್ಯಾಸ ಮೇರೆ ಅಪ್ಪಗ ಕಲ್ಪನೆ ಬಾರಿ ಹುಷಾರ್ ನಮ್ಮ ಒಂಚೂರು ದಡ್ಡಿ ದಡ್ಡಿದಾತ ನಮ್ಮ ಸೊನ್ನಿನಿ ಆ ಪಗಲೇ ಗುರುಕುಲ ಬಳಂತೇರಿ ಹೋಗು ಪುಣಕ್ಕೆ ಕುಂಟು ಮಾರು ಹೋಗು ಒಂದು ಅಂದ ಅವೇನೇ ನಮ್ಮ ಒಂಜಿ ಪಂತ ಬೆತೊನ್ನಿ ಎಡ್ಡ ವಿಷಯ ಇನಿ ನಾಲ್ ಜವಳಿದ ಅಂಗಡಿ ಉಂಡು ತಾನೇ ಹೇಳ್ತಾರೆ ಇನ್ನು. ಬಾಕಿಲ್ ಬಾರ್ದಿತ್ತ ಇಡೀ ಹತ್ತಿ ನಾನು ಬಾಸೆ ಜನ ಜವಳಿದ ಅಂಗಡಿ ಉಂಡು ಉಂಡು ಇತ್ತೆಲ್ಲ ಉಂಡು ಆತ್ಮ ಬೇರೋದೇ ಇತ್ತ ಈರೆಗ್ ಇತ್ತ ಈರೆಗ್ ನಾಲು ಜೌಳಿದ ಅಂಗಡಿ ಉಂಟ ಅಂದಾಜು ಚಾಯ್ತು ಒಂಜಿ ಮೂಜೆಯನ್ನು ಮಾರ್ಲೆ ಅದೇ ಒಂಜಿ ಯಾವು ಈರೆಗ್ ಈ ಸರ್ರೋಗು ಒಂಜಿ ಯಾವು ಎಂತ ದೇವ ಊರ್ದಕಲೆ ಓಡದು ಹಾ, ಹಾ. ಸಮಾಜ ಸೇವಕ್ಕೆ ನಾನು ಈ ಸಮಾಜ ಸೇವನೆ ಅನ್ಪುಣ್ಯ ಇಜ್ಜಿಯನ್ನು ಗಣಿತಡು ಬಾಸೆ ಪರ್ನಗಳಿ ಅದು ಏರು ಗೊತ್ತುಂಡ ಏರಾರು ಏರು, ಮೇಡಿಗೆ. ಈ ಊರುಡೊಂಜಿ ಮಲ್ಲ ವೇಶ್ಯೆ ಏರಿಗೆ ವೇಷಿ ಈತ ಬರ್ತದೆ ಪೂರ ಅಲಕ್ಕದೆತ್ತು ಬಡಿಯಿರಿ ಈರಾ ಅಂದೆ ಓಲ್ದಿತ್ತಾರಂದೆ ಓಲ್ದಿತ್ತಾರಂದೆ ದಾದನ್ ಅಂಗಡಿ ಹೋಯ್ನು. ಅಂಗಡಿದ ಮತ್ತ ಓಲ್ದಿತ್ತಾರಂತ ಕೇಳ ದಾದನ ಪರ್ದು ಸೊಯ್ ಈರೆಗಳ ಮರ್ಲೇರಿ ಇಲ್ಲಿ ಬನ್ನಿ ಅದು ವೇಶ್ಯ ಅಲ್ಲ ಆಯ್ತಾ ಮತ್ತೆ? ಅದು ವೈಶ್ಯ ವ್ಯಾಪಾರಸ್ಥ ಅದು ದೊಡ್ಡ ಶಬ್ದ ಈರ್ ಮಲ್ಲ ಜನ ಹಾಗಾದ್ರೆ ವೇಶ್ಯೆ ಅಂತ ಹೇಳಿದ್ರಿ ಅಂತದು ಓ ವೇಶ್ಯೆ ಅಂತ ಹೇಳಿದ್ರಿ ವೇಶ್ಯ ಅಂದ್ರೆ ಅದು ಈಗ ಅವರು ಅದನ್ನೇ ಅಂದಾಜು ಮಾಡಿದ್ದು ಗೊತ್ತಾಯ್ತಾ ಹಾಗಾದ್ರೆ ನೀವು ವೇಶ್ಯೆ ಅಲ್ಲ ಯಾರು ವೇಷ ಈರು ವೈನ್ ಪಾಡ್ಲಿ ವೈನ್ ಪಾಡ್ಲಿ ಓ ವೈನ್ ಮಾಡೋಡು ವೈನ್ ಪಾಡು ಅವು ನಾಟುಜಿ ಆದ ಪನೊರ್ಚಿ ಮಾರ್ರೆ ನಿನ್ನ ನಾಟುನ ಓಂ ಗೋಂಕುದ ಯಾಕಡೆ ನಾಯಿಕೇರು ಕೊರ್ಪೆ ಅಂತೇರು ತೂಕ ತಿಕ್ಕಂಡ ಮಟ್ಟದ ಬೇರೆಗೆ ಭಟ್ಟುನು ನಿನ್ನ ಕೈತೆ ಕೊರಡು ಭಟ್ರ ಅವು ಕಲ್ವಡನೆ ಒಂದು ಕಾಪಾರ ಬಿಡ್ಲಿಕ್ಕೆ ಅವು ಮೊನ್ನೆ ವೈಶ್ಯ ಅಂತ ವೈ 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 ಈರು ವೈ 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 ಈರ್ ಪಾಡು ಪಾಡು ಅವು ಬುಡ್ಡಿಯಾರ ಬೆಲ್ಲಿತ್ತು ಅರ್ಥ ಬೇತ ಒಂಜಿ ದೀಪ ವೈ ಅಕ್ಷರ ಪಾಡೋಡು ಅವೇ ಪಾಡೋಡು ಎಂಗೊಂಜಿ ಬಾರಿ ಖುಷಿಂಡು ವಿದ್ವಾಂಸರೇ ಆ, ಬಲ್ಲೆ. ದಯಮಂಡ ನಮ್ಮ ಬಾಲ್ಯರ್ದೇ ಒಟ್ಟು ಓದಿನಗ್ಲು ಕಲ್ತಿನಗ್ಲು ಈ ಊರು ಕೊಂಜಿ ಬಾರಿ ಮಲ್ಲ ಪುದಾರು ಕಾಣುತ್ತಿನಾರೆ ಪುದಾರ್ ಬಂಡ. ಯಾನ ಯಾನ ಅವು ಅಂಚೆನೆ ಎಲ್ಲಿಪ್ಪುನಗಣೆ ಎಂಕೊಂಜಿ ಗುರಿ ಇತ್ತುಂಡು ಬಲ್ಲ ಎಲ್ಲಿಪ್ಪುನಗಣೆ ಎಂಕೊಂಜಿ ಗುರಿ ಇತ್ತುಂಡು ಗುರಿ ಸುಮಾರುಂಡು ಅಲ್ಪ ಅವತ್ತೇ ಒಂಜಿ ಇಂಚಿನ ಇಂಚನೆ ಓಡು ಆ ಯಾನ ಅಪ್ಪಗಣೆ ಎಲ್ಲಿಪ್ಪುನಗಣೆ ಬಾಲ್ಯಡಿ ಸಂಗೀತದ ಪುರ ಭಾರಿ ಸಾಲದ ಪ್ರಾರ್ಥನೆ ಬರಂಬೇನೆ ಅಂತ ಯಾನೆ ಮತ್ತೆ ಈ ರೀತಿ ಕುಂಟು ಮಾರ್ನಾಡು ಯಾನು ಕುಂಟು ಮಾರನೆ ಓ ಕುಂಟು ಮಾರನೆ ಹಂಗೇನು ಮಾತ ಮಾರ್ದು ಫೋನಾಗ ಅಂಚನೆ ಹೋಪಾರ ಅಂಚೆನೆ ಚೇವುದೇರೆ ಇಂಚ ಪತ್ತೊಂದು ಓಪೆ ಈಜಿಂದ ಬಾರದಿರ ಕಟ್ಟೊಂದು ಒಪ್ಪಿ ನೆಂಚ ಒಪ್ಪೆ ಈರ್ದಾದ ಆದಿಮಾನ ಅತ್ತ ಆದಿಮಾನ ಮಾನವನ ಆದ್ಯ ಮಾನವನಾದ್ಯ ಒರಳ ಮೊದಲೆಲ್ಲ ಕಾತರಲ್ಲಿ ಸುಂದರ ಸುಂದರ ಏರಿ ಸುಂದರ ಎತ್ತೆ ಟ್ಯಾಂಕರಿ ಎಂಚ ಪುದಾರ್ ಎಂಚ ನಿಮ್ಗೆಲ್ಲ ದೀತು ಜೀರಿಂಗ್ ಟ್ಯಾಂಕರಿ ಟ್ಯಾಂಕರ್ ಅತ್ತಿ ಶಂಕರಿ ಟ್ಯಾಂಕರಿ ಸಂಕರಿ ಸಂಕರಿ. ಅತ್ತಿ ಬೇರೆ ವಿದ್ವಾಂಸ ಹಾ. ಈರ್ನ ಮುರಾಣಿ ಅದನ್ನೊಂಜಿ ಅಂತಾರಾಷ್ಟ್ರೀಯ ಒಂಜಿ ಬಾರಿ ಮಲ್ಲ ಒಂಜಿ ಪ್ರಶಸ್ತಿ ದಿಕ್ಕಿನ. ಟ್ಯಾಂಕರತೆ ಆಲ್ಜೋರತ್ರ ಅದಾ? ഞാൻ പൊടിച്ചു വേണ്ടേ ಏರೆಗಲ್ಲ ಜವನೇರೆ ಕೊರ್ಲೆ വേണ്ടേ ಇಜ್ಜಿ ಇಜ್ಜಿ ಈರ್ತ ಮಲ್ಲ ಈರ್ತ ಮಲ್ಲ ಬಾರ್ದೇರ್ಗೆ ಹಾ ಬಂಗಾರದ ಪದಕ ಅಂದ ಹಾ ಎಂಚಿನ ಗಾನ ಸೌರಭ ಗಾನ ಸೌರಭ ಹಾ. ನಾವು ಭಯಂಕರ. ಯಾನ್ ಬೊಡ್ಚಿ ಬಂದೆ ಹಾ. ಎಂಕ್ ಬೊಡ್ಚಿ ಪ್ರಾಯನ್ ನನ ಯಾನ್ ಮೂಜಿ ದಿಕ್ಕಿಟ್ಟು ಫಲಕ ಬಾರ್ದೆ ಶುಭ ಕೋರುವ ಆಯ್ತು ಒಂಜಿ ಗಾಲಿ ಊರ್ದು ಐದು ಬೇಡ ಕತ್ತಾವಳಿಂತೆ ಯಾನೆ ಉಂತು ನಿ ಬಂಗೋಡಿ ಈ ರೆಂಡ ಕಟ್ಟವರ ದಯವಂಡ ಹಾ. ಕುಡೊಂಜಿ ಸನ್ಮಾನ ಎಟ್ಲ ಕಟ್ಟೊಂದಲ್ಲ ಇಪ್ಪೊಲಿ ಹಾ, ಹೌದು. ಅತ್ತಿ ಓ. ಯಾನ್ ಇಂತೊಂಜಿ ಸೇಗಿರಿ ಪನ್ನೆ. ಈ ಈ ನಮೂನೆ ಪರ್ದೆ ಹ್ಮ್. ಕುಂಬ್ರಗೆತ್ತನಾಗ ಪುಲ್ಪ ಅಂತ ಏತು ತುಂಬುವ ಬರ ಅತೇ ಪಿರವ ಯಾನ ಐಕೆ ನಿಖಲ್ನ ಪೂರ ಮುಗಿಯರ ತುಂಬ ಅರ್ಧೊಡೆ ಫೋಫೆಂಡು ನಿಖಲ್ನ ಮುಗಿನಾಗ ಯಾನ್ ಎತ್ತು ಎತ್ತ ಕುಂಬ್ರಾಗ ಓಕೆಗೆತ್ತುನು ಎಕ್ಲು ಪೋಣಗನೆ ತಲ್ಪ ಅಡ್ಡ ದಿಪ್ಪುಡಿ ಮಂಡ್ಯ ಸಮಾಜ ಹಾ. ಈರೆದು ಈ ಜನ ಓದಿಕಿನಿ ಎಂಕ್ ವಾಲ ಸಾದೇರ್ ದಿಕ್ಕೆ ಮಾರ್ರೆ ಮಯಾ ಕುಡ್ಚೇಲೆ ಅತ್ ನುಸೆ ಅಣಸಯ್ಯನೆ ತೂತೆ ತೂತೆ ಯಾಲ ಇರನ್ ತೂತೆ ಮಣಿ ಪೂಜಾನೆ ಇರ್ ಗೊತ್ತಾಯ್ಯಾ ಹಾ? ಇರಿ ಗಣ್ಯರು ಗೊತ್ತಾಯ್ತು ಇರ್ ಇರ್ ಸಸಿತ್ಲು ಮೇಲುಡಿತೆ ಆಜಂತ ಪಟ್ಟಿಯೇ ಬೇತೆ ಇರ್ ಮರವರು ಸಂಘ ಹೊತ್ತುಂಡೇರಿ ಹಾ ಓ ಮರವರು ಸಂಘದ ಆಮೇಟ್ ಮರವರು ಸಂಘದ ಇರು ಇಮೇಟ್ ಇಮೆ ಮರವರು ಸಂಕದ ಅಡಿಟ್ ಯಾನು ಈ ಜನ ಮರವರು ಏನಪ್ಪ? ಹೊಂದಿತ್ತೇನೆ ನಮ್ಮ ಒಟ್ಟಿಗೆ ಮಧುಕರೆ ವೀರೆ ಗೊತ್ತು ಪೊಡಿ ಇರ್ ಮಧುಕರೆ ಅರ್ಥತೆ ಮರ್ತು ಕೊಡ್ಪುಣೆ ಅಂದ ಹೊರ ಬತ್ತಿತ್ತಾರೆ ಇರ್ಲ. ಅಂದ ಅಂದ ಮಧು ಪಂಡಿತೇರಿ ಹಾ. ಇಲ್ಲ ಇನ್ನು ಮಧುರಾಜ ಮಧುರಾಜಿ ಯಾಕಂದ್ರೆ ರಜ್ಜಂಟೆಲ್ಲ ಮಧುಂಡ ಅದೊಂದು ಏರಿಕೆ ಬೋರ್ಡ್ ఉంది ಪುನಃ ಮಧು ಇಜ್ಜಂದ ಕಣ ಕಣದಲ್ಲೂ ಕೇಸರಿ ಐಕೆಚ್ಚವರ್ ಪೇರ ಇಜ್ಜಿ ತಿಂದನವೇ ಲಾಭ ಯಾರು ಗೊತ್ತಾಯ್ತು ಬೇರೆ ಏರು ಜವಳಿದ ಬೇರೆದೇ ಮರವರು ಮಾರಪ್ಪೆ ಯಾರು ಬಣ್ಣ ತೊಜಿಪ್ಪ ಜನ ಅಂಗಡಿ ಅಂಗಡಿದೆ ಆ ಸಂಘದಲ್ಪ ಇಲ್ಲಿ ಮಲ್ಲ ಇರ್ನ ನೆತ್ತವು ಹಾ. ಮೂಜಿ ಮಲಗಿದ ಬುಕ್ಕ ಆದಿಡ್ದೇರು ಅರ್ಧದ ಆದಿಡ್ದೆ ಯಾನ್ ಬಂದಿ ಜವ್ವೆ ಬುಕ್ಕ ಅರ್ಧದ ಅಜಿರ್ನ ಅಂಗಡಿ ಎತ್ತಿನ ಹಾ ಹಾ ಹೊಸ ಕುಂಟು ಕುಂಟು ಇರ್ನ ಎದುರು ಕುಂಟು ಉಂಟು ಯಾನ್ ಪಂತೆ ಅಜಂತ ಎಂತ ಅವು ಕುಂಟು ಆಜಿರ್ದನ ಇಲ್ಲ ಈರ್ನ ಅವಣ್ಣೆ ಇಲ್ಲಣ್ಣ ಆಜಿರ್ದನಲ ಈರೆ ಯಾನೇನೆ ಕುಂಟು ಮಾತ್ರ ಈರ್ನ ಬುಡಿ ತಿನ್ನಾತೆ ಒಂಜಿ ಸಮಾಧಾನ ಉಂಡು. ಯಾನ್ ಎನ್ನ ಬುಡೆದಿನ ಕುಂಟಾಡ್ತೀನಿ ದಾಲ ಬೇಜಾರಿ ದಾಯವಲ್ಲೆಗೆ ಎಂಚೆಂಚಿನ ಮೊಲ್ಲ ಮೊಲ್ಲ ಬಿರುದುನ್ ದೆತ್ತೊನ್ನ ಸಂಗೀತ ಸೌರಭ ಪ್ರಶಸ್ತಿನಿ ದೆತ್ತೊನ್ನ ಒಂಜಿ ಬಾರಿ ಮಲ್ಲ ಸಂಗೀತ ವಿದ್ವಾಂಸರೇ ಮುರಾನಿಂಜಿನ ತೂಪೆ ಮುಚ್ಚುರುಡು ಬುಡೆದಿನ ಲಂಗೋಡು ಪುಂಟೊಂದು ಲೇರು. ಓ ಎಂಚಿನ ಗೊತ್ತುಂಡೆ ಬೇರೆ ಬೇರೆ ಖಂಡನಿ ಬಂಡ ಇಂಜಿನ ಖಂಡನಿ ಬಂಡ ಪುರುಷೆ ಖಂಡನಿ ಬಂಡ ಪುರುಷೆ ಬುಡೆದ್ದಿ ಬಂಡ ಇಂಜಿನ ಬುಡೆದ್ದಿ ಬಂಡ ಪ್ರಕೃತಿ ಅತ್ತೆ ತಪ್ಪು ತರ ಇರ್ನ ಬುಡೆದ್ದಿ ಬಂಡ ಇಂಚಿನ ಖಂಡನಿ ಬಂಡ ಪುರುಷೆ ಬುಡೆದಿ ಬಂಡ ಪುರ್ಸಿ ಆದ ಲಿಂಗ ವಿಭಜನೆ ಮಲ್ಪನ ಮಂಗೆ ನಿಂದ ವಿರೋಧ ಪದ ಬರಾರ ಮನ್ಯತ್ತ ಕವಿಯ ಹೊಡಿತು ಗೊತ್ತಾಡತ್ತೆ. ಆನು ಬಂಡ ಪುರುಷೆ ಪುರುಷೆ ಪೊಣ್ಣು ಬಂಡ ಪ್ರಕೃತಿ ಪುರುಷ ಬಂಡದಾನೆ ಆನು ಪರಮೇಶ್ವರ ಪರಮೇಶ್ವರ ಪ್ರಕೃತಿ ಬಂಡದಾನೆ ಗಂಗನಾಡು ಪಾರ್ವತಿ ಗಂಗನಾಡು ಗಂಗನಾಡು ಪರಮೇಶ್ವರಿ ಗಂಗಾಸರ ನಾಡು ಪಾರ್ವತಿ ಪಾರ್ವತಿಲ ಈಶ್ವರಲ್ಲ ಅವು ಖಂಡನೆ ಬಿಡಿದ್ದೀನಿ ಅಲ್ಲ ಅಕಲ್ಲ ಒಂದೇ ಜೀವದ ರಡ್ಡು ಶರ್ರದಲೆ ಅರ್ಧ ಖಂಡನಿ ಅರ್ಧ ಬಿಡಿದ್ದಿ ಆಯ್ತ ಬಿಡಿದ್ದಿನ ಅರ್ಧ ಖಂಡನಿ ಈಶ್ವರ ಆರೇನ್ ಏರ್ಲ ಒಂಜಿ ಒಂಟೆ ನಾಲ್ಡು ಬತ್ತು ಕಿರ್ಲೆ ಜನ ಈರೊಂಜಿ ಬುಡೆದಿನ ಕುಂಟಾಡ್ತೀನಿ ಅಂತ ಅಪ್ಪಾರ ಬೋಡದು ಈ ನಮ್ನೆ ನರಕ ವಿದ್ವಾಂಸರೇ ಒಂಜಿ ಮರೆತು ಪೋಂಡು ಅಲೆ ಕಣಕ್ಕುಂಡು ಇಂದೇ ತೂತ ಪೆಟ್ಟಿಗೆಲ್ಲ ಉಂಡು ಕೊತ್ತಾಗಣ ಐಕ ಸೂಬತ್ತುನಿ ಜಗತ್ತುಜಿ ರೆಂಕಣ್ಣ ಸುರುಕು ಇರೇಜೆ ಸೂಬತ್ತುನಿ ಏನಂಡ ಉಂಡತ್ತ ಬಗ್ಗ ಉಂಡು ಇರೇನು ಪೊತ್ತಾರ ಸುಲಭ ಒಂಜಿ ಖಾಲಿ ಉದಯವಾಣಿ ಇತ್ತಡೆ ಕಣಕ್ಕು ಉಂಡಿ ಅಕೇರಿ ಮುಟ್ಟ ಉಳ್ಳಾರತ್ತ ಇರು ಪುರುಷೆ ಯಾವ ಮೇಲೆ ಈ ಒಂಜಿ ಬುಡಿದಿನ ಕುಂಟಾರ್ದುನ ಈ ಸೈಡ್ ಧಾರ್ಮಿಕ ಉಪನ್ಯಾಸ ಮಲ್ಪುಂಡು ಐಕ್ ಬೈಕ್ ಬೈ ಮಾಡ್ಲೆ ವಿದ್ವಾಂಸರೇ ಒಂಜಿ ವೇಳೆ ಬುಡೆದಿಗ್ ಬೆಚ್ಚ ಆನಂದಾಂಡ ಖಂಡನೆ ಆಗಿ ಖಂಡನೆ ಎಂಚ ಸಮಾಧಾನ ಮಲ್ಪುಂಡು ಬುಡೆದಿ ಅವು ಗೊತ್ತಿಜ್ಜ ಹೆಂಗ್ ಗೊತ್ತಿಜ್ಜ ಉಂತುಲಿ ಉಂತುಲಿ ಏರ್ನ ಬುಡಿದ್ದೀನಿ ಸಮಾಧಾನ ಅಲ್ಪುಡಿ ಖಂಡನಿಯನ್ನ ಬುಡಿದಿ ಏರ್ನ ಖಂಡನಿ ಖಂಡನಿಂದ ಏರುಲ್ಲೇನ ಏನ ಏರ್ ಖಂಡನಿ ಖಂಡನಿ ಏರ್ನ ಬುಡಿದ್ದೀನಿ ಎಂಚ ಸಮಾಧಾನ ಅಲ್ಪುವರು ಬುಡೆದ್ದಿ ಇರ್ತಲೆ ಎಂಕುಲಂಡ ಯಾನಂಡ ಜೌಲ್ ತಂಗ ಹಿಡಿದು ಒಂಜಿ ಸೀರೆ ಕೊಂಡು ಕೊರ್ಪೆ ಅಡೆ ಸಮಾಧಾನ ಆಪುಂಡು ಬುಡೆದ್ದಿಗೆ ಸೀರೆ ಕೊರ್ಪಾರು ನಿಖಿಲ್ಲ ಕಂತನಕಲೆ ಹಾಲ್ ಮಲ್ತೀನಿ ನಿಖಿಲ್ ಬುಡೆದ್ದಿಗೆ ಸೀರೆ ಕೊರ್ಪಾರು ಎಂಕುಲು ಬಂಗಾರೇ ಕೊರಚ್ಚ ಅವ್ವನ್ ಯಾನ್ ಈ ಮುಟ್ಟ ಬುಡೆದಿಗೆ ದಾಲ ಕೊರ್ದಿಪ್ಪ ಅವಾಗ ಎಂಚ ಬುಡಿದ್ದೀನಿ ಮಂಗೆ ಅಲ್ಪೋರು ಆಲೆಗೆ ಬಿಸಿಲು ಬಣ್ಣಗ ಒಂಜಿ ಪದ ಎಷ್ಟು ಕಾಲದ ಹಂಬಲಿಸಿದೆ ಎಷ್ಟು ಕಾಲದಿಂದ ಹಂಬಲಿಸಿದೆ ದೆಕ್ಕಲ ಪೂರ ಸಮಯ ಯಾನಂಜಿ ಬುಡೆದ್ದಿನ ಪಾತ್ರ ಮಲ್ತೀನಿ ಬೊಕ ಈರೇಗ್ಲ ಬುಡೆದಿಯ ಅವಡೊಂದಿಜ್ಜ ಅಂದ ತಿಕ್ನೆ ಮಾತ ಓಂಗುಂಡು ಮೊರೆ ಓಂಗುನೆತ್ತವು ಆರು ಖಂಡನಿಯಾದ ಪದ ಪಣ್ಣಗ ಯಾನು ಬುಡೆದ್ಯಾದ ಭಾವನೆಡ ಅರೆಗೊಂಜಿ ಸಾತು ಕೊರ್ನಿ ಈ ಸತ್ಯ ದೇವರ್ನ ಜತ್ ಎಂಕ್ ಈರೇನು ಬ್ರಹ್ಮರ ಕೂಟ್ಲುಡು ತುಯಿಲೇಕ ಯಾನವ್ವ ಮಹಾರಾಷ್ಟ್ರವ್ರು ಕಾರ್ಯಕ್ರಮ ಕೊರ್ಲಿಕ್ಕ ನಿಕ್ಲ ಇಟ್ಟೆಲ್ಲ ಪೂರ ಪೋಪರತ ಅತ್ತ ಕಲ್ಪತಿ ನೀರತ್ತ ಮರಲೇ ಇದು ಖಂಡನಿಯರ್ ನೆಟ್ ಬುಡೇದಿ ಈ ಜನ ಖಂಡನಿ ಅಂದೆ ಈ ಜನ ಬುಡೆದಿಗೆ ಎಂಕ ಸೀರಿಯಸ್ ಮಲ್ಪುರ್ದು ಮನಸ್ಸುಂಡು ಆಯ್ತಾ ಭಾವನೆ ತಿಕ್ಕುಚಿ ನಿಕಲ್ನ ಭಾವನೆಗೆ ತೂದಿಲೆ ಇತ್ತ ಎಂದು ಕಂಡನಿ ಬುಡದಿಗೆ ಬೆಚ್ಚಾನಗ ಪನ್ಪುನ ಪದ ಒಂಜಿ ವೇಳೆ ಇಂದು ಕಂಡನಿಯಾಗ ಬೆಚ್ಚಾನಗ ಬೊಡೆದಿ ಐನಗ ಎಂಚಿನ ಪನ್ಪಲ್ಲ ಇರಣಿಕೆ ರೂವೆ ಏನನ್ನು ಮುನಿ ಕೂಡ ಪಾತ್ರ ಮಲ್ಪಂಡ ಮಲ್ಪೊಡು ಕೊರ್ಪುಜ ಪೋನಾಗ ಇತ್ತೆ ಈರ್ನ ಯಾಸ ಬದಲ್ಪುಗ ಎಕಡಿ ಈರ್ ಬೊಡೆದ್ದಿ ಅತ್ತ ಇತ್ತೆ ಕಂಡನಿ ನಿಕ್ಲೆ ಕೊರ್ಪಂದು ಮಾತ ಏಸುದ ಕಟ್ಟ ಉಂಟೇನ ಇತ್ತೆ ಈರ್ ಕಂಡನಿ ಯಾನ್ ಬುಡೆದ್ದಿ ಯಾನ್ ಸೈಪೆ ಎಂಕ ಆ ಜನತ ಬುಡೆದಿನ ತೂಪಿನೇರ್ದೆ ಯಾನ್ ಸೈಪಿನ ಬೇರೆ ಬುಡೆದಿನ ಎಡ್ಡೆ ಮಾಲ್ತೊಣ್ಣ ಬಾರಿ ಪೊರ್ಲು ಮಾತ್ರ ಕೂಲಿ ಮಾತ ಇಂಚ ಪೊಡ್ದು ಬುಡೆದಿಲ್ಲ ಅಂಚಿನವೇ ಆವಡ ಒಲ್ಲ ಘಾಟು ಬಾಡ್ದು ನೋಡತ್ತೆ ಇಂಚ ಕೂಲಿ ಬಿಟ್ನಾಗ ಪಾಪ ಪೊಂಜವು ತಾಳ್ಮೆದವ ದಿನಮಾಗುರು ಅಡಿಗೆ ಎನ್ನ ಕಂಡನಿ ಬುಡೆದಿ ಆಪೆ ಎಂತ ಎಂತ ಯಾನ್ ಬುಡೆದಿ ಆಪೆ ನಮೂನೆ ಅವು ಉಲ ಹಿಡಿದು ಬರೋರ್ಚ ಅಟಿಲ್ ತಗೊಂಡಿರ್ದ ಅಟಿಲ್ ತಗೊಂಡಿದ್ದ ಭಾವನೆ ಕಬಿಟ್ಟಿ ಒಂಚೂರು ದಯಾಲೇಖ ಮಲ್ಸರ್ನ ಹೆಂಡತಿಯೊಬ್ಬಳು ಹೆಂಡತಿಯೊಬ್ಬಳು ಮನೆಯೊಳಗಿದ್ದರೆ ನನಗೆ ಕೋಟಿ ರೂಪಾಯಿ ಹೆಂಡತಿಯೊಬ್ಬಳು ಮನೆಯೊಳಗಿದ್ದರೆ ನನಗೆ ಕೋಟಿ ರೂಪಾಯಿ ಹೆಂಡತಿಯೊಬ್ಬಳು ಹತ್ತಿರವಿದ್ದರೆ ಸಿಪಾಯಿ ಸಿಪಾಯಿ ಜಾಹೀರಾತು ಬತ್ತಲೆ ಬೀತೆ ಇದ್ದಾನ ಎಂಜಿನ ರವಕೆ ಮಾಡದಿನ ಇರ್ನ ಸಾವುದ ಗುಡ ನೆಟ್ ನೆಟ್ ನಿಖಿಲ್ ರಡ್ಡು ಜನಲ್ಲ ಸಪಾಯ ಇದರಲ್ಲಿ ಈರೇನು ಗೊತ್ತಂದುವೇ ತೋಜುಗತ ಅವು ಭಾವನೆ ಯಾನ್ ಎಂಚಿನ ಬಂಡಲ ಎಂಕ್ ಮೂಲಕ ಕ್ಷಮೆ ಉಂಡವ ಯಾಂದಾಲ ಮುಲ್ತಾ ಎತ್ತಿ ಕ್ಷಮೆ ಉಂಡು ಬಂದದ್ದು ಎಂಚಿನ ಬಂದುನ್ನೇ ಮರ್ವ ಮೂಲು ಕ್ಷಮೆಪ್ಪು ಅವಳು ಪೋಂಡ ಐಟ್ಟು ಕ್ಷಮೆ ತಿಕ್ಕ ಎಲ್ಲ ಬರೆದು ಅಡ್ಡ ಗೊತ್ತಾವು ಐಕೆ ತಾಯರಿ ಕೇನುಜಿ ಕೇನುಜಿ ಇಂದು ಹೊಂದಿತ್ತೇಗೆ ಅವು ಕೇನಂದ್ರಲ್ಲ ಅಷ್ಟೇ ಗೊತ್ತಾನತ್ತೆ ಆಯ್ತಾ ಬುಡೆದ್ದಿನ ಪುರ ಮಂಗೆ ಮಲ್ಪುಣ ವಿಷಯ ಎಂದತ್ತು ಅವು ಕಂಡನಿ ಬೊಡೆದ್ದಿನ ದಾಂಪತ್ಯ ಅಡಿತ್ರ ಬಂಡ ಸಂಸಾರ ಬಂಡ ಒಂಜಿ ಸರಸೊಡಿಪ್ಪು ಬಜ್ಜಿಂದ ದಾನೆ ಪುಡು ಒಂಜಿ ಸೊನ್ನೆ ದೆತ್ತಲೆಕ ಸಸಾರ ಆಪಿನ ಸಸಾರಾತನ ಸಂಸಾರವು ಬೊಕ ಇಂಚಿನ ಕಂಡನಿ ಇತ್ತಿನ ಸಂಸಾರ ಸರಿ ಎಂಕಲ್ನ ಸಂಸಾರ ಸರಸ ಅವು ಸಂಸಾರ ಸಸರ ಅವು ಸೈ ಹೇಳು ಈ ದೂರ ಯಾನ್ ಸುದೆ ತಾಮೇಕು ಅಂದ ಅಂದಾನೆ ಎನ್ನ ಒಂಜಿ ಸಂಗೀತ ಕಾರ್ಯಕ್ರಮ ಉಂಟು ಈ ತಿಕ್ಕಿನೆಡ್ಡೆ ಸುದೆತ್ತ ಆಮೀಟಿ ಎನ್ನ ಒಂಜಿ ಬಾರಿ ಮಲ್ಲ ಕಟ್ಟೋಣ ಒಂದುಂಡತಿ ಅಂದ ಕಟ್ಟೋಣ ಹಾ ಕಟ್ಟೋಣ ಕಟ್ಟೋಣ ಏನ್ ಕಟ್ಟೋಣ ರಾಜನ ಕಟ್ಟವಣ ಅಂಚ ರಡ್ಡು ಮಾಳಿಗೆದ ಮಾತ ಐತತುಲೆ ಕೆಲವು ದಿಕ್ಕಡೆ ಪುಂಜನಕುಲ ಮಾತ್ರ ತುತ್ತೈತ ಕೆಲವು ದಿಕ್ಕಡೆ ಆಂಜನಕುಲ ಮಾತ್ರ ಕೆಲವು ದಿಕ್ಕಡೆ ಜೋಕುಲ ಮಾತ್ರ ಎನ್ನ ಅವಳು ಅಂಚತ್ತು ಜೋಕುಲ ಇರ್ದು ಬತ್ತನ ಪ್ರಾಯದಾಗಲೇ ಮುಟ್ಟ ಮಾತಾಂಡು ಈರ್ನ ಪುಟ್ಟಿನ ಬಾಳೆಗು ಬೋಡೈನ ಈರ್ನ ಪುನಕ್ಕ ಬಾಡ್ನ ಕುಂಟು ಸಮೇತ ಪಂಡಿತ ಬೇರೆ ಬೇರೆದಾರೆ ಅವು ಅಂಗಡಿ ಈರ್ನತ್ತ ಪುನಲ ಈರ್ನನೆ ಇಪ್ಪಡಿ ಎನ್ನ ಬುಡ್ಚಿ ಆಡು ಅದ ಆಡೆ ಮುಟ್ಟ ಉಂಡು ಉಂಡು ವ್ಯವಸ್ಥೆ ಒಂದು ಎಂಕೀರ್ನೊಂದು ಕಾರ್ಯಕ್ರಮ ಬೋಡು ಬೇರೆ ಕಾರ್ಯಕ್ರಮ ಒಂಜಿ ఆయన ಉದ್ಘಾಟನೆಗೆ ಒಂಜಿ ಸಂಗೀತ ಕಚೇರಿ ದಿಕ್ಕಂದು ಏತಾವು ಬೇರೆ ಏನ್ ಬಾರಿ ಕಮ್ಮಿ ಆಗ್ತೈತೆ ತುಂಬು ಎಡ್ಡ ಕ್ರಯ ಪಣಂತ ಎಂಕಿತ್ತ ಗೊತ್ತಾಣ ಇಂಚಿಪ ಒಂಜಿ ಎರಡು ಮೂಜಿ ಕಾರ್ಯಕ್ರಮ ಆಯ್ಬೊಕ್ಕ ಬಾರಿ ಜ್ಞಾನೋದಯ ನಮ್ಮ ಮಾತೆರ್ಲ ಕುಲೊಂದು ಪನ್ಪ ಕಲೆನೋರಿ ಪಾಲೆ ಕಲಾವಿದರನೋರಿ ಪಾಲೆ ಅಂತ ಅಂದ ಕಲೆ ಕಲಾವಿದರು ಒರಿಯೋಡು ನಾನು ಒರಿಯೋಡಾಯ್ನ ಏರಿ ಸಂಘಟಕ್ಕೆ ಒಂಜಿ ಕಾರ್ಯಕ್ರಮ ಮಲ್ಪಾವಣೆಯನೋರಿ ಪಾವುಡು ಆಯ ಒಂಜಿ ಕಾರ್ಯಕ್ರಮ ಮಲ್ಪಡು ನಾಂಡ ಏತ ಜನಟ ನಟ್ಟದು ಏತ ಜನಟ ಕೇಂಡದು ನಮ್ಮ ಕಲಾವಿದರು ನಮ್ಮ ಕಲೆ ಒರಿಯೋಡು ಬಂದ ಒಂಜಿ ಕಾರ್ಯಕ್ರಮ ಮಲ್ಪಾಬೆ ಅಪಗ ನಮ್ಮ ಆಡ ಇತ್ತನೇ ಪೂರ ವೈಪುಣತ್ತು ಅಂಚಿನ ಒಂಜಿ ಸಂಕಟಕ್ಕೆ ಕಲಾವಿದೆ ಕಲಾವಿದೆ ನಿಜವಾದ ಎಂಗ್ ಬಾರಿ ಖುಷಿ ಆಂಡ್ ದಯಬಂಡ ನಮ್ಮ ಉಂಟ ಕಲೆನು ಒರಿಪೊಡು ಕಲಾವಿದನು ಒರಿಪೊಡು ಅವತ್ತು ಸುರೂಕು ಸಂಘಟಕೆರನ್ನು ನಮ್ಮ ಒರಿತೋ ನೋಡು ಸಂಘಟಕೆರು ಒರಿಂದ ಮಾತ್ರ ಕಲೆ ಒರಿಯುಂಡು ಕಲಾವಿದೆ ಒರಿವಿ ಕೋಡೆ ಕತ್ತಲೆಗೆ ಒಣಗಿಸ್ಕೊಳ್ತಿ ತಾಯಿದ ಮೇಲೆ ಕಡಿಪಿದ್ದಾನೆ ಅಂಚತ್ತಿ ಸಂಘಟಕರನ್ನು ಒರಿಪೋಡು ಬೇಜಾರು ಇತ್ತಾಡು ಎಂಕಿಂತ ಖುಷಿ ಅಂಡ್ ಈರ್ನ ಒಂಜಿ ಏತು ಮಲ್ಲೆ ಈರೆ ಡೈಮಂಡ್ ಆಯ್ತು ಒಂಜಿ ಈರೆಗ್ಲ ಸನ್ಮಾನ ಅವಡು ಒಂಜಿ ಸಂಘಟಕಗಳ ಸನ್ಮಾನ ಅಲ್ಪ ಅಣ್ಣ ಎಂಕ ದಾಲ ಬೊಡ್ಚಿ ಎಂಕ ಕಲಾದೇವಿ ಬೋಡೈನಾತು ಕೊರ್ತಾಳ ಎಂಕ ದಾಲ ಬೊಡ್ಚಿ ಹೆಚ್ಚು ತ್ಯಾಗ ಮಾರೆ ಹೆಚ್ಚಿನ ಒಂಜಿ ತ್ಯಾಗ ನಿಜವಾದ ಆ ಮನಸ್ಸು ಮಾಂತರಿಗಳ ಮಾತೆಲ್ಲ ಬರ್ಪುಜಿ ಹಿಂದೆ ಎಂಕ ದಾಲ ಬೊಡ್ಚಿ ಸಂಘಟಕರು ಒರಿಯೋಡು ಮಕ್ಕ ಇತ್ತ ಈರ್ನೊಟ್ಟು ಗಿತ್ತ ಕಲಾವಿದರಿ ಕಲಾವಿದರು 14 ಜನ ಉಳ್ಳೇರು ಅಕಲೆಗೆ ಒಂಜಿ ವ್ಯವಸ್ಥೆ ತುಲೆ ಒಂಜಿ ಕಲಾವಿದರ್ನ ಒಟ್ಟುಗೆ ಇತ್ತೊಂದು ಒರಿ ವಿದ್ವಾಂಸೆ ಅದು ಆರು ಎಂಕ ಬರ್ಚು ಬಾಕಿದ ಕಲಾವಿದ ಕೊರ್ಲಿ ಅಕಲೆ ಕೊರ್ಲೆ ಎಂಕ ಬರ್ಚಿ ಇಂಚಿನ ಮನಸ್ಸು ಮಾತಾ ಹಿರಿಯ ಕಲಾವಿದರ್ನ ಬತ್ತುದುಂಡ ಎಟ್ಟು ಇಂದು ಏತು ಎಂಕ ಬರ್ಚಿ ಎಂಕ ಬರ್ಚಿ ಎನ್ನ 15 ಜನ ಕಲಾವಿದರು ಉಳ್ಳೇರು ಅಕ್ಲೆ ಒಂಜಿ ವ್ಯವಸ್ಥೆ ಮಲ್ಪಲೆ ಎಂಕ ಬರ್ಚಿ ಆಂಡ್ ಆಂಡ್ ಈರಿಗೆ ದಾಲೆ ಚಿಲ್ಲ ಎಂಕ ನೆರ್ದೆ ಆವಡು ದಾಲೆ ಜನ ಎಂಕ ದೇವೇರ್ ಬೋಡೇನಾತು ಕೊಡ್ತೇರಿ ಯಾವ ಸರಿ ಕಲಾವಿದರಿ 14 ಜನ ಉಂಟ ಏತು ಕೊರಡು ಒಂಜಿ ಅಂದಾಜು ಬಲ್ಲೆ ದಯಮಂಡ ಅಕ್ಲೆ ಬೇಜಾರಲ್ಲಿ ಯಾನ್ ಹೆಚ್ಚ ಪನ್ಪು ಜನ ಬಜಿ ಕಮ್ಮಿ ದಯಮಂಡ ಸಂಘಟಕರ ಬಂಗ ಹೆಂಗೊತ್ತುಂಟ ಒಂಜಿ ನಲ್ಪ ಕೊರ್ಗೆ ಖಾಲಿ ನಲ್ಪ 14 ಜನಕ್ಕೂ ಖಾಲಿ ನಲ್ಪ ಅರೆಗೆ ಅರೆಗೆ ಒಂಜಿ ನಲ್ಪ ಕೊರ್ನಾಗ ಇಂಕೊಂಜಿ ಅಜಿಪ್ಪ ಕೊರ್ಲಿ ಅಜಿಪ್ಪ ಮುಟ್ಟು ಏತಿ ಒಂಜಿ ಮಲ್ಲೇಡ ಅಜಿಪ್ಪ ಬೇತವರೋಡ ಖಾಲಿ ನಲ್ಪ 14 ಜನಕ್ಕೂ ಖಾಲಿ ನಲ್ಪ ಅಂದ ಬಂಡೆ ನಾನು ಒಂಜಿ ನಲ್ಪ ಅಂದ ಕಂಡೆ 1,40,000 ಬುಡ್ಚಿ ಎಂಕ ಬುಡ್ಚಿ ಇನ್ನ ತಂಡದಾಗ್ಲಿ ತಂಡದಾಗ್ಲಿ 1,40,000 ಸಂಘಟಕರನ್ನು ಒರಿಪಾವು ಈ ನೆಟ್ಟು ಸಂಘರ್ಷ ಒರಿಯುವೇರ ಹತ್ತು ಸಂಘಟಕ ಹತ್ತು ಮೇರೆಗೆ ದಾಲ ಮುಡ್ಚಿಗೆ ಏತು 14 ಜನ ಐದು ಒಂದೊಂದು ಸಾವಿರ ಪಾಡೊಂಡೇರ್ನಲ್ಲ ಮೇರ್ನ 14 ಬರ್ತದೆ ಅತ್ತಿ ಇರಿ 14 ಜನದ ಬೊಟ್ಟಿಯರೆ ದಯಮಂಡೆ ಚಾಲು ಐಕ್ ಮಂಡೆ ಚಾಲು ಕೊಡ್ಚಿ ಅದು ಜನ ಕೊಡ್ಚಿ ಎಂಕ್ಲು ಆಯ್ನಾದ ಪ್ರಯತ್ನ ಮಲ್ಪ ಇರ್ನ ಮುಗ್ಗೆರನಾಗ ಬೊಟ್ಟರೆ ಎಂಕ್ಲೆ ತಾರ ಮೃದಂಗ ಐದು ಮುಕುಲ ಯಕ್ಷ ಹಾಸ್ಯ ವೈಭವ ಯಕ್ಷ ತೆಲಿಕೆ ಗಾನ ವೈಭವ ಪೂರ ಒಟ್ಟು ಮಲ್ತಿಲ್ಲ ಎರಡು ಭಾಗತೇರು 4 ಚೆಂಡ ದೀಪದ ಬೊಟ್ಟು ಎಂಕ್ಲೆ ಒಂಜಿ 45 50 ಆಪುಡು ಬಂದರೆ ಬಡ್ಚಿ ಬಡ್ಚಿ ಸಂಗೀತ ಕಚೇರಿ ಬಿಟ್ಟು ಅದು ಅಣ್ಣ ನಮ್ಮೊಂದು ಎಡ್ಡೆ ಪುಗು ಎಡ್ಡೆ ಯಾನ್ ಐನಿಗೆ ಎಂ ಕೆ ಈತ ಒನ್ ಪರ್ ಆಂಡ್ ಒಂಜಿ 15 ಗುಡಿಯ ಒಂಜಿ 25 ಆಣ್ ಒಂಜಿ 10 ಬಡ್ಚಿ ಬಡ್ಚಿ ಅವು ಹೆಚ್ಚಾಂಡ್ ಹೆಚ್ಚಾಂಡ್ ಆಣ್ ಒಂಜಿ ಕೊರ್ಲೆ ಬಡ್ಚಿ ಬಡ್ಚಿ ಎಂಕ್ಲು ಇಲ್ಲ ಭಜನೆ ಅಲ್ಪ ಬೇಗ ಬೇಗ ಕಮ್ಮಿ ಮಲ್ತು ಜನ ಒಂಜಿ ಕೊರ್ಪೆತ್ತೆ ಏತಾವು ಅಂದಾಜು ಬಲ್ಲೆ ಬೇಡ ಜೋಕುಲ ಭಜನೆ ದೀಪ ಐದು ಬೊಕ ಯಕ್ಷಗಾನ ಉಂಡು ಐದು ಬೊಕ ಭರತನಾಟ್ಯ ಉಂಡು ಈರ್ನವು ಆಯ್ತಾ ನಡುಟು ಒಂಜಿ ದೀಕ ಆಸೆ ಕಡೇಕ್ ಕಡೇಕ್ ಒಂಜಿ ಬುಡ್ಕ 45 35 ಹೆಚ್ಚಾನ್ ಹೆಚ್ಚಾನ್ 35 35 ಎತ್ತು ಕಲಾವಿದರ ಯಾವ್ಜಿ ಈರನ್ನ ಬೊಟ್ಟು ನೆನೆ ರಡ್ಡೆನ ಕಮ್ಮಿ ಅಲ್ಪಾಲಿ 35 ಮಾತ ಹೊರೊನ್ನೆ ಬೊಟ್ಟು ಕೇಂಡ ಆನ್ 35 ಅಂಡ 35 ಎಂಕಲ ಬೊಡ್ಚಿ ಇರೆಗಳ ಬೊಡ್ಚಿ ದುಡ್ಡೇ ಬೊಡ್ಚಾ ದುಡ್ಡು ಬಡ್ಲೆ 35 35 ತಾಗಂಡು ಅಂಡ ಮಾತ್ರ ಪನ್ನಗ ಪಲ್ಲೆ ಒಂಜಿ ನಲ್ಪ ಅಂದೆ ಅವಂತ ದಯವಿಟ್ಟು ಈರಿನ ಗೌರವ ತೊಂದರೆ ಈತ ಈಲ ಎಲ್ಲ ಆಂಡವಾರ್ ಎನ್ನ ನಿಗಂಟದಂದ ಜಿಲ್ಲ ಆಯ್ತಾ ನಿಗಂಟು ಅಂದ ಈರು ಕಣಕದೆ ಕಣಕತ್ತೆ ಇದು ಮರ್ತದ ಬೇರೆ ಒಂದು ಸೋಂಕುದ ಮರ್ತ ಜೋಗ್ಲೆಕ ನನ್ನ ತುಂಡ ಸೋಂಕ ಅಂದ ಜೋಗ್ಲೆಕ ತರೆತ್ತುದು ಕೊರ ಪೊಕೊಂದು ಬೇತೆ ಕಿರ್ಮುನೆಕ್ ಮಾತ ಕಿರ್ಮುನೆಗ್ ಈತ ಕಿರ್ಮುನೆಗ್ ತರೆತ್ತದು ಪೂಜೆರ್ನ ಅತ್ತು ತರೆತ್ತದು ಪರಿಯರ್ನ ಬೊಕ ಕಿರ್ಮುನೆಗ್ ಕಿರ್ಮುನ್ ಉಲ್ದ ಬೇರೆ ಕಿರ್ಮುಂಡ ನೀನು ಇಂತ ಆಯ್ತು ಮರ್ದುದಾಯ ಮಾರೆ ಸಾವುದ ಪಂಡಿತೆಲ್ಲ ಇಲ್ಲ ಬೆರಿಗಿರ್ ಮರ ಇಂಚ ಇಂಚ ಅದು ಎಣ್ಣಿಲ್ಲ ಕಣಕ್ಕಿಜ್ಜ ಇದೆ ನೋಡ ಏಪಲ್ಲ ಒಂದೇ ಲೆಕ್ಕ ಮಾರ ಕೋಡೆ ಇತ್ತು ನಾವು ಇನಿ ಜೀನಿ ಇತ್ತು ನಾವು ಕೋಡೆ ಹೊಸತ್ತು ಹೊಸತ್ತು ಮಾತ ಒಂದೇ ಲೆಕ್ಕ ಇಪ್ಪುನ ವ್ಯಕ್ತಿನ ತೂಟ ಗೊತ್ತಾಪುಜ ಈ ವ್ಯಕ್ತಿಯೇ ಒಂದೇ ಲೆಕ್ಕ ಬುಡ್ಲೆ ಪೋಯ್ ಅದು ಇದು ಆಯ್ತು ಗೊತ್ತಾ ಪದವುದು ಪ್ರೇಮೆ ನಂಬುದೆ ಪದವುದು ಪ್ರೇಮೆ ನಂಬುದೆ ಸ್ವಾಮಿ ದೇವರೇ ನೀನೇ ಕಾಪುಲೆ. ನಮಸ್ಕಾರ. ಜನ ಗೊತ್ತಾನೆ ಯಾನತೆ ಎಂಕೆ ಎಂಕಿ ಈರೆಗೆ ಎಂಚಿನಕ್ಕೆ ಯಾನ್ ಎಂಕೆ ಎಂಕಿ ಅಲ್ಪ ಎಣ್ಣೆ ಕಣ್ಣು ತೋಜು ಎಂಕಿ ಎಂಕಿ ಈರೆ ಗತಿಯ ಎಂಕೆ ಪುಡಾರಿ ಎಂಕೆ ನಿಕ್ಲೇನ್ ಮಾತ ತೂನಾಗ ಎಂಕ ಸೈಕೋ ನಾಪು ಸೈಕ ಅವೇ ಸೈಕೋ ನಾಪು ಇಂದೇರೇನ್ ಮಾತ ತೂನಾಗ ಸೈಕೋ ಅತ್ತೆ ನಿಕ್ಲ ಮಾತ ಏತ್ ಕೊಸಿಟುಲ್ಲ ರೀತಿ ಎಂಕಲ ಮಾತ ಅವತ್ತೆ ತುಳ್ಳಿ ಏತ್ ಬೆಂದಿಲ್ಲ ಮುಟ್ಟಾಕಿ ಮೇರೆ ಐಕೆ ತೆರಿನಾಕಲ ಮಾತ ಬಂತೇರಿ ನಾಲ್ಕು ಜನ ಎದುರು ನಮ್ಮ ಬದುಕೊಡಂಡ ಒಂಜ ಇದ್ದೇ ಬೋಡು ಇಜ್ಜಿನ ಕಾಸು ಬೋಡು ಎಂಡ ರಡ್ಡು ರಜ್ಜಿ ಅಂಚ ಶಾಲೆ ಬೋತೆ ಒಂಜು ವಾರ ಬೋತೆ ಒಂಜು ವಾರ ಒಂಜು ವಾರ ಬುಕಾಲ್ಪ ಗುರುಕುಲ ನಾಡುಟ್ಟು ಮಚ್ ಮಚ್ ಯಾಕೆ ಸಮಾಟ ಇದೆ ಮತ್ತೆ ಒಂದಾಣಿಕೆ ಜಾಗಡಿ ಅನ್ ಒಂಜಿ ಗಳಿಗೆ ಅಂತ ಒಂದಾಣಿಕೆ ಜೊತೆ ಅಲ್ಪ ಏನು ಶಾಲೆ ಪೋಯನ ನಾಲ್ಕು ದಿನ ಕಲ್ತದನಗ ಒಂದು ಗುರುಕುಲ ಎತ್ತಿ ಎತ್ತದ ಬಂದೇರೆ ಈಗ ಎಂಕ ನಾಳೆ ಕಲಿಬೇಕು ಮಾರಾಯ ಬಂಡಿ ಗಟ್ಟದ ಗುರುಕುಲತ ಪಾಪ ಬೇರೆ ಒಲ್ಲ ಆಸೆ ಆಡೋದು ಮನದರಿಂಜಿ ಕುಪ್ಪಿಡು ಕಲಿ ಬತ್ತೊಂಬೋಯ್ ಎಂಚಿನ ಪರ್ಮೇರೆ ಯಾನ್ ಕಲಿ ಬತ್ತೊಂಬೋಯ್ ನನಗೆ ಗುರುಕುಲು ರಜೆ ಕಲಿಬೋಡು ಬನ್ನಾರು ಆರ ಮೂಂಕುಡು ಕನ್ನಡ ಕದಿ ಒಂದು ಲಡೆ ಆಲ್ತೊಂದು ಪೆರ್ತೆ ಮೂಂಕೋಪಾಧ್ಯಾಯರು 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 ಎಂಕಲ್ನ ಸಾಲದ ಹಿರೇಗೆಂಚ ಗೊತ್ತಾವು ಮೂಂಕೋಪಾಧ್ಯಾಯರು ಆ ಜನ ಮಧ್ಯಾಹ್ನ ಮುಟ್ಟ ನೋತದ್ದು ನನ್ನ ಹೌದಣ್ಣ ಮಧ್ಯಾಹ್ನ ಮುಟ್ಟನೆ ಅಲ್ಲಿ ಶನಿವಾರ ಮಧ್ಯಾಹ್ನ ದುಃಖ ಶಾಲೆ ರಜೆ ಐತಿ ಮಧ್ಯಾಹ್ನ ಮುಟ್ಟ ನೋತಿದ್ದೇನೆ ಶಾಲೆಗೆ ಕಲಿಕೊಂಡ್ರ ಮಗ ನಿನ್ನ ಸೊಂಟ ಅಲ್ಪೇರು ಪುಕೆ ಎಂಕಲ ತಪ್ಪು ನಾನು ಜೋಕುಲ ನಡುಕು ಮತ್ತ ಕೊಂಡಾಗ್ತ ಸರಿ ಕಟ್ಟಾಪಿದ್ದೀನಿ ಅಂಡ್ ಪಾಯ ಬುಕ್ಕ ಒಂಜು ವಾರ ಕರಿನಗನ್ನ ಸುರುತ ಗುರುಕುಲಿದ್ದೀರ ಅರೇ ನಲ್ಲೆತ್ತೀರಿ ಬಂದರೆ ಎಂಕ ಯಾರಲ್ಲಿ ಹೇಳುದಿಲ್ಲ ಮಾರಾಯ ಹೀಗೆ ಮಾಡಿದ್ರೆ ಆಗ್ಲಿಕ್ಕಿಲ್ಲ ಸೋಮವಾರ ಕಲಿಬೇಕು ಮಾರಾಯ ಅಂತಂದೆ ಕೂಡ ಏನೋ ಒಮ್ಮೆ ಹೆಚ್ಚಿನ ಅಂಶ ಬೇರೆ ಒಲ್ಲ ಇಲ್ಲ ಭೂತಗು ಮೀನು ಉಂಡಾಡು ಅಂತ ಒಂಜು ಕುಪ್ಪಿಡು ಕೂಡ ಕಾಲಿ ತೊಂಬೆ ರಡ್ಡು ಗುರುಕುಲಕ್ಕಲ್ಲ ಒಟ್ಟು ಸೇರ್ದು ನೋಡ್ತಿದ್ದೇನೆ ಕೂಡ ನೋಪಣಗಾರ ಬಂತೇನೆ ಮೂಕಪ್ಪಾಧ್ಯಾಯರು ನಾನ ಎಲ್ಲಿಯಾದ್ರೂ ಸಾಲದ ಜಾಲರಿ ನಾನು ನೋಡಿದ್ರೆ ಮಗ ಕಾಟು ಬರ್ತದ ಕಡಪಿ ಅಲ್ಲಿಗೆ ಹಾಕುವ ನೀ ಅಂತ ಬುಕ್ಕ ಅಕ್ಕಲ್ನಲ್ಲ ಒಂದಾನಿಕೆ ಎದ್ದಿನ ನಮ್ಮ ಬೋದು ದಾದ ಅನ್ಪಡಿ ಏನು ಒಂದಾನಿಕೆ ಎದ್ದನ್ನಲ್ಪ ಉಂಟು ಬುಡ್ತು ಬತ್ತೆ ಸಾಲೆ ಬುಡ್ತು ಬೇಲಗೆ ಬುಕ್ಕ ಅತ್ತೆ ಅವು ಕಲಿಯಬೇಕು ಕಲಿಯಬೇಕತ್ತೆ ಕಲಿಬೇಕು ಬನ್ನಿ ಕಲ್ಪಡತ್ತೆ ಕಲಿಬೇಕು ಬನ್ನಿ ಓದೋಡು ಓದೋಡತ್ತೆ ಕಲಿಬೇಕು ಬನ್ನಿ ಓದೋಡತ್ತೆ ಎಂತ ಕಲಿಬೇಕು ಅಂತ ನೀರು ಚೊರೆ ಆಯ್ತು ಪಕ್ಕಡಿ ಕನ್ನಡ ಹೆಂಗ್ ಗೊತ್ತು ಕಲಿಬೇಕು ಅಂದೇ ಬಂತೀನಿ ಕಲಿಬೇಕು ಅಂದ್ರೆ ಆಯ್ತಾ ಓದೋಡ್ನ ಕಲ್ಪೋಡು ಕಲ್ಪನೆ ಕಲ್ಪ ಗೊತ್ತು ಮುಕುಲ್ನ ಸಾಯ ಸಾಲೆಗೆ ದಾಯ ಬೋಡ್ಯಾನೆ ಇತ್ತೆ ಬುಕ್ಕ ಜೋಕ್ಲೆ ನಾಲ್ ಮಲ್ಪುನು ಮುಕ್ಕಾಲು ವಾಸಿ ತುಳೆನ್ನ ಬೇರೆ ಜೋಕ್ಲೆ ನಾಲ್ ಮಲ್ಪುನು ಶಾಲೆ ದಾಖಲು ಪಾಠ ಪುಸ್ತಕ ಹಾಳು ಮಲ್ಪುನು ಅಂದೆ ತುಂಬ ಮತ್ತೆ ಎಂಚತ್ತನ್ನು ನಮ್ಮ ಶಾಲೆಗೆ ಪೋನಾಗ ಯಾನತ್ ಯಾನ್ ಒಂಜು ವಾರ ಈರ್ ಪೋನಾಗ ಎಂಚತ್ತನ್ನು ಕೆಲವು ಜನ ಗುಜ್ಜಿರಿಗೆ ಮಾರನ ಪುಸ್ತಕ ಕೊಂಡು ಎತ್ತದಿ ಒಂದಿತ್ತೇರಿ ಎಲ್ಲಂಜಿ ಬರ್ಪೇರ್ ಸತ್ತು ಬುಕ್ಕದ ತಂಬಿಯೇ ಏನಾಗತ್ತ ಪುಸ್ತಕ ಎತ್ತದಿಲ್ಲ ಅಂದ ಆಪೆದಿಲ್ಲ ನಾನು ಮಗಳು ಎತ್ತನೆಗೆ ಅಲ್ಲ ನನ್ನ ಹೆಣ್ಮಗೆ ಅಂದ ಅಲ್ಲ ಏಳನೇತ ಪುಸ್ತಕ ಒಂದು ಎತ್ತದಿಲ್ಲ ನೀ ನಾಲ್ನೇತ ನನ್ನ ಮೂಜಿ ವರ್ಷ ಬಂತೀರ ಇತ್ತೆ ಒಡೆ ಮುಟ್ಟ ಎತ್ತಿದ್ದನು ಗೊತ್ತು ನನ್ನ ಪ್ರಪಂಚ ಒಂಜಿ ಒವಾಂಗ್ಲ ಪಕ್ಷದ ಅಧಿಕಾರ ಬತ್ತು ನಾನು ಆಯ ಸುರೂಟು ಬಗಪ್ಪನೆ ಪಾಠ ಪುಸ್ತಕ ತುಂಬುದಾಯ ಏರನ್ ಎಡ್ಡನ್ನಾಯ ಬಂತೆ ಇಂಬಿಯ ಆಯನ ಕಲ್ಲು ಬರೆದು ದಾಯೆ ಇಂಬಿಯ ಏರನ್ ಕಲ್ಲು ಬಂತೆ ಆಯನ ಎಡ್ಡನ್ನ ಬರೆದು ಬಾಡಿ ಅಪಗ ಮುಕುಲ್ನ ರಾಜಕೀಯದ ಆಸೆ ಅಡಿ ಜೋಕುಲ್ನ ಭವಿಷ್ಯ ಅಲ್ಲಪ್ಪನತ್ತೆ ಕೂಡ ಆಯ್ತಾಪನು ಆ ಬರ್ಪನ 500 ಸೊಡಿ ಯಾಂ ಬರ್ಪೆ ತುಕ ಅಲ್ಪ ಎಂಚಿನ ಮಲ್ತೆ ತಿಕ್ಕನ ಸಂಕವತನ ಮಾತ ಮಲ್ತೆ ಜಾಗ ದುಡ್ಡು ಪೊಯ್ಯೆ ಜಲ್ಲಿ ಮಾತ ನಿಂಗೆ ದುಡ್ಡು ಖರ್ಚು ಮಲ್ತೆ ಬುಕ್ಕದೆತ್ತೆ ಆಯನ ಬರ್ತಿದ್ದು ಪಕ್ಷ ಆಯನ ಬರ್ತಿ ಸುರುಕಾಯ ಭಾಗಪ್ಪನೆ ಪಾಠ ಪುಸ್ತಕ ಕೂಡ ಇನ್ನೇನು ಮಾತ್ರ ಓದಿದನಾಗ ಜೋಕ್ಲೆಗೆ ಮಂಡೆ ಚಾಪನು ಆಯ ಬಣ್ಣ ಸತ್ಯನ ಅಂಬಿಯ ಬಣ್ಣ ಸತ್ಯನ ಬುಕ್ಕ they ದೇಪ ತುಂಬ ಮಾತೆ ಎಂಚತ್ತ ನಮ್ಮ ಶಾಲೆಗೆ ಪೋನಾಗ ಶಾಲೆ ಅಲ್ಪ ಒಂಜಿ they ಎದುರ್ದ ಗೋಡೆ ಡೇರ್ನಲ್ಲ ಭಾವಚಿತ್ರ ನರಮನೆ ಕೈ ಮುಗಿಯೊಂದಿತ್ತ ಇತ್ತೆ ಜೋಕ್ಲೆಗೆ ಆಪುನು ಇಂಬಿಯ ಪನ್ಪೆ ಆರು ಎಡ್ಡೆನ್ನಾರ್ದು ಆಯ ಪನ್ಪೆ ಆಯ ಎಡ್ಡೆಂದು ಯಾನ್ ಇಂಬಿಯ ಕೈ ಮುಗಿಯೋಡ ಆಯಗೆ ಕೈ ಮುಗಿಯೋಡ ಅಂತ ಬತ್ತಾಯ ಶಾಲೆಗೆ ಬೋಡು ನಮ್ಮ ದೇಶವನ್ನು ಲಗಾಡಿ ಮಲ್ತಿರಟ್ಟು ಮುಕ್ಕಾಲು ಜನರ ಲೆಕ್ಕ ಕಲ್ತು ನಾನು ಇಪ್ಪುನೆ ಅಂದೆ ಕಲ್ಪಂದ ನನಗೆ ಇಲ್ಲ ನೆಡ್ಡೆ ಆಲ್ಪೇರ್ನ ದೇಶ ನೋಡಿ ಹಾಳು ಮಾಡ್ಕೊಂಡು ಐಕೆ ಶಾಲೆ ಪೋಯ್ತು ಶಾಲೆಗೆ ಪೋದು ಮಾತ ಮಾಡ್ಬೋದು ನಿಜನ ಶಾಲೆಗೆ ಪೋಯ್ಜಿಲ್ಲ ತಾನು ಕಲ್ತಜಿಲ್ಲ ಕಲ್ಪನ ಜೋಕ್ಲೆಗೆ ಚಿತ್ತುಪುಳಿ ಮಾರ್ದು ಶಾಲೆ ಕಟ್ಟಾದು ಕೊರದು ವಿದ್ಯಾಭೂಷಣ ಎಂಜಿನ ಪದ್ಮಭೂಷಣ ಇಜ್ಜೇರ ನಮ್ಮ ದೇಶದ ಮುಖದಾಯ ಶಾಲೆಗೆ ಹೋಗು ಶಾಲೆಗೆ ಹೋಗಿ ಯಾನೆ ಶಾಲೆಗೆ ಪೋವಂದೆ ಕಾಸು ಮಲ್ಪುನ ಬೇಲೆಗೆ ಪೋಯಿ ಶಾಲೆಗೆ ಪೋಯಿ ಜಿನ್ನಲ ಎಡ್ಡೆ ದುಡ್ಡು ಮಲ್ಪುನ ಬೇಲೆ ಕೆಂಡ ಯಕ್ಷಗಾನ ಆಟ ಐಕ ಕಾಲ್ಪಡ್ದು ರಾಜ್ಯ ಪ್ರಶಸ್ತಿ ದೆತ್ತೊನ್ನಾರಲ್ಲ ಮೂಜಿನೆಗೆ ಬೋತಿನಿ ಇತ್ತ ಈ ರೀತಿ ಪದ ಅನ್ಪುಜಾರ ಈ ರೀತಿನೇ ಗೊತ್ತಾರೆ ಐನೆಟ್ 7 ವರ್ಷ ಕುಳ್ಳುದಾರ್ಗೆ ಅಂದು ಮುರಾಣಿ ಮನ್ಪೇದೆ ಆ ಆಟೋ ಬತ್ತಿತ್ತೇರತೆ ಪದ್ಮನಾಭ ಪನ್ಪೇಸಿದ ಅಂದ ನನ್ನೊಂಜಿ ಕೇಳ್ನ ಯಕ್ಷಗಾನ ಬಂಡ ಎಂಚಿನವು ಆ ಐಕ್ಯ ಪೋಡು ನಾನು ಡೈಲಿ ಗಂಟು ಮಾಡ್ತೀನಿ ತುಳೆ ಯಕ್ಷಗಾನ ಕರಾವಳಿದ ಗಂಡುಗಲೆ ಬಂಡವು ಯಕ್ಷಗಾನ ಅದ ಐಕ್ ಮಾತಾತು ಸುಲಭೋಡು ಪೋಯರೇ ಪುಜಿ ಕೈಟ್ ಕೋಟಿ ಕಾಸು ಪಾಡಿ ಆಟೋಡು పోతే ಏಸ ಮಲ್ತನ ఆయన ಏಸకు 4 ಜನ ಕಾಟಿ ಕೊಟ್ಟು ಬೇರ ಬೊಟ್ಟಾಯರೇ ಪುಜಿ ದಯಪಂಡ ಆ ಜಾಗದ ಬಿಲೆನ ಒತ್ತುನು ಬಕ ಇತ್ತೆ ಕುಳ್ಳುದು ಕೆಲವು ಆಟದಕ್ಕನ ಬಗ್ಗೆ ಕಲಾವಿದರನ ಬಗ್ಗೆ ಬರೆದು ಆಡ್ಜಾರ ಬರೆದು ಆಡ್ನ ಏರಿ ಕಲಾವಿದರನ ಪುದಾರ್ನ ಏರಿ ಅಡ್ಡ ನಟ್ಟದ ಕಾಸು ಮಲ್ತನೇ ಕಲಾವಿದಾಗ ಬರೆದು ಬಾಡ್ನು ಕಲಾವಿದ ಏರ್ಲ ಒಪ್ಪಲ ಬರೆದು ಬಾಡ್ಜಿ ಗೊತ್ತನೆ ನನ್ನೆಲ್ಲ ಯಕ್ಷಗಾನದಂಜಿ ಬಿಲೆ ಪನ್ಪೆ ಕೇಳಿ ಬಯ್ಯ ಬಯ್ಯ ಒಂದು ಬರ್ಪುನ ಪೊರ್ತುಡು ದೇವೇರ್ ನಲ್ಪೊಂಜಿ ಪೂಜೆ ಮಾತ ಆಯಿ ಬುಕ್ಕ ಬತ್ತನ 4 ಜನಕ್ಕೆ ವನಸು ಮಾತ ಕೊರ್ದು ಐದು ಬುಕ್ಕ ಪೊರ್ತುಗಂತನಗ ಶುರುವಾಯಿನ ಒಂಜಿ ಕಾರ್ಯಕ್ರಮ ಕೊಲ್ಪು ಮುಟ್ಟ ಉಂತಂದೆ ನಿರಂತರ ನಡಪುನ ಕಲೆವು ನಮ್ಮ ಪ್ರಪಂಚಕ್ಕೆ ಯಕ್ಷಗಾನ ಮಾತ್ರ ಬೇಟೆ ಹೋಗುಳ ಅಂದ ಒಂಜಿ ರಾತ್ರಿ ಬೊಲ್ಪಾವಡ್ದುಂಬು ಗಾಯನ ವಾದನ ಭಾಷಣ ಸಂಭಾಷಣ ವೇಷಭೂಷಣ ಇಂಚಿತ್ನ ಐನು ಸೇರ್ದಿತ್ತಿನ ಕಲೆ ಹೋಗ್ಕೆಂಡ ಯಕ್ಷಗಾನ ಮಾತ್ರ ಬೇಟೆ ಹೋಗುಲಜ್ಜಿ ಒಂಜಿ ರಾತ್ರಿ ಬೊಲ್ಪಾವಡ್ದುಂಬು ನಮ್ಮ ಗರುಡ ಪುರಾಣ ಶಿವಪುರಾಣ ದೇವಿ ಪುರಾಣ ನೇನು ಮಾತ್ರ ಜನಕ್ಲೆಗ್ ಸುಲಭ ತೆರಿಪವನ ಕಲೆ ಹೋಗ್ಕೆಂಡ ಯಕ್ಷಗಾನ ಮಾತ್ರ ಒಂಜಿ ರಾತ್ರಿ ಬೊಲ್ಪಾವಡ್ದುಂಬು ನಮ್ಮ ದೈವಲಾಯಿನ ಕೊರಗಜ್ಜೆ ಕೋರ್ದಬ್ಬು ತನ್ನಿಮಾಣಿಗ ಜಾರಂದಾಯೆ ಮೈಸಂದಾಯೆ ಕಲ್ಲುರ್ತಿ ಮುಕ್ಕಲ ಮಾತ ಕತೆಕ್ಲಿನ ಇತ್ತದ ಜೋಕ್ಲಿಗೆ ಸುಲಭ ತೀರ್ಪವನ ಕಲೆ ಹೋಗ್ಕೆಂಡ ಯಕ್ಷಗಾನ ಮಾತ್ರ ಬೇತೆ ಹೋಗ್ಲಜ್ಜಿ ಒಂಜಿ ರಾತ್ರಿ ಬೊಲ್ಪಾವಡ್ದುಂಬು 4 4 ಕೋಟಿಗೆ ಬೋದು ಮೂಜಿ ಮೂಜೇ ಪದ ಬಂದದು 5 5 ಸಾವಿರ ಕಣಪನ ಕಲೆ ಹೋಗ್ಕೆಂಡ ಯಕ್ಷಗಾನ ಮಾತ್ರ ಬೇತೆ ಮೂಜಿ ದಿಕ್ಕಡು ಹೋದು ಇರುವ ಸಾರ ಮೂಜಿ ದಿಕ್ಕಡು ಒರಿ ಇರುವ ಸಾರ ಗಣಪನತ್ತಣ್ಣ ಆಯನೊಟ್ಟಿಗೆ ಒರಂಬ ಜನ ಒಳ್ಳೆಯರು ಒಟ್ಟುಗೆ ಇರುವ ಸಾರ ಬತ್ತೊಂಬೋಕುನ ಆಯಾಗ ಮುನ್ನೂದೇ ವರಿಪುನು ಅವು ಗೊತ್ತುನ್ನ ಭಾಗತೇರ್ನಕ್ಲಿಗೆ 5 5 ಸಾವಿರ ಅಂಚ ಅತ್ತಿ ಅವು ನಮ್ಮ ಪನಿಯರೇ ಸುಲಭ ಐನ ಅರ್ಥ ಮಲ್ತೊನ್ನಿಗೆ 10 ಕೋಟಿಗೆ ಒರಿಯಾನೆ ಲೆಪ್ಪೇರ್ ನಿತ್ತನ 8 ಕೋಟಿ ಕಾರ್ಯಕ್ರಮ ಆಪುಜಿ ಇತ ಬಾಪತೇರ್ನಕ್ಲು 8 ಜನ ಕೇರಿ ಅಕ್ಲೇನ ಮಾತ 8 4 4 ಕೋಟಿಗೆ ಲೆಪ್ಪುನ 8 ಜನ ಅಪಗ ಕಲಾವಿದೆ ಮುಖ್ಯತೆ ಕಲಾ ಪೋಷಕರು ಮುಖ್ಯ ಅಂಚಿನ ಯಕ್ಷಗಾನಕ್ಕೂ ಪೋಯ ಆಟೋಡು ಪೋಯ್ನತಿ ಆಟೋಡ್ ಪೋಯ್ ಬೆಟ್ಟಿಗೆ ಪೋನಾಗ ದನಿಕ್ಕುಳಿಗೆ ಒಂಜಿ ಜನ ಎತ್ತಿಂది ಅಂಗಿನ ಮಾತ ಮಣ್ಣು ಮಲ್ತೊಂದು ಬೇಲೆ ದಕ್ಕಲಿತ್ತು ಜೇರಿಗೆ ಅರ್ಧ ಪೋತೆ ನಮಸ್ಕಾರ ದಾನೆ ಬಾಲೆಗೆ ಇಂಡಿರಿ ದಾಲೆ ಜಿ ಬತ್ತಿನಿ ಆಟೋ ಬರ್ಪಣ ಬರ್ಪಣ ನನಗೆ ಈ ತುದ್ದತ್ತಿನ ಈತ್ ಮಲ್ಲೆ ಆತೆ ಖುಷಿತ್ತಿ ಏನ್ ಮಂಡ ದುಂಬು ಎಲ್ಲಿ ಎಪ್ಪನಗ ಬಜಿ ಎಲ್ಲಿ ಎತ್ತೆ ಅತ್ತು ಯಾನ್ ಬಜಿ ಎಲ್ಲಿ ಎತ್ತೆ ಅಂಚ ಆಟೋದಲ್ಲಿ ಪೋಯ್ನ ದನಿಕ್ಕುಲು ಬಂಡೇರ ಆಟೋಗೆ ಬರ್ಪಣ ಬರ್ಪೆ ಬರ್ಪೆ ಅಣ್ಣಕೊಂಡೇರಿ ಆವುಂಟು ಅಕ್ಕನ ಆಟೋದೊಟ್ಟಿಗೆ ಪೋಯಿ ಓದು ಸುರುತಾನೆ ಎನ್ನ ಏಸ ಏರೆಗ್ ಇಪ್ಪಂಚಿನ ಯೋಗ ಹೋಯ್ ನಾನು ಎಂತ ದಾಲ ಗಂಧಗಾಳಿ ಗೊತ್ತು ಜನ ಎನ್ನ ಆಟೋಡಿ ಏಸ ಎಂಟೊಂಡೆ ನೀನ್ ಏಸ ಮಾಡ್ತೀಯ ಬಾಲೆ ಏಸ ಮಾಡ್ಪೆ ದನಿಕುಲೆ ನನಗೆ ಪಾತಿರ್ಲಿಕ್ಕೆ ಗೊತ್ತಿಲ್ಲ ಅಂಡೆ ಪಾತಿರ್ದು ಬೇಡ ಮಾರ ನಿನ್ನ ಪುನಃ ಏಸ ನಂದಿ ಜೆತ್ತೋ ನಿದ್ರೆ ಆಯ್ತು ಪಾತಿರ್ಲಿಕ್ಕಿಲ್ಲ ಎನ್ನ ಪುನಃ ಪುನಃ ಎನ್ನ ಎಂಚಿನ ಪ್ರಸಂಗ ಗೊತ್ತುಂಡಿ ಸತ್ಯ ಹರಿಶ್ಚಂದ್ರ ಸತ್ಯ ಆಯ್ತು ಎನ್ನ ಹರಿಶ್ಚಂದ್ರನ ಮಗನ ರೋಹಿತ್ನ ಏಸ ರೋಹಿತ್ ಗಾನಿ ಹುಚ್ಚು ತುಚ್ಚೇರೆ ಲೋಹಿತ್ ರೋಹಿತ್ ಹುಚ್ಚು ತುಚ್ಚೇರೆ ಏಳರಕ್ಕೆ ಹುಚ್ಚು ತುಚ್ಚಿ ಹೌದಾ ನಾವೇ ಗೊತ್ತು ಅವು ಕಾಲಮಿತಿ ಆಚಾರ್ಯಕ್ಕೂ ಶುರು ಆಗ್ತದೆ ಏಳರಕ್ಕೆ ಹುಚ್ಚು ಈ ಅನ್ನದ ಅಂದಾಜಿಗೆ ಬಾತಾರೆ ನೀರು ಹೆಂಗ್ ಪೊಚ್ಚಿ ಏಳರಕ್ಕೆ ಹುಚ್ಚು ತುಚ್ಚು ಹುಚ್ಚು ತುಚ್ಚು ಬೆಟ್ಟಿಗೆ ಅವ್ರನ್ನ ಅರಿಸ ನನ್ನ ಬುಡಿಯತ್ತಿ ಉಮಾವತಿ ನನ್ನ ತೇರ್ ತೊಂಬ ನಿನ್ನ ಸಿದ್ಧಿ ಆಗ್ತದೆ ಉಮಾವತಿ ಚಂದ್ರವತಿ ಚಂದ್ರವತಿ ಏರ ಒಂಜಿ ವಾತಿ ಒಂಜಿ ದಿನ ತಾಟತೆ ಎಂಕು ಒಂದು ಗೊತ್ತುಂಡ ಆರು ಆರು ಚಂದ್ರಾತಿ ಲೆತ್ತಂಪೋಯೇರಿ ಎನ ನಿಂಚ ದೀದು ಬುಲ್ತುನ ಪೆಟ್ಟಂದನ್ನು ಆರು ಸಿರಿಯಸದಾರ್ನ ಎಂಚಿನ ಬುಲ್ಪು ಗೊತ್ತುಂಡೆ ಅಯ್ಯೋ ದೇರೆ ಲಕ್ ಮಗ ರೋಯ್ತಾ ಲಕ್ ಎಂಚಿನ ಬುಲ್ಪು ಕಣ್ಣುರ್ದು ಜಾತಿ ನಡೆದ ಮೂಂಕುಡೆ ಜಾತಿ ಆರು ಪೊಟಿ ಹೋಯ್ತು ಒಂದಿತ್ತೇರಿ ಸೀರಿಯಸ್ ಅದಾರೆ ಅವಳು ಆರ್ನ ಮೂಂಪುಡಿ ಎಂಚ ಅರಿಯಂತ ಗೊತ್ತಿನಿ ಈ ಒಂಜಿ ಅಟಿಲ್ದ ಕೊನೆಗೆ ತಗಾರ್ದ ಮಾಡು ಮಾತ್ರ ಒಂಜಿ 4 ವರ್ಷ ಕರಿನಾಗ ಆ ಪುಗೆ ಹಾಕನ ಜಾಗದ ಅರಿಪುಂಡತಿ ಅಯ್ಯೋನು మీరు ಲಕ್ ಮಗ ಲಕ್ ರೋಹಿತ ಲಕ್ ಯಾರ ಲಕ್ಕೆರೊಂಡೊಡೊಂದು ಲಕ್ಕೆ ಲಕ್ వచ్చి ಮಗ చెప్పు ರೋಹಿತ చెప్పು ಒಂದು ವಾ ಬುಲ್ಪನ್ನ ಲಕ್ಕುಲ ಲಕ್ಕುಲ ಬೇರೆ ಬುಲ್ಪುನಗ ಎನ್ನ ಮೋನಿಗೆ ಅರಿ ಉಂಡತಿ ಯಾನ್ ತಿರ್ಗದು చెప్పು ನಿಜನ ಕುಡ ನಾನು ಪೀಂಟದ ಜಕ್ಕಳಿದ ಕುಡ ಉಂಟು ಒಂತೆ ಪೊರ್ತಾನಗ ಎನ್ನ ಮೋನೆ ಎಂಚಾತನ ಗೊತ್ತನೆ ಗಣೇಶ್ ಭಟ್ರನ ಜಾಲ್ಗ ಅಂಬಿ ಆಡ್ತೀನಿ ಬರ್ಸಾತಲೆ ಅಂಚಾತ ಬುಲ್ಪುನ ಮೇರೆ ಲಕ್ ಮಗ ಒಂಜಿ ಶಬ್ದ ಪಾತಿರ್ ಮಗ ಇಂಕ ಏನ್ ಬಸಬೇತಿ ಇಂಕೊಂಜೆಲ್ಲ ಎಂದಿಟ್ಟು ಈ ಪ್ರಸಂಗಡು ಪುನಃ ಮಿನಿ ಪಾತೇರ್ರೆ ಉಂಡೋಡು ಪಾತೇರ್ ಪಾತೇರ್ ಮಗ ಪಾತೇರ್ ಏನ್ ಗಿಡ್ಕಲ್ ಹಾಕದುಕೊಳ್ಳದಂಡೆ ಅಪ್ಪೆ ನೀವ್ ಎಂತಕ್ಕೆ ಮುರಿಯ ಹಿಡಿದು ನಾನು ಜೂ ಇದ್ದೇನೆ ಜೂ ಇದ್ದೇನೆ ಪಂಡ್ರೆ ನಂಜು ಗೊತ್ತುಂಟು ಆಯ್ತಾ ಬಂಡ್ಪು ನನ್ನ ದನಿಲ ಸೀರಿಯಸ್ ಅದಲ್ಲ ಒಟ್ಟು ಸೇರ್ದ ಹಾಕದಿ ಗಣಿಕುಲ ಹಾಕನ ಬೆಟ್ಟು ತೋಡು ಹಾಕನಾಗ ಮಂತೇರ್ ಮಗ ನನ್ನ ಹೋಲಿ ಎಲ್ಲಿ ಆದ್ರೂ ಬಣ್ಣದ ಕರಡಿಗೆ ಕೈ ಹಾಕಿದ್ರೆ ನಿನ್ನ ಕೈ ಕಡ್ಪೆ ಮಾಗೆ ಬುಕ್ಕ ಆಟ ಬಿಡ್ತು ಅತ್ತೆ ಹೊಂದಾಣಿಕೆ ಕೊರತೆ ಏರಡಕೇನು ಭಾಗತೆಡ್ಡಕೇನು ಭಾಗತೆಡ್ಡಕೇನು ಮಂಡಿ ನಾನು ಅವೇ ಬಂದ್ಪುನು ದನಿಕ್ಕು ಏರ್ಲ ಬೇಲೆ ದಯಾಪುನು ಏ ಸಮಲ್ತನಾಂಡಿ ಅಲ್ಪ ಭಾಗತೇರ್ ಜುವತ್ತಿ ಅಣ್ಣ ಒಂಜಿ ಪಂತೊಲೆತ್ತ ದನಿಕ್ಕುಲೆ ಗೊತ್ತು ಜನ ಏಸುನು ಕಡಪುಡಚ್ಚಿ ಆಟೋನು ಆಲ್ಮಲ್ಪೊಚ್ಚಿ ಪಣ್ಣು ಪನ್ಪುಡತ್ತ ಭಾಗತೇರ್ ಬರ್ತದೆ ಚರ್ಮದಾರನ ಕಾರ ಸಮೇತ ಬರ್ತದೆ ಅನ್ಬೋದು ಎಂತ ಭಾಗತೇರಿಯರ್ನ ಗೊತ್ತುನ್ನ ಮಾತಾತ್ ಇತ್ತ ಕೆಳದ ಭಾಗತೇರ್ ಬರ್ಪುನೆ ಬರ್ತುಗು ಅರ್ಧ ಆಟ ಆಯ್ ಬುಕ್ಕ ಬರ್ಪು ಭಾಗತೇರ್ನ ಗಾಡಿದ ತರ್ಕೊಲ್ಲ ಅಲ್ಪ ಜವಳಿ ಗಟ್ಟನೆ ಪೊದ್ದೆ ತೊಂಬರ್ಪು ಬೇರೆ ಉಳಾಯಿದ್ದೆ ಗಾಡಿದ್ದೆ ಗಜಬುಕ್ಕದ ಗಣಪಗೆ ಫೋನ್ ಬರ್ಪು ಕೆಲವು ಭಾಗತೇರ ಅವಳ ಬರ್ತದ ಹುಳ್ಳಿ ಬುಕ್ಕ ಮದ್ದಲದಕ್ಕೆ ಓ ಪ್ರಸಂಗ ಅಂದತಿ ಪುರಣಂತೆ ಆತನಂದತೆ ಮಹಾರಾಷ್ಟ್ರ ಈಗ ಗೊತ್ತುಂಟು ಅಂಚ ಅಂಬೇಲೆ ಆಯ್ತು ಹೊಂದಾಣಿಕೆ ಕೊರತೆ ಹೊಂದಾಣಿಕೆ ಜಾಗಡ ಒಂಜಿ ಕಲಿಕೆ ಅಂತ ಚೀರಾತೆ ಬುಕ್ಕ ನಂಗೆ ಆಟ ಆಡಬೋದು ಇತ್ತೆಂದುಂಡೆ ಬೇಲೆ ಇತ್ತೆಂದೊಂದು ಬೇಲೆ ದಂಚಿ ನಾವು ಅಟಿಲ್ ದತ್ ಕಟಿಲ್ ದತ್ ಕಿನ್ನಿಗಳಿದ ಇಂದು ಏನೇ ಅಡ್ಲು ಓಡೋಚುನೆ ಇಂದು ಇತ್ತತ್ತೆ ಯಾರ ಕಡೆ ಕೊಣತು ಬರ್ಬೇಕು ಕೊಡುತ್ತಾ ಓಡೊಚ್ಚು ನಾನು ಎನ್ನ ಕೈಟ ಜಲ್ಲ ನನ್ಪು ಜಲ್ಲ నేను ಅನ್ಬುಕ ಮತ್ತೆ ಫೋನ ಬತ್ತೋಪನತಿ ಫೋನಾಗ ಕೊಣಪುನು ಇತ್ತದ ಜೋಪುನ್ ಮತ್ತೆ ಬಾರಿ ರಾಪಾಟದವು ಮೂರನೇ ಅಂಜಿದ್ದು ನಾನು ಉಣ್ಣಿಯರ ಬಣ್ಣ ನಾನು ಓಡೋಡ್ದಿದ್ದು ಪೋತೆನ್ನ ಬತ್ತದ ತುಣಗ ಎನ್ನ ಓಡ ಅಪೇದ ಮೈಟುಂಡು ಒಂದು ಹುಡುಗಿದಾಯ್ತು ನಮ್ಮ ಸರ್ ಒಂದು ಆಯನೆ ಓಡೋತ್ತು ಸೀದಾ ಪೋತೀನಿ ಬೊಕ್ಕ ಬುಕ್ಕೋರೆ ಬುಕ್ಕೋರೇನ ಓಡೋಡ್ ಪೋತಿ ಎನ್ನ ಓಡೋಡ್ ಬತ್ತೊಂಬತ್ತಿ ಆಯನ ನಾಗೋನೋಡು ಎನ್ನ ನಿಮಗೆ ಕೊಣತಿಗೇನ ಓಡ ಕೊನೋಡು ಸಣ್ಣ ಮೀರು ಸಹಿಸ್ಕೋಡು ಓಡ ಕೊನೋಡು ಇಂದು ಓಡ ಕೊನ ಎರ್ನಿಪ್ಪು ನಂದ ಇತ್ತೆ ಆರ್ದ ಕೋಲುದ್ಯ ಚೆಂಡೆ ಬೊಟ್ಟಾಡು ಬೇಜಾರಿದ್ದು ಡೋಲು ಬೊಟ್ಟಾಡು ಬೇಜಾರಿದ್ದು ಒಯ್ಕೊಯ್ಕು ಬೊಟ್ಟನಾರಿಗೆ ಏತ್ ಬೆಚ್ಚಾವು ಅಂತಣ್ಣ ಬೇರೆ ಮೂರನೇರ ತುಪ್ಪೆ ಕೋರ್ದಾಜ್ ಮಗು ತೊಂದ್ರೆ ನಂಗೆ ಬೆಚ್ಚಾತು ಮುಗುಲು ಕೋರ್ದಾಜ್ ಮಗು ಪಂದಿ ಸಾದಿ ಬೋಡಿ ಐಕಿತ್ತೆ ಉಣ್ಣಿಯರನ್ನ ಬತ್ತಂದಪ್ಪು ಮದುವೆ ಗೋಪುಲ್ಲ ಪುಗೇಲ್ದಿ ಒಂದೇ ಹೋಗು ಇನ್ನು ಬೊಲ್ಪು ಕೊಂಚ ಜನ ಬೈದಿನ ಬೇರೆ ಆ ಹೊಗೆನಾಡ್ದ ಪ್ರಶಾಂತಿಯರಿಗೆ ಅಜಂತ ಕೊಟ್ಟಾತನ ಕೈ ಬೇರೆ ಬೋಣಿ ಮಲ್ತುಂಡೆ ಒಂದೇ ಜನ ಗುರ್ತು ಬಾಯ್ತೀನಿ ತುಲೆ ಈತ ಬರ್ತು ಒಂಜಿ ಮಾರಿಲ್ಲ ಬರ್ಪುನ ತೊಜ್ಜಿ ನನ್ನ ಹೋಗಿಲ್ಲ ಏರು ಡಿಡಿ ಮಾಡ್ತದೆ ನಿಂಗೆ ಸಿದ್ಧಾಂತಿ ಭಜನೆ ಡಿಡಿ ಆಡ್ಯಾನೆ ಮಾಡ್ಯಾನೆ ಅತ್ತು ಅವ ಅನ್ನಬ ದೋಣಿ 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 ಲಜ್ಜಿ ಕೋಯಿಲ್ ಲಜ್ಜಿ ರಡ್ ಜನ ಬಿಡ್ತೀರಿ ಓಡ ಓಡ ಓಡೆ ಓಡನೆ ನೆಟೆ ಓಡ್ನ ಸೊಂಟೋಲಿ ಜಾರದು ಬುರ್ದು ಮುಳು ಓಡ ವಚ್ಚುನ ಓಡೋಚೇರ ಓಡೋಡು ಮಣ್ಣಾಪನೆ ಓಡ ನೀರ್ ತಿಪ್ಪನತೆ ಓ ಓಡೋಡು ಕುಲ್ಲುದು ಆಮೇಲೆ ಬಾಬುನ್ ಮಾರ ಓಡೋಡು ಕುಲ್ಲುದು ಆಮ್ಲೆಟ್ ಏರ್ನ ಮೊನ್ನೆ ತುತ್ತೆ ಮಾರೆ ಈ ಮೇಲ್ದು ಓಡ ಕೊಣಪುಡಿ ಓನೋಡಕ್ಕೆ ಪೂಜಿವ ಎನ್ನ ಓಡೋ ನಾಪೆದ ಮೈಕ್ ತುಕ ಕೊನೋಡು ಐಕೆ ಪಾತೊಂಬೋಪುನು ನೇನಿತೆ ಓಡ ನಿಂಚ ಒಚ್ಚುನು ಬುಡುಪುನು ಏರು ಓಡ ಓಡದಯ್ಯಾನಿ ಅಂದ ಏನನೇ ಮಕ್ಕಳೇ, ಲೋಕ ಕಂಟಕಣ ಮುದ್ದೆಗಾಗಿ ಸಿಂಹವಾಹಿನಿ ಆಗ್ತೇನೆ, ಸಿಂಹವಾಹಿನಿ ಆಗ್ತೇನೆ, ಸಿಂಹ ಒರಿವ ಅದ ಮುಕುಲೇನ ಎಂಚಿನಂದ್ರೆ ಹೆಂಗ್ ಗೊತ್ತಾಪುಜಿ ಆ ಜನ ಅಲ್ಪ ಪೋದು ಇಂಚ ಈ ತಟ್ಕೊಂಡು ಬಾತೊಂದು ಉಂತೊಂದು ಆರು ಸುಬ್ರಹ್ಮಣ್ಯ ದೇವರನ್ನ ಪದ ಆಡ್ತೀರಿ. ಈ ಜನ ದೇವಿನ ಅರ್ಥ ಬಾತಿರೋದುಂಟು ಸಿಂಹವಾಹಿನಿ ಆಗುತ್ತೇನೆ. ನಿಕ್ಲೆಗ್ ವಾ ಪ್ರಸಂಗೋಡು ವಾ ಅರ್ಥ ಬಾತಿರೋದು ಗೊತ್ತುಜ್ಜ. ಈರ್ ಬುಕ್ಕ ಹನುಮಗಿರಿ ಮೇಲೋಡು ಮಣ್ಣಿನ ಹನುಮಗಿರಿ ಮೇಲೋಡು ಉಂದಾಪುಡೆ ಮರಲ. ನಾವು ಈ ಓಡೇಡೆ ಹೋದಿಲ್ಲ ಆರೆಂಜಿ ಭಾವನೆ ಬತ್ತಿ ಈ ಕಾರ್ ಏರ್ದೋತುಲ ಒರೊರ ಬೈಯಾಡಿ ಏಳರೆ ಗಾರಿನಾಗ ಯಾನಿ ಏರಿಂದೇ ಗೊತ್ತಾಪು ಬುಕ್ಕ ಆರು ಏರ್ ನಿಂಗೆ ಎಂಚ ಗೊತ್ತಾಪುನು ಅಣ್ಣ. ವಾ ನಮ್ಮನೆ ಪಾತರ್ಲಿ ಇದು ಅನ್ಸರಿಯಾ ಯಾನ್ ಏರ್ ಗೊತ್ತುಂಡ ಏರ್ ಬೈ ಯಾನ್ ಎಂಕೆ ಯಾನ್ ಎಂಕ್ ಎಂಕೆ ಈ ಎಂಕೆ ಈರೆಗೆ ಕಜಿಪುಗ ಯಾನ್ ಎಂಕೆ ಈ ಎಂಕೆ ಯಾನ್ ಎಂಕೆ ಎಲ್ಲ ಐನೇ ಪಂಡಿನಿ ಈ ಎಂಕೆ ಯಾನ್ ಎಂಕಳ ಎಂಕೆ ಈ ಎಂಕೆ ಯಾನ್ ಎಂಕೆ ಈ ಎಂಕೆ ಆ ಜನ ತುಲೆ ತೂನಗನೆ ಕೇರಳ ದಾಖಲೆ ತೋಜುನು ಕೂಡ ಎಂಕೆ ಅನ್ಪಿ ಯಾನ್ ಪೊರ್ಲು ಲೆತ್ತ ಜೋಗು ಐಕ ಜನ ಎಂಕ್ ಮಕರ್ ಮಲ್ಪುನು ಎಂಕೆ ಎಂಕೆ ಅಂಡ ಒಂಜಿ ದಿವ ಗೊತ್ತು ಎಂಕೆ ಬಾಬು ಜನ ಕಾವಡು ಎಂಕೆ ಎಂಕೆ ಎಂಕೆನಂಡ ಗೊತ್ತುಂಡ ಬುಕ್ಕ ಎಂಕೆ ಅಂಚಿನ ಪಾಪ ಇವು ತುಂಡು ಮಲ್ಪರೆ ಬಲೆ ಇದೇಲಿ ಬಾಲೆ ನೋಪೆ ಉಂಡುದಲವ ಇದೆ ಆಕರ್ನೆ ಬರ್ತೀನಿ ಬಾಬಾ ಜಲಕ ಅವು ಏಳರೇಕ್ ಪೋಪುನ ನೇಟ ಇನ್ನು ಬೇಗ ಪೋನಾನು ಏರ್ಲೈತಿ ಜನ ಐತಿ ಅವು ಏರ್ ನೀರ್ನ ಅಮ್ಮೇರ್ನ ಕುಲೆ ಪೋಯಿನ ಏರು എനിക്ക് ಎನ್ನ ಅಮ್ಮೇರ್ಲೆ ಕೊದೋದಿಲ್ಲ ಅವು ಪಿರಾಡ್ತು ನಂಗೆ ಅಂಚನೆ ಎದುರ್ದು ಮೋನೆದು ಓಡ್ಯಾ ಎನ್ನ ಅಮ್ಮೇರು ಸಾಧಾರಣ ಏನಲ್ಲೇ ಕೊಡಿ ಉಪ್ಪಿನೀರು ಅಷ್ಟ ಬಲೆ ತಟಿಗ ಕೊರ್ಲಿ ಜಲ್ಲ ಕೊರ್ಲಿ ಓ ಮಲ್ಲ ನಿನ್ನ ಅತ್ತೆ ಎಂಕೆ ಅಂಡ್ ಎಂಕೆ ವೆಂಕೆ ಅಂದ್ರೆ ಪುಣ ಎಂಕೆ ಆಂಡ್ ಮಾರೆ ಎಂಕೆ ಆಂಡ್ ಎಂಕೆ ಪೂರ ಇಕ್ಲೆ ಗಂಡ ಎಂಕೋಂಡಿಯಾ ಇರ ಕೋನಗ ಒಂದೆರಡು ಸಾವಿರ ಕೊಡ್ತೀರಿ ದೇತಂಬೋಲಿ ಕೊಡ್ಲೆ ಎಂಕ್ ಬೇಕು ತುಂಡು ಸೇರ ಮರಲೋತಡು ನೀನಾನು ವೆಂಕೆ ಅಂತ ಬಣ್ಣ ನಿನ್ನ ಈ ವೆಂಕೆ ಅತ್ತ ಯಾನು ವೆಂಕೆ ಅತ್ತ ಅತ್ತೆ ವೆಂಕೆ ಸಾಹಿತ್ಯ ಬೋರ್ಡ್ ಸಾಹಿತ್ಯ ಬೋರ್ಡ್ ಅತ್ತ ಎಂಕೆ ಆಂಡ್ ಮಾರೆ ಆಂಡ ಪುದರ್ ಮಾರೆ ಈ ರೊಂಜಿ ದಯ ಮಲ್ತದೆ ಆಯನ್ ಮರ್ಲನ್ ಸರಿ ಮಲ್ತಾರೆ ಆಪುಜಿ ನಂಕ್ ಆಯನ್ ಇಂಚಿನ ಮಲ್ತಲ್ಲ ಈಯೋಡುನ ಮಡ್ದು ಸರಿ ಮಲ್ತಾರೆ ಆಪುಜಿ ಆಯ್ನಾತ ಈರ್ ಈರ್ನ ಗನಸ್ತಿಗೆ ಈರ್ನೊಂಜಿ ಮಟ್ಟೋಡು ಮಾತಿರ್ಲಿ ಈರ್ನ ಬೇರೆ ಮೆಚ್ಚುರ್ಲ ಏನ್ ಬನ್ನಿ ಬೊಕ ಈರ್ ಜಲಮಟ್ಟ ತುಲೆ ಬಂದುಲ್ಲ ಈರ್ನ ಮಟ್ಟ ಆರ್ನ ಅಂಚ ಆಯ್ ಮರ್ಲಿ ಈರ್ ಮರ್ಲೆನಾ ಈರ್ ವಿದ್ವಾಂಸೆ ಆ ಮಟ್ಟೋಡು ಮಾತಿರ್ಲಿ ಗೊತ್ತು ಜಿ. ಸಂಗೀತ ಗೊತ್ತುಂಡ? ಸಂಗೀತ ಗೊತ್ತು ಜಿ. ಶ್ರುತಿ ಗೊತ್ತುಂಡ? ಶ್ರುತಿ ಗೊತ್ತುಂಡು. ಮಹೇಂದ್ರನ ಬುಡಿಯದ್ದಿ ಚಾಕ್ ನೀ ಕಂಡ ನೀನು ಬುಡಿಯಾಗಿ ಶ್ರುತಿ ಅಂದ ಏತು ಜೋಕುಲು ಶ್ರುತಿ ಮಹೇಂದ್ರ ದುಡ್ಡು ಕೊಡ್ತಿದ್ದ ಮಹೇಂದ್ರ ತಗೊಂಡು ಶ್ರುತಿ ಮಹೇಂದ್ರನ್ ಬುಡಿಯಾಲ್ಗೆ ಮಹೇಂದ್ರ ಮಾರ್ಯ. ಏರಿನ ಏರು ಗುಂಡಲ್ಲ ನಿಕ್ಕದಾನೆ ನಷ್ಟ ಮಾರೆ ಅತ್ತೆ ಮಹೇಂದ್ರನ ಪುಡಿದು ಗೊತ್ತಿದ್ದೀರಿ ಗೊತ್ತು ಏರು ವಾಸುತ್ತೇವು ಏರು ವಾಸೃತಿ ಸೀತೆಯೇ ಪದ ಉಂಡತಿ ಓ ಪದ. ಜ್ವಾಪನ ರಾತ್ರಿ ಆತೋ ಜಾಗರಣೆ ಕಾತ್ರಿಯಾತೋ ಒಳಗೊಬ್ಬ ಕಳ್ಳ ಕುಂತವಳಲ್ಲ ಚುಂಗೆ ಇರೋಕೆ ಬಿಡೋದು ಇಲ್ಲ. ಅಲ್ಲ ಮೂರು ಮಾತಾಡಲ್ಲ ಮರ್ಲೇರೆ ಅವಳು ಅಂಡ ಊರ ನಿನ್ನೆಲ್ಲ ಕೊಂಡಿದ್ದೀನಿ ಮರ್ಲೇರೆ ಶ್ರುತಿ ಗೊತ್ತಿಲ್ಲ ನಿಕ್ಕೆ ಅವ್ವ ಶ್ರುತಿ ಶ್ರುತಿ ಏನು ಗೊತ್ತಿಲ್ಲ ನಿಕ್ಕೆ ಆರು ಆರು ಬಣ್ಣ ಶ್ರುತಿ ಹೋಗು ಗೊತ್ತುಂಡ ಶ್ರುತಿ ಗೊತ್ತು ಜಿ ಓ ಮರ್ಲ ಭಾಗವತೆರ್ನ ಒಂಜಿ ಕೈತಾಲಿಪ್ಪನ ಒಂಜಿ ಪೆಟ್ಟಿಗೆ ಅವು ಶ್ರುತಿ ಇತ್ತ ಶ್ರುತಿ ಅಪ್ಪಗ ಭಾಗವತೆರ್ನ ಪೆಟ್ಟಿಗೆನಾ ಶ್ರುತಿ ಭಾಗವತೆರ್ನ ಪೆಟ್ಟಿಗೆಗೆ ಅಂತ ಶ್ರುತಿ ಭಾಗವತೆರ್ನ ಪೆಟ್ಟಿಗೆಗೆ ಭಾಗವತೆರ್ನ ಬುಡತಿಗೆ ಗೊತ್ತುಂಡ ಭಾಗವತೆರ್ನ ಪೆಟ್ಟಿಗೆಗೆ ಪಾಪದ ಭಾಗವತೇರ್ ಮಾರೆ ಅರೆಗೊಂಜಿ ಅಪವಾದ ಮಾಡ್ರು ಓ ಮರ್ಲ ಭಾಗವತೆರ್ನ ಬುಡದ್ದಿಗೆ ಸ್ವಾತ್ಯಕ ಗೊತ್ತಂದ್ರೆ ನೀನನ್ನು ಕಿರುವೆ ಅಂದು ಭಾಗವತೆರ್ನ ಪೆಟ್ಟಿಗೆಗೆ ಶ್ರುತಿ ಆ ಪೆಟ್ಟಿಗೆ ಅತ್ತ ಮಾರಾಯ ಆರು ಪದ ಮನೆಯರ ತುಂಬ ನಿಂಚ ಪಿಂಟ ಉಜೇರ ಅಪ್ಪ ಭಾಗವತೆರ್ನ ಪಿಂಟುಂಡಿಗೆ ಅಂತ ಭಾಗವತೆರ್ನ ಪಿಂಟುಂಡಿಗೆ ಭಾಗವತೆರ್ ಪದ ಬಣ್ಣ ತುಂಬು ಪಿಂಟುಂಡು ಪದೇ ಪದೇ ಪಿಂಟುಂಡತ್ತು ಮಾರಾಯ ಒಂಜಿ ಪೆಟ್ಟಿಗೆ ನಿಂಜ ಪತ್ತ ಪ್ರಿಂಟ್ ಅವನು ಪೆಟ್ಟಿಗೆ ಪ್ರಿಂಟ್ ಆಪುಣಿಗೆ ಅಂತ ಓ ಮರ್ಲ ಐನೆ ಒಂಜಿ ಮುಚ್ಚಾಲೆ ಪುಡು ಐದು ಇಂಚ ಪಿಂಟ ಖಾಲಿ ಮುಚ್ಚಾಲ ಪಿಂಟನ್ನು ಬರ್ಪುಜಿ ಅಡಿಕ್ಕೆ ಟಪ್ಪ ಬೊಟ್ಟು ಪಿಂಟ ಅವು ಅವು ಬೇಟ ಮಾರ ಅವು ಕುಪ್ಪಿಂದ ಬೇರೆ ಹೊರ ಪೆಟ್ಟಿಗೆ ರೋಜಲ್ಲಿ ಬೇರೆ ಅಲ್ಲ ಅವು ಒಂದು ಪೆಟ್ಟಿಗೆ ಭಾಗವತೆರ್ಗೆ ಶ್ರುತಿ ಪೆಟ್ಟಿಗೆ ತೆತ್ತು ಕೊಡ್ತೀನಿ ಗೆತ್ತ ದೊಂಡೆಡು ಪಾರ್ದು ಒಲ್ಪ ದೆಪ್ಪೆ ಗೊತ್ತುಂಡ ಮರ್ಲ ದೊಂಡೆ ಪಾಡ್ವೇರ ಐಕ್ ಶ್ರುತಿ ನಾವು ಇಂಚ ಪಿಂಟನಾಗ ಅವು ಐಕ್ ಶ್ರುತಿ ಬರ್ಬಿಡಿ ಗೊತ್ತಿಜಿ ಗೊತ್ತಿಜಿ ಗೊತ್ತಿಜಿ. ಸಂಗೀತ ಗೊತ್ತುಂಡ ಸಂಗೀತ ಗೊತ್ತಿಜಿ ರಾಗ ಗೊತ್ತುಂಡ ರಾಗಲ ಗೊತ್ತಿಜಿ. ರಾಗ ಗೊತ್ತಿಜಿ ಗೊತ್ತಿಜಿ ಮೇಘಮಳ್ಳಾರ ಗೊತ್ತಿಜಿ ಮೇಘಮಳ್ಳಾರ ಗೊತ್ತಿಜಿ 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 ಗೊತ್ತಿಜಿ. ಉದಯ ರಾಗ ಉದಯ ಗೊತ್ತಿಜಿ ಉಜಿರ ರಾಜೆ ಉಜಿರ ರಾಜೆ ಉಜಿರ ರಾಜಕ್ಕೆ ಉದಯ ರಾಗ ಉಜಿರ ನಾರಾಯಣಿ ನೀಲಂಬರಿ ರಾಗ ಕೊತ್ತಂಬರಿ ಅಂಡ ಗೊತ್ತುಂಡು ಕೊತ್ತಂಬರಿ ಸೊಪ್ಪತ್ತಿ ಎಲ್ಲಿನಕ್ಕಿಯ ನೀಲಂಬರಿ ರಾಗ ಗೊತ್ತುಂಡ ಗೊತ್ತಿಜಿ. ಗೊತ್ತಿಜಿ ಗೊತ್ತಿಜಿ. ದೀಪಕ ರಾಗ ದೀಪಕರ ಅಯ್ಯ ಅಂಡ ಗೊತ್ತುಂಡು ಓ ಮಾರ ಆರು ಪಾಣಾಜಿದಾರ ಅರೆಂದಾಯ ಒಯ್ಪುವ ದೀಪಕರೇ ದೀಪಕ ರಾಗ ಗೊತ್ತುಂಡ ಗೊತ್ತಿಜಿ. ಬರ್ಚಿ ಕಾಮವರ್ಜಿನಿ ರಾಗ ಗೊತ್ತುಂಡ ಗೊತ್ತುಂಡು ಹಾ ತುಲಿ ಅವು ಕೆಲ ವಿಷಯ ನಮ್ಮ ಬುಕ್ಕೋರೆ ನಿಲ್ಲಿ ಅಲ್ಪೆರಲ್ಲಿ ದಯಬಂಡ ಒವೇನು ದಿಂಜ ಆಸಕ್ತಿ ತೂವೊಂದಿಪ್ಪೇರ ಐತಿ ಕೆಲವು ಜೋಕ್ಲೆಗಳ ಅಂತೇಳಿ ಈತ ಕೆಲವು ವಿಷಯ ತೂನಾಗ ಆಕಲಿಗೆ ಅವು ನೆನಪೋರಿ ಕೆಲ ಜೋಕುದಲ್ಲ ಭಜನೆ ಎಲ್ಲಿಡೆ ಬಾಯಿ ಬಾಟ ಅಲ್ಪನೆ ಕೇಂಡ್ ಕೇಂಡ್ ಅವು ಓದುದತ್ತು ಕೇಂಡ್ ಓಡಿ ಓಡಿ ಬಂದು ಅನೆಗೆ ದಿಡಿಕ ದಿಡಿಕ ನಿನ್ನ ಕಚ್ಚ ಇಡಿಕ್ಕ ಹೋಗುಂಟು ಏ ಅವ ಅಂಗಿದೆ ಅಂಗಿದೆ ಅಂಗಿದ ಬುಕ್ಕಿಯು ಮೊಗ್ಗೆ ಎತ್ತು ಮಾರೆ ಗುಬ್ಬೆ ಗುಪ್ಪೆ ಮರ್ಲೆ ಮಾರೆ ಕಾಮವರ್ಜಿನಿ ರಾಗ ಕಾಮವರ್ಜಿನಿ ರಾಗ ಗೊತ್ತುಂಡ ಗೊತ್ತುಂಡ? ಗೊತ್ತಿಪ್ಪ ಗೊತ್ತಿಪ್ಪ ಗೊತ್ತುಂಡು ಗೊತ್ತುಂಡು ಎಂಚ ಮನೆ ಕಲ್ಯಾಣ ದೊಂಡೆ ಮರ್ಲ ಉತ ಅವು ಕಾಮವರ್ಧಿನಿ ರಾಗತ್ತೆ ಕಾಮ ಅರ್ಧುನಿ ಮಗ ಎಂಡ ಆಗ್ತದೆ ಓಟದ ಅವು ಅನ್ಕೋತು ನಂದು ಗೊತ್ತುಂಡ ಹೆಂಗ್ ಗೊತ್ತುಂಡ ಸಂಗೀತ ಗೊತ್ತಿಜಿ. ಗೊತ್ತಿಜಿ ಬರ್ಚಿ ವೇದ ಗೊತ್ತುಂಡ ವೇದ ಗೊತ್ತುಂಡು ಏನು ಈಜಂತ ಪರ್ಯಂತ ಅಡ್ಕದ ಪರ್ಯಂತ ಅಡ್ಕ ಪರ್ಯಂತ ಅಡ್ಕದ ವೇದ ಏರ್ ನಿನ್ನ ಸುದ್ದಿಯಪ್ಪ ಏರ್ಪೆ ನಿಕ್ಕ ದಿಕ್ಕನ ಊರ್ದೇನು ಪೂರ ಎಂಟೇನಾ ಅವೇ ಒಂಜೇನಾ ಒಂಜೇನಾ ಏನಡ 15 ನೋಡಿ ಐಟು ಒಂದು ಮುಳ್ತಾನೆ ಪರ್ಯಂತ ಅಡ್ಕದ ಹೆಚ್ಚಿನ ಏನ ಅಂಗಡಿ ಪಾಡೊಂದು ಪುಣ್ಯ ಪೋಯಿನ ಪುರ ಅಂಗಡಿಯ ಅಂಗಡಿಗೆ ಗೊತ್ತಿಜಿ ವೇದ ಗೊತ್ತಿ ಗೊತ್ತಿಜಿ. ಶಾಸ್ತ್ರ ಗೊತ್ತಿಜಿ. ಪುರಾಣ ಗೊತ್ತಿಜಿ. ಇತಿಹಾಸ ಗೊತ್ತಿಜಿ. ಮೀಮಾಂಸಾ ಉಜ್ಜಿ ಒಂಬ ದಿನ ನವರಾತ್ರಿ ನಿಮ್ಮ ಮಾತ ಮಾತ ತಿನ್ನಿರೇಡ್ಲಿ ಆಂದು ದಿನ ಓ ಎಬಗ ಮೀನು ಮಾಂಸ ಅತ್ತವು ಎಬಗೆಲ್ಲ ತಿನ್ನಿರ ಬಲ್ಲಿ ಮೀಮಾಂಸೆ ಅವಜಿ ತರ್ಕ ಮೀನ್ ಮಾಸ ಪಂಡ ತರಕಾರಿ ಮೀನ್ ಮಾಸೋಡು ತರ್ಕ ಅಂತ ಮೀನ್ ಮಾಂಸ ಮೀಮಾಂಸ ಅಂದ ಬಂದ್ಕೊಡವು ಒಂಜಿ ತರ್ಕ ಅವನಿ ತರ್ಕದ ಶಾಸ್ತ್ರ ಗೊತ್ತುಂಡ ಗೊತ್ತಿಜ್ಜಿ ಗೊತ್ತಿಜ್ಜಿ ಸಾಲೆ ಪೋಲೆ ಬಂದಾಗ ಗೋಂಕುದ ಬೀಜ ಅಡ್ಡಿ ಮಾರಿಲೆ ಸಾಲೆ ಬೋರು ಸಂಕಟ ಸಾಲೆ ಬೋಡಿಯ ಪುರಾಣ ಗೊತ್ತುಂಡ ಗೊತ್ತಿಜ್ಜಿ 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 ಗೊತ್ತಿಜ್ಜಿ. ಅನರಣ್ಯಕ್ಕೆ ಅನಾರ್ಕಲಿ ಗೊತ್ತು ಅನಾರ್ಕಲಿ ಓ ಅನರಣ್ಯಕ್ಕೆ ಅನರ್ನಕ್ಕ ಅನೀರ್ನಕ್ಕ ಅನ್ಯರ್ನಕ್ಕತ್ಯ ಅನರಣ್ಯಕ್ಕೆ ಅನ್ಯರ್ನರಕ್ಕೆ ಗೊತ್ತಿಜ್ಜಿ ಅನರಣ್ಯ ಕಣ ಗುರ್ತಂಡ ಅನ್ಯರ್ನರಕ್ಕೆ ಗೊತ್ತಿಜ್ಜಿ ದಶರಥನ ಗುರ್ತಂಡ ಗೊತ್ತಿಜ್ಜಿ. ರಾಮೆ ಗೊತ್ತುಂಡ ಗೊತ್ತಿಜ್ಜಿ. ಹಿರಣ್ಯಾಕ್ಷ ಗೊತ್ತುಂಡ ಗೊತ್ತಿಜ್ಜಿ. ಹಿರಣ್ಯ ಕಸಿಬು ಗೊತ್ತುಂಡ ರಾವಣ ಗೊತ್ತುಂಡ ಕಜಿಪ್ಪು ಗೊತ್ತುಂಡು ಆ? ಕಜಿಪ್ಪು ಗೊತ್ತುಂಡು ಕಜಿಪ್ಪತ್ತ ಕಶ್ಯಪ್ ಗೊತ್ತುಂಡ ಅಸ್ತ್ರಪ್ಪು ಗೊತ್ತಿಜ್ಜಿ ಅಸ್ರಪತ್ಯ ಕಶ್ಯಪ್ ಗೊತ್ತುಂಡ ಗೊತ್ತಿಜ್ಜಿ. ಗೊತ್ತಿಜ್ಜಿ ಶಾಲೆ ಶಾಲೆ ಬೋಡಿಯ ಪಡ್ಡೆ ಶಾಲೆ ಬೋಡು ಶಾಲೆ ಬೋರು ಸಂಕಟ ನಿಕ್ಲೇಗಿ ಬರ್ಚಿ ಶಂಕರಾಚಾರ್ಯರನ್ನ ಗೊತ್ತುಂಡ ಶಂಕರಪ್ಪಾಜಿ ಶಂಕರಪ್ಪಾಜಿ ಚೆಂಡೆದಾರಿ ಗೊತ್ತಿಜ್ಜಿ ಶಂಕರಾಚಾರ್ಯರ ಗೊತ್ತಿಜ್ಜಿ. ವಿವೇಕಾನಂದರ ಗೊತ್ತುಂಡ ವಿವೇಕಾನಂದರು ಗೊತ್ತಿಜ್ಜಿ ಗೊತ್ತಿಜ್ಜಿ ಗೊತ್ತಿಜ್ಜಿ. ವಿವೇಕಾನಂದರ ಒಂಜಿ ಭಾತರ ಗೊತ್ತುಂಡ ದಾನಮಂಡರು. ಹೇಳಿ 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 ಹೋಗಿ ಊಟ ಮಾಡಿ ಎಲ್ಲ ಊಟ ಮಾಡಿ ಹೋಗಿ. ನಮ್ಗೆ ಗೊತ್ತಾಯ್ತು ಗೊತ್ತಾಯ್ತು ಎಂಚಿನ ಕೊಡ್ತಾಯ್ತು ಬಜಾವ್ ಕಟ್ಟದ ಅಗಲೇ ಗುಂಡು ನಿಕ್ಕೆಚ್ಚಿಲೆ ಕೊಡ್ತಾಯ್ತು ಕೂಡ ಇಕ್ಕದಾಗಲಿಲ್ಲ ಬೇರೆ ಬಾತು ಹೋಗಿ ಇಲ್ಲೇ ಮರಲೇ ಬುಕ್ಕ ತಾನೆ. ಇದೆ ವಿವೇಕಾನಂದರು ಹೆಚ್ಚಿನ ಮಂತ್ರಿ ಹೇಳಿ ಓ ಚೌಲ್ದಾರೆ ಮೇರೆ ಫನ್ ಪೇರ್ ನಾನು ಅವಳು ಕಟ್ಟಬಾರ್ದು ಬಾತದ ಬುಕ್ಕ ಕೇಳಿ ಏಳಿ ಎದ್ದೇಳಿಂದು ಪಂತಿನ ಅಂದ ಅವು ಜವನಿ ಹೇಳಿ ಓಡೆ ಏನಿ ಅಟ್ಟೋ ಈ ಮರ್ಲದ ಇನ್ನು ಪಂತಿಜರು ರಾಷ್ಟ್ರ ಜಾಗೃತಿಗಾಗಿ ಮುನ್ನುಗ್ಗಿ ಇಂಬೆ ಓಡೆ ಮುನ್ನುಗ್ಗುಂಡು ದೆನ್ನು ಬತ್ತೊಂದು ತಟ್ಟುಗ ಬತ್ತೊಂದು ಇಂಬೇಡ ಆಪುಜಿ ಆಪುಜಿ. ಅಂಚಿನ ಮಲ್ಲ ಕರ್ಬದ ಕಡ್ಲೆ ಬರ ಇಂಬೇಡ ಮನೊಚ್ಚಿ ಆಗ ಅವು ಈರಂಡ ತೆರಿದಿನ ಕಲ್ತನ ಆಯಂಜಿ ಪರ್ಪೋಸ್ ಆಯಂಜಿ ಕೂಲಿ ಬೇಲೆ ಒಂಜಿ ನಟ್ಟು ದಿನ್ಪುಣ ಆಯ್ತಾ ನಮ್ಮ ಅವು ಗೊತ್ತಿಲ್ಲ ಅಲ್ಲಿ ಗೊತ್ತಿಲ್ಲ ಏ ಸರಿ ಋಷಿಮಣಿಕಲ್ಲ ಗೊತ್ತುಂಡ ಗೊತ್ತಿಜ್ಜಿ ಪತಂಜಲಿ ಗೊತ್ತುಂಡ ಹೊರತುನ್ನೇ ಓಡೆ ಬಾತೊಂದು ನಿಜ ಬಾತೊಂದೊಲಿ ಮತ್ತೊಂದೊಲಿ ಅಷ್ಟೇ ಪತಂಜಲಿನ ಗುರ್ತೊಂಡಾಗ ಪತಂಜಲಿ ಗೊತ್ತುಂಡ ಗೊತ್ತಿಜ್ಜಿ ಗೀತಾಂಜಲಿ ಅಂದ್ರೆ ಗೊತ್ತುಂಡು ಗೀತಾಂಜಲಿ ಅವು ಉಡುಪಿಡಿ ಗೀತಾಂಜಲಿ ಅಡೆಗೆ ಬಲಿ ವೈದಿ ಪತಂಜಲಿ ಗೊತ್ತಲ್ಲ ಗೊತ್ತಿಜ್ಜಿ. ಗೊತ್ತಿಜ್ಜಿ ಆಯುರ್ವೇದನ ಗುರ್ತಂಡ ಒಂದು ಆಯುರ್ವೇದಿಕ ಒಂದು ಆಯುರ್ವೇದಿಕ ಅಯ್ಯೋ ಆಯುರ್ವೇದ ಅಂದ್ರೆ ಋಷಿನ ಉದಾರಿ ಗೊತ್ತಿಜ್ಜಿ. ಏನು ರಿಸಿಪ್ತ ಋಷಿ ಮಾರೆ ರಿಷಿತ ಪುದಾರಿ ರಿಸಿಪ್ತ ಆಯುರ್ವೇದನ ಗುರ್ತಂಡ ಗೊತ್ತಿಜ್ಜಿ. ಗೊತ್ತಿಜ್ಜಿ ಗೊತ್ತಿಜ್ಜಿ. ಆರ್ಯಭಟ್ಟನ ಗೊತ್ತುಂಡ ಆರ್ಯಭಟ್ಟೆ ಗೊತ್ತಿಜ್ಜಿ ಗೊತ್ತಿಜ್ಜಿ ಗೊತ್ತಿಜ್ಜಿ. ಮೊಕ್ಕ ಮುರಣಿ ತೆತ್ತೊಂಡ್ರೆ ಸಾವುಗ ಪೋಯಿನ ಆರ್ಯಭಟ್ಟ ಗೊತ್ತಿಜ್ಜಿ ಐಕ್ಯ ಬಂದ್ಬಿಡು ಶಾಲೆ ಬೋಡು ಮೇ ಶಾಲೆ ಬೋರು ಸಂಕಟ ನಿಕ್ಲೆಗ್ ಅಣ್ಣ ದಾನೆ. ಈ ರೆಕಾರ್ಡ್ ಬಗ್ಗೆ ಅಂತ ಜೋರ್ ಮಾಡ್ಬಾರು ಅವು ಗೊತ್ತುಂಡ ಅಂದು ಗೊತ್ತುಂಡ ಆಯ ಗೊತ್ತುಂಡ ಅಂಬೆ ಗೊತ್ತುಂಡ ಗೊತ್ತು ಬಣ್ಣ ಸಾಲೆ ಬೋರ್ಡು ಸಾಲೆ ಬೋರ್ಡ್ ಬಣ್ಣ ಪರಿತಿ ಅಂದೆ. ಈ ರೀತಿ ಸುಂದರ ರೈ ಮಂದಾರ ಗೊತ್ತುಂಡಿ ಸುಂದರೇ ಮಂದಾರಿ ಸುಂದರ ರೈ ಮಂದಾರ ಮಂದಾರೆ ಗೊತ್ತುಂಡ ಏರಿ ಹಿಂಗ್ ಗೊತ್ತಿಜ್ಜಿ ಮಾರೆ ಗೊತ್ತಿಜ್ಜ ಗೊತ್ತಿಜ್ಜಿ. ಐಕ್ಯ ಪಂಪನೆ ದಿನಾಲ ಇಲ್ಲಡೆ ಬೋಡಿ ಈರ್ನ ಬುಡೆದ್ದಿದ್ದಕ್ಕೇನು ಯಾರೇ ಗೊತ್ತಿತ್ತು ಈ ಎಂಡ ಪಗೆ ಐತಿನ ಬುಕ್ಕ ಒಂಚ ಬರಿಕಲೆ ತೋದು ಎಂಕ್ ನೋಪ್ಲಿ ಐನು ಪೊಲ್ತಿನ ಬುಕ್ಕ ಕೊರ್ಪುನೇಟ್ ಕರ್ತು ಕೊರ್ವೇರು ಬುಕ್ಕ ಅಂದ ಆರೆಗೆ ಆತು ಪಣ್ಣಗ ಆತು ಕುಸಿಟ್ಟು ನಲ್ತೊಂದು ಖುಷಿ ಹೆಚ್ಚಿರಿ ಬೆಚ್ಚೋಡು ಬಕ ಈರ್ಲ ಹೆಚ್ಚಿರಿ ಆಡ ಬ್ರಂಚ ವಾತೇನ ಆಡ ಹೋತಾರತ್ ಒಂಜಿ ಕಲಾವಿದನ ಸಂಸಾರನು ಬೀದಿಗೆ ಹೋಯ್ತು ಬೀದಿಗೆ ಹೋಯ್ತನಂತೆ ಬುಕ್ಕ ಎಂಡ ಓಡದ ರಾತ್ರಿ ಕಾವು ಗೊತ್ತು ನಂದು ಗೊತ್ತು ನಾನು ಪರ ಈರ್ ಬಂದ್ ಬರುತ್ತೆ ಮಾತ್ರ ಶಾಲೆಗೆ ಹೋದ್ರೆ ಕಲ್ಪೊಂದು ಜನ ದಿನಾಲ ಇಲ್ಲದೆ ಪೊಂಡೆಲ್ಲ ಕಲ್ಪೆರ ಪುಣ್ಯ ಅನ್ ಪಂಡಿನಿ ಇತ್ತ ಆ ಜನ ಮಲ್ಲ ಕಲ ಇದ್ದಾಯ್ತಾ ಈರೆಗ್ ಗೊತ್ತಿದ್ದಿಲ್ಲ ಈರೆಗ್ ಊರ್ದ ಬೇತೆ ಊರ್ದ ಗೊತ್ತಿಪ್ಪು ನಮ್ಮ ಊರ್ದ ಗೊತ್ತುನ್ನ ಐತಿ ನಮ್ಮ ಊರ್ ಊರಿಗೆ ಕೈ ಬೋದ್ ಅಂಚ ಅಂಚ ಕಲಾವಿದೆ ಆಯಿರನ ಬುರಿದಿರಕ್ಕೆ ನಾರ್ತು ಒಂದು ಪೇರು ಗೊತ್ತಿಪ್ಪು ನೀನು ಆಯ್ತಾ ನೀನು ತರಣ್ಣ ಬೇಜಾರಾತು ಜಾತಿ ಬೇಜಾರಾತು ಏಡಿಗೆ ಗೊತ್ತಿಪ್ಪುಡು ಕೆತ್ತು ನಾವು ಆನೆ ಮಂಡದ ಏಡು ಬರಿಯ ಆನೆ ಲಕ್ಕವನಾರ ಆನೆ ಲಕ್ಕವನಾರ ಮಾರುನಾರ ಬಾವುಟೆ ಯಾರು ಯಾರು ಮನ್ಪ ಈರ್ನ ಬಗ್ಗೆ ಯಾರು ಮನ್ಪ ಓ ಅಣ್ಣ ಮರ್ಲ ಬೇರೆ ಸಂಗೀತ ವಿದ್ವಾಂಸರು ರಾಷ್ಟ್ರ ಅಂತಾರಾಷ್ಟ್ರ ಮುಳ್ಳು ಕಿವುಡರಿಗೆ ಮತ್ತು ಮೂರ್ಖರಿಗೆ ವಾರ್ತೆ ಒಂದುಂಡ ಮೂರ್ಖರಿಗೆ ಮೂಕರಿಗೆ ಮೂರ್ಖಿ ಎನ್ನ ಯೋಗ್ಯತೆ ಗೊತ್ತುಂಟ ಎಲ್ಲೇ ಮಲ್ಕೊಡ್ತಿ ಯಾರು ಸಾಮಾನ್ಯದ ರಕ್ತ ರಾಷ್ಟ್ರ ಪ್ರಶಸ್ತಿ ತಿರಸ್ಕೃತ ತಿರಸ್ಕೃತ ಪುರಸ್ಕೃತ ತಿರ್ಗಾ ಸತ್ತ ಪುರಸ್ಕೃತಿ ಕೋಡೆತ್ತು ಮುರಾಣಿ ದೇವಸ್ಥಾನ ಓದಿತ್ತೆ ಜೋಡ್ಲಕ್ಕ ಏರು ಬಡ್ಡಿ ದೇವಸ್ಥಾನ ಜೋಡ್ಲಕ್ಕ ಅವಡಿ ಬೊಕ್ಕವಳು ಈರ್ನ ಪೊಪ್ಪಣ ಇಲ್ಲಲ್ಲ ಅಂದ್ರೆ ಈ ಭಾಷೆ ಕೆಟ್ಟನಾಳೆ ಏನ್ ದೇವಸ್ಥಾನ ಓದು ಜೋಡ್ಲಕ್ಕ ಅವನ ಇಲ್ಲಕ್ಕ ತೋಜುವನೆ ಆಯ್ ಬಡ್ಡಿ ಅಣ್ಣ ದೇವಸ್ಥಾನಕ್ಕೂ ಕೈ ಮುಗ್ಯಾನೆ ಹೋನಾಗ ದೇವಸ್ಥಾನದ ಬಾಕಿಲ್ ಬಾರ್ದುಂಡು ನಮ್ಮ ಹಿಂದೂ ಧರ್ಮದ ಮಲ್ಲ ಒಂಜಿ ಸಮಸ್ಯೆ ಅವನ್ನ ನಮಕ್ ದೇವಸ್ಥಾನ ಏತು ಪೊರ್ತುಗು ಪೂಜೆ, ದೇವಸ್ಥಾನ ಏತು ಪೊರ್ತುಗು ಬಾಕಿಲ್ ಬಾಡ್ಬೇರಿ, ದೇವಸ್ಥಾನ ಎಂಚಿನ ಮಾತ ಸೇವೆ ಉಂಡು ಪನ್ಪುನ ದೇವೇರ್ನ ಜೇರೆಗ್ಲ ಗೊತ್ತು ಪೂಜೆ. ಅಲ್ಪ ಕೆಂಪು ಬತ್ತು ನಾ ಮೂಂಕು ಮುಟ್ಟ ನಿಂಗುನ ಜಾಗಜ್ಜ ಅಲ್ಪ ಬತ್ತೊಂಜಕ್ಕೆ ಸರಿ ಬಾಕಿಲ್ ಆಡ್ಬೇಕು ಮಾತೆರೆಗ್ಲ ಗೊತ್ತು. ಅವು ಬಿಟ್ಲಿ ಒಂಜಿ ಓಲಾಂಗ್ಲ ಊರುಡೊಂಜಿ ರಡ್ಡಾಟ ಮೂಜಿ ಮೂಜಿ ದಿಕ್ಕಡ ಕಾರ್ಯಕ್ರಮ ಶಾರದೆನ ಕುಲ್ಲವನ ಗಣಪತಿ ಕುಲ್ಲವನ ಅಂಡ ಮಾತೆರೆಗಳ ಸಂತೋಷ ಅವಡು. ಕೆಲವು ದಿಕ್ಕಡು ಒಂಜಿ ದಿಕ್ಕಡು ಶಾರದ ಕುಲ್ಲಂಡ ಕುಡರಿ ಅನ್ಪುಣಿಗೆ ಮುಲ್ಪ ಎಂಕಲಪ್ಪನಾಗ ನಿಕ್ಕಲ್ನದ ಬೋರ್ಡ್ ಅವು ಮತ್ತ ನಮ್ಮ ಐಕೆ ನಮಕ್ ಮಲ್ಲ ಜನ ಲೆಕ್ಕೊರ್ದೆಚ್ಚ ಮಲ್ಲಕ್ಲೆ ಇಂಚ ಮತ ಯಾನು ದೇವಸ್ಥಾನಕ್ಕೆ ಪೋಲೆ ಪೊರ್ತಿಜ್ಜಂದೆ ಪೋಯಿನತ್ತು ಯಾನು ಸಂಗೀತ ಕಾರ್ಯಕ್ರಮ ಮುಗಿತು ಬಂದಾಗ ತಡ ಆತಂಡು ಕಾರ್ಯಕ್ರಮ ಇತ್ತದ್ಯಾ ಯಾನು ಬಣ್ಣಗ ತಡ ಆತನ ಭಟ್ರು ಫೋನಾಗ ತಡ ಆತನ ಗೊತ್ತಿದ್ದು ದೇವಸ್ಥಾನದ ಬಾಕಿಲ್ ಬಾರ್ದುಂಡು ಅಂದ್ರೆ ಇನ್ನೊಂದು ಏಪಲದ ಕ್ರಮ ಎಂತ ಗೊತ್ತುಂಡ ಊರ್ದ ದೇವಸ್ಥಾನಕ್ಕೆ ಕೈ ಮುಗ್ಗಿ ಅಂದ ಇಲ್ಲ ಒಂಜಿ ಬೊಟ್ಟು ನೀರ್ದ ತೊಣೆ ಕ್ರಮ ಅಂಚೆ ದೇವಸ್ಥಾನ ಪೋಣ ಬಾಕಿಲ್ ಬಾರ್ದುಂಡು ಬೇಜಾರ ಮನಸ್ಸುದೊಳ ಬುಲ್ತೆ ಅಯ್ಯೋ ಅಂಚ ಅಂಚ ಮನಸ್ಸದ ಅವು ಲೈ ಮಾರೆ ಅವು ಎಂಚಂದ ಫಲಿಯರೆಜ್ಜಿ ಬುಲ್ತೆ ಅದೇ ಕುಳ್ಳಿ ಓನ್ಪ ದೇವಸ್ಥಾನ ದೇವಸ್ಥಾನ ಬಾಕಿಲ್ ಬಾಕಿಲ್ ಕುಲ್ಲರೆ ಏನಂಜ ಪಲ್ಯ ಓ ಮರ್ಲ ಆರು ದೇವಸ್ಥಾನದ ಬಾಕಿಲ್ದ ಎದುರು ಒಂಜಿ ಕುಂಟು ಬಾರ್ದು ಕುಳ್ಳೀರು ಕುಂಟ ಬಾರ್ದೆ ಈರ್ನ ಸಿದ್ಧ ಮೇರ್ನ ಫಲ ಕುಳ್ಳುದು ನಟ್ರೆ ಈರು ಮುಖ ನೆಲಟ್ಟು ಕುಳ್ಳು ಬರೀ ಪಿರವದ ಮೇಕ ಪೀಠ ಮುಖದ ಓಡೆ ದೊಡ್ಡೇನ ಪೀಠಕ್ಕೂ ಕುಂಟು ಬಾರ್ದು ಕುಳ್ಳಿ ಕುಳ್ಳಿ ಅದೇ ಸೀರಿಯಸ್ ಮಂಡೆ ನೀನು ಕೂತ್ಕೊಂಡು ಇದೆ ಅವ ಎಂಕಲ್ಲೆಕ್ಕಂತರ ಸಂಗೀತ ತಕ್ಕಲು ಆಟ ಕುಳ್ಳಿ ಅದೇಗೆ ಒಂಜಿ ಪದ ಬಂದೆ ಅಡಿಗೆ ಒಂಜಿ ಪದ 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 ಎಂಚ ಅವು ಪದ ಈರು ಪಂಡನ್ನ ಅತ್ತ ಈರೆಂತುದು ಬೇತೆ ಇರಲ್ಲ ಬಂಡಣ್ಣ ಅಲ್ಲ ಪಾಡುಬೇ ಕಣ್ಣ ದೂರಗು ಕಣ್ಣದೆಲೆ ಕತ್ತೋಜಿನ ಕಣ್ಣ ಅಲ್ಲ ಪಾಡುಬೇ ಹೊರ ಬುಡ್ತಿತ್ತೆ ಮಿತ್ತು ಪೋಪೆ ಪೂರ ನಿಕಲಾತಿಗೆ ನಿಗಂಟ ಮಲ್ಪುಣ ಮಾರ ಎನ್ನ ಪದ ಎಂಚಿನಂತ ಎಂಕಿಜ್ಜ ಸ್ವಾತಂತ್ರ್ಯ ಇಜ್ಜ ಇದೊಂದು ಅಂಚತ್ತೆ ಅತ್ತೆ ಪಾಡುವೆ ಕಣ್ಣ ಕಣ್ಣ ಗಾಲೆ ಪಾಡ್ನ ಪೇರಾಂಡ ಪಾಡೋಡು ತಮಿಳ್ದ ಪದವು ತಮಿಳ್ದ உங்களுக்கு தமிழ் தெரியுமா ಕಣ್ಣ ಪನ್ಯನ ಕೂಟ ಕೆಟ್ಟಿಟ್ಟುವರು ಸಿಂಗದ ಒರುವೆ ವರು ಗೊತ್ತಾಡ ಗೊತ್ತಾಗ್ಲಿ ತಮಿಳ್ ಕಣ್ಣ ಬಂಡೆಂಜಿನ ಕಣ್ಣ ಬಂಡ ಪೇರ್ ಪಾಡೋದ್ನ ಅವತ್ಯ ಕೃಷ್ಣೆ ಮಾರ ಭಜನೆ ಮಲ್ತೆ ಭಜನೆ ಮಲ್ತದು ಆನಗ ನಿಶಬ್ದ ಸಾವನಿಕ ನಿಶಬ್ದ ಎಲ್ಲ ಅರತೆ ಅನ್ಪರಿಚು ನಿಶಬ್ದ ತಾದ ಮಾರೆ ನಿಶಬ್ದ ನಿಶಬ್ದ ಏರ್ಲ ಮಣಿಪೇರಲ್ಲಿ ಮಣಿಪರಜಿ ನಿಶಬ್ದ ನಿಶಬ್ದ ಮಣಿಪುರ ಆರೊಂಜಿ ತೋಪು ಅತ್ತೊಂದು ಇಂಚಿನ ಕುರ್ಜು ಅತ್ತೊಂದು ಅತ್ತಲಕ ಡೈ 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 ಸೂದಕಾರ ಬತ್ತಿ ಅಗ್ನಿಶಾಮಕ ಅದಾವ ಅಗ್ನಿಶಾಮಕ ತೀರ್ನ ಪುಡಗುಣವರ ಅವತ್ತೆ ಅವು ನೂತನ್ಮ ಟೈ ಡೈ ಬೇರೆ ನಿಶಬ್ದ ದೇವಸ್ಥಾನದ ಘಂಟಾನಾದ ದೇವಸ್ಥಾನದ ಗಂಟೆ ತನ್ನೊಂದಿಗೆ ಗಂಟೆ ಗಂಟೆ ಹಾಕನ ಅದೇಗೆ ಬಾಕಿಲು ಉಲಾಯಿತ್ತಿನ ಲಕ್ಕಿ ತೋಜು ದೇವಸ್ಥಾನದ ಉಲಾಯಿ ಏರಿನ ಕುಟುಂಬದ ಜೈದಿನಿ ಉಲಾಯಿದೆ ಬಾಕಿಲ್ ಅತ್ತಿ ದೇವರ ಶಕ್ತಿ ಬಾಕಿಲು ಆರತಿ ತಟ್ಟೆ ತೆಕ್ಕದಿತ್ತಂಡು ತಿಂತು ಅದೇಗೆ ಬಗ್ಗು ಎಣ್ಣೆ ಹೂವು ಚಿಮ್ಮಿಂದ ಎಣ್ಣೆ ಅದನ್ನು ಪಕ್ಕ ಸುಗೊತ್ತು ಗಾಡಿಗೆ ಮೈಪು ನಾವು ಪಕ್ಕದೆ ತೊಂಡ ಒವ್ವು ಅವು ಪಾರ್ದಿತ್ತಿನ ಎಣ್ಣೆನೆ ಅದ ಸೂದೆ ತೊಂಡು ಆರತಿ ತಟ್ಟೆ ಮೆಲ್ಲ ಲಕ್ಕಂಡು ಕಂಕಣೆ ಮೂರ್ತಿಗೆ ಮಾರ ದೇವರ ಗಡಿಗೆ ಮೂಜಿ ಸರ್ತಿಂಚ ಮಲ್ತದೆ ಅಡ್ಡಾಗಿ ಇಮೇಲ್ ಐಡಿ ಅಂಡಿ ಅಡಿ ಮೇಲೆ ಅಡಿ ಮೇಲ್ ಐಡಿ ಮೇಲ್ ಇಮೇಲ್ ಅಡಿ ಮೇಲಾಯಿನತ್ತವು ತಿರ್ಗಿ ಇಂಚೆತ್ತಿನ ಆರತಿ ಸೂಪತಂತ್ರ ಮೇ ಇಂಚಿಗೆ ತಿರ್ಗಿನ ತಿರ್ಗ ತಿಗಿರ್ನ ತಿರ್ಗಿನ ಎನ್ನಡೆ ಬತ್ತಂದು ಬತ್ತದು ಉಳುತ್ತದ ಉಳುತ್ತದ ತೂಪ ಅಂಚ ಬಂಡ ದೆತೋಣಿ ಅನ್ನಂದು ಅಡೇಗೆ ಮೋಜಿ ಸರ್ತಿ ದೆತೊಂಡ ದೆತೊಂಡ ಸೀದಾ ದೇವರ ನಡೆ ಪೋಂಡು ದೇವರನ ಕಾರ್ದ ತೀರ್ಥ ಟೈಮ್ ಕುಪ್ಪಿಡ್ ಬೈದ್ರಿ ನಾವು ಅಪಗ ನನ್ನೊಂದು ಭಕ್ತಿ ಇದೆ ಬಾಕಿಲ್ ದೆಪ್ಪಾದು ದೇವರನ ಆರತಿ ಮರಲ ಇದಕ್ಕೆ ಈರು ಬಾರಿ ಮಲ್ಲ ಒಂಜಿ ವಿದ್ವಾಂಸ ಗೊತ್ತಾಗಿ ತಪ್ಪ ಅಣ್ಣ ಆರು ಪಂಡಿತೆ ಎಂದು ವಿದ್ವಾಂಸ ಸಂಗೀತ ಪಂಡಿತೆ ಈರು ಏರು ಯಾನ್ ಮರ್ತು ಕೊರ್ಪುನ ಪಂಡಿತೆ ಅತ್ತ ಮಧುಕರೆ ಮರ್ತು ಕೊರ್ಪುನ ಎನ್ನ ಪೂಜೆ ಕಾಯ್ದಿಜು ಓಡೆ ಮಾಡುವ ಕಾರು ಮಾಡುವ ನಾವು ಲೋಟೆ ಬಾಡಿಯ ಓಡೆ ಬಾಡುವ ಕಾರು ಉತ್ಪನ್ನ ಮಜ್ಜ ಸಮಾಜ ಮತ ಕಾರು ಜಾಗೃತಿ ಆಗ್ಬೋದು ಗೊತ್ತಪ್ಪ ತಪ್ಪಡು ತೂತು ಮಾಡೋಡು ಪಂಡಿತ ಪಂಡಿತರೆ ಪಂಡಿತರೆ ನಾನು ಹಿರೇನೆ ನಾಡೊಂಬತ್ತೀನಿ ಹೆಂಗೊಂಜಿ ಪಂಡಿತರೆ ಹೆಂಗೆ ಬೋಡಿತ್ತಿನ ಮರ್ದು ಕೊರಡೆ ಅಣ್ಣ ಸೀರೆ ನಿಲ್ಲಡೆಯಲ್ಲಿ ಈ ಓಡಿಯಪ್ಪ ನೀರಿಲ್ಲ ಓಡೇಗಿಯಾ ಆರ್ ಆರ್ನೆಲ್ಲ ಪೋಪುನಿ ಬಂಗೋಟು ಕೂಡ ನಿನ್ನೆಲ್ಲಡಿದೆ ಮರ್ತು ಬತ್ತ ಉಂಡು ಉಂಡು ಹೆಂಗ ಮರ್ದು ಬರಿಯರೆ ಎಂಚಿನೆಕ್ ಮಾರ ಮರ್ತು ಕೊಡ್ಕ ಎಂಚಿನೆಕ್ ಎಣ್ಣ ಪಲಿನ ಮಗೆ ಅಣ್ಣ ರಡ್ಡು ದಿನ ಪಾತೆರ್ನಲ್ಲಿಜ್ಜೆ ನಡಪೇರ್ಲ ಆಪುಜಣ್ಣ ನಡಪರ ಪುಜಿನ ಗಂಟು ಬೇನೆ ಎಣ್ಣ ಪಲಿನ ಮಗೆ ಮರ್ತು ಕೊಡ್ಕ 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 ರಡ್ಡು ದಿನ ಕೊಡ್ಕ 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 ಬಲೆ ಬಲೆ ಅವು ಎಡ್ಡೆ ಹಾಕಿ ಬುಂಕ ಬುಂಕ ಅಂತ ಸಂಗೀತ ಕಟ್ ಮಾಡಬೇಡ ಒಯ್ಪುಚ್ಚಿ ಎಚ್ಚ ಒಯ್ಪುಚ್ಚಿ ನಾಲಾಯಿ ಉಲಾಯಿ ಪಂಡ ಎಂಕಲ ಬೇತೆ ನಾಲಾಯಿ ಲತ್ತಿ ಒಂಜೇತಿ ನಾವು ಎಂಚಿನ ಬೇತೆ ನಾಲಾಯಿ ಬೊಲ್ಲಿದ ಪರಕ್ಕೆ ಕೊರ್ರಣ್ಣ ನಾಲಾಯಿ ಎಂಕೋ ರಡ್ಡು ದಿನ ಅಕ್ಕಳ ಪಡೆಡಾ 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 చెప్పారు బెత్త జాతిచ్చే ರಡ್ಡು ದಿನ ಎಲ್ಲ ಅಕ್ಕಳ ರಡ್ಡು ಸಾವಿರಗೆ ರಡ್ಡು ದಿನ ಎಲ್ಲ ಅಕ್ಕಳ ನಡಪುಳ್ಳಕ್ಕೆ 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 ಬಂಡ ಪಿರಗೋಪೇನ ನಿಖಿಲ್ ಒಂದೇ ಪಾಯ ಮಕ್ಕಳು ಸ್ಯಾಂಕ್ ಸ್ಯಾಂಕ್ ರಟ್ಟಾರೆ ಮಲ್ಪೇರ ಎಂಚಿನ ಬಾಯಿ ಕವರ್ ವಿಷಯ ಒಂದು ಇಲ್ಲ ಸಂಕಟ ಆಯ್ತ ಬಾಲೆ ಹುಷಾರಿದ್ದಂತೆ ಇದೆ ಬೇಲೆ ಹಾಸಿಗೆದ ಮುದ್ದೆಲ್ಲ ಬತ್ತಲೆಕ್ಕ ಬರ್ತದೆ ರಡ್ಡು ದಿನ ಅಲ್ಲಿ ಎತ್ತು ಖರ್ಚಾಂಡಲ್ಲ ತೊಂದರೆ ಇಜ್ಜಿ ಯಾನ್ ಆ ಬಾಲನ ಯಾನ್ ಯಾನ್ ಏ ಓಟೆ ಪಿದೈ ಉದ್ದೇಶಕ್ಕೂ ಕೊಂಡಲ್ಲ ಸರಿ ಮಲ್ಪ ರಡ್ಡು ದಿನ ನಡಪುಳ್ಳಿಜ್ಜೆ ಪಾತೆರಲ್ಲ ಅಕ್ಕನ ಮಗಿ ಮಲ್ಲೆ ಮಲ್ಲೆ ಸಮಾಧಾನ ತೆತ್ತೋಡು ಸಮಾಧಾನ ತೆತ್ತೋಡು ಮಲ್ಲೆ ಒಂದು ಅಪ್ಪ ಅಮ್ಮನ ಮಲ್ಲೆ ಏತ ಪ್ರಾಯ ತಾಂಡ ಮಾಗೆ ಪ್ರಾಯ ತಾಂಡೆ ರಡ್ಡು ದಿನ ಆಯ್ನಾತೆ ಪೆದ್ದಿದ್ದು ಆ ಕಡೆ ಕಲಾವಿದನಿಂದ ಕೊಳೆ ಎಂದು ಬರುವೆಲ್ಲ ಆ ಕಡೆ ಹಾ ಬಲ ಬಲ ಬಲ, ಬಲ ಮೂಜಿ ಕಾಲ, ಬಲ. ನೀನು ಕಂಬ ಬರ್ತಾವೆ ಬಲ ನಟ್ಟೆಲ ಆ ಕಡೆ. ನಟ್ಟೆಲ ನಾದೆಲ ನಾಯಿ ನರುಕು ಪಲ್ಲಿ ಓಂತೆ ಸುಮಾಂಜಿ ಬಲ ಇದೆಲ್ಲ ಏರ್ಲ ಅಂತಾರಲ್ಲಿ ಏರ್ಲ ಮಣಿಪೇರಲ್ಲಿ ಯಾರು ಬರ್ತಾರೆ ಏರ್ಲ ಅಂತಾರೆ ಲೆಪ್ಲೆ. ಬಲ ಲೆಪ್ಲೆ ಯಾರು ಬಲ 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 ಮರ್ತು ಬೋಡಂಡ ಬಲ ಮರ್ತು ಉಂಡು ಬಲ ಬಲ ಯಾರು ಬಲ ಬೇಗ ಬಲ ಬೇಗ ಬಲ ಆಕೆ ಅಜ್ಜೆ ಆ ಕೂಡ ಕೆಲ್ಪೆಟ್ಟ ಏನು ಬಲ ಇದಲ್ಲ ಎಂತ ಹೊರಡು ಏರ್ತೆ ಬಲ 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 అని ಇತ್ತೆ ಮರ್ತಿದ ತಪ್ಪು ಪೊಡಿ ಮಲ್ಪೇನೆ ರಡ್ಡು ದಿನ ಇಲ್ಲ ಪೆದ್ದುದು ರಡ್ಡು ದಿನತ್ತ ಬಾಲೆ ಲಕ್ಕದು ನಡಪುಡು ಅತನ ರಡ್ಡು ದಿನತ್ತ ಬಾಲೆ ಲಕ್ಕದು ಪಾತೆರ್ನೊಂದು ಏರು ನಿನ್ನ ಅಮ್ಮೆ ವಂತಿನ ಇನ್ನು ಬಗ್ಳು ಶುರು ನಮ್ಮ ಬೈಲ್ ನಮ್ಮ ಬೈಲ್ಡ್ ತುತ್ತೆ ನಮ್ಮ ಬೈಲಿಡು ನಮ್ಮ ಬೈಲ್ಡ್ ನಮ್ಮ ಬೈಲಿಡು ಬಾಳೆ ಎಂಚ ಬಾಳೆ ನೀರಿಗೆ ಅತ್ತ ಬಿದಾಚ ನಮ್ಮ ಬೈಲ್ಡ್ ನಮ್ಮ ಬೈಲಿಡು ನಮ್ಮ ಬೈಲ್ಡ್ ಸನ್ಯಾರ ಮುನ ಸನ್ಯಾರ ಸನ್ಯಾರ ಇದೆ ಐದು ತುತ್ತಿನ ಸನ್ಯಾರ ಅಂದು ತಕರಾರು ಮಾಡ್ತಾನೆ ಕರ್ತಿಗೆ ಏನು 7 ದಿನತ್ತ ಬಾಳೆ ಪೂತಿವರು ಹೆಚ್ಚಿನ ವಿಸ್ಮಯ ಅತ್ತ ಕಾಲ ಸಿದ್ಧಿ ವಿಸ್ಮಯ ಅದು ಕಾಲ ಕಲ್ಜುಗತಿ 7 ದಿನತ್ತ ಬಾಲೆ ಒಂಜಿ ತಕರಾರು ಮಲ್ತನ ಕರ್ತುಗೆರ್ ಪುಡಿ ಮಂಡ ಅತ ಕಾಲ ಓಟಿಗಿತ್ತು ಅತ 7 ದಿನತ್ತ ಆಣ ಬಾಲೆ ಆಣ ಬಾಲೆನ ಪೊಣ್ಣು ಬಾಲೆನ ಆಣ್ ಬಾಳೆ ಆಣ ಬಾಲೆ ಕಟ್ಕೇರಿ ಅತ ಕೆರ್ನಿಡಿ ಈ ತೂತ ಆಗ ಮರ್ಲಿ ನೀರೇಗ ಮರ್ಲ ಅದು ಮರ್ಲ ತಂದು ನಂಬೋಡು ಹೆಚ್ಚಿನ ನಂಬುಡ ಅವು ವಿಷಯ ಅಂತಾನ ಎಂತ ಅವು ಯಾರು ಬಂತ ಕೆಬಿಗೋರು ಕೆಬಿಯೋರು ಏರೇ ಕೊರಡು ಇರದ ಪಪ್ಪಾಗೋರು ಕೆಬಿ ಇಂಚುಗೊರ್ಲೆ ಆರು ಮತ್ತೊಂದು ಅದೇ ಯಾದೆ ನಾದಾಲಿ ವೀರ ಷಣ್ಮುಖ ಕೊಡೂರಮಗೆ ಪದವ ಸ್ಪಷ್ಟವಾದ ಲ್ಯಾಕ್ ಬಂದೆ ನಮಗೆ ಎಷ್ಟೇ ಸಂಬಳವ ಈ ಇನ್ನು ಕೊಡ್ಜಲ್ಲ ಮಲ್ಲೆದ್ದಿ ಎಂಕ್ಲೆ ಒತ್ತೊಂಡಿ ನಂಜು ಕೊಟ್ರು ಮಾರೆ ಭಾಷೆ ಇದ್ದಾನೆ ನಿಕಾರ ಬಣ್ಣ ಅರ್ಥ ಅವು ಓದಿ ಕೊಡು ನಮಗೆ ಇಷ್ಟಾರ್ಥ ಸಂಪದವ 6 ಮತ್ತೊಂದನೆಯ ದಿನದಲ್ಲಿ ಗೋರದನುಜನ ಶಿರವಣರಿದ ಓ ದೇವರೇ ಈ ಎಂಕ್ಲೆ ಬಲ್ಲೆ ಅರ್ಥ ಆಪಡ ಇಂಚಿನ ಅರ್ಥ ಆಪಡ ಆ ಕುಟುಂಬಾಗ ಓಡಿ వచ్చిన ಈ ರಿಂದೆನ್ ಬರವಂಡ ಅರ್ಥ ತಕ್ರಾಸುರತ್ ತಾರಕಾಸುರೇ ಪಂಪನ ರಕ್ಕಸನ ಈಶ್ವರ ದೇವರ್ನ ಮಗಿ ಕಟ್ಕೇರಿ ಕಾರ್ತಿಕೇರಿ ಅತ್ತ ಕಾರ್ತಿಕೇ ಅಣ್ಣಿ ಕಾರ್ತಿಕೇರಿ ಕಾರ್ತಿಕೇಯ ಪಂಪನೆ ಕೆರಿ ಅವು ದಾಯಿ ಆಯಾಗ ವರ ಬಾಲೋನೆ ಅಂಚ ಇತ್ತನಿ 7 ದಿನತ್ತ ಬಾಲೆ ಹಿಡಿದು ಮರಣ ಅಂದ್ ಆ ಏರು ಕೆರ್ನ ಬಾಲೆ ಏರು ಕಟ್ಕೇರಿ ಷಣ್ಮುಖೆ ಆರುಮುಗೆ ಆರ್ಮುಗಂ ಕೋಟೆ ಕಾರು ಈತ ಬರುಲ್ಲ ಕತೆ ಹೊಟ್ಟೆ ಆರ್ಮುಗ ಕೋಟೆ ನಿನ್ನ ಕೋಟೆನು ಕೊತ್ತಾಗಿ ನೀನು ಪೂರ ಮಂಡಿ ಅಲ್ಪ ದಲ್ಲ ಈ ಪಾತೆರ್ನಗ ಜಾಗೃತೆ ಮಲ್ತು ಪಾತೆರ ಎಂಕ್ಲು ಮರ್ಲೆರ್ಲೆಕ ಮಲ್ಪುಣಿ ಮಾತ್ರ ಮರ್ಲೆರತ್ ಯಾನು ಸರಿ ಇಲ್ಲ ಒರೋಲೆ ನಾನು ನೋಡ್ಕೊಚ್ಚಿ ಬೇರೆ ಒರೋರ ಅರೆ ಮರ್ಲೆರ್ಲೆಕ ಮಲ್ಪುಣು ಬೆರ್ದಾನೆ ದಾಲ ತೆರಿಯಂದ್ರೆ ಒಂಜಿ ಅಂಡೆ ಬಿರ್ಕೆ ಬೇರೆ ಎನ್ನ ವಿಷಯ ಬರ್ಚಿ ಈರ್ನ ಕುಟುಂಬದ ವಿಲಾಸ ಕೊಟ್ಟು ಜಾಗ್ರತೆ ಮಲ್ತು ಬಾತೇರು ರಾಷ್ಟ್ರ ಅಂತಾರಾಷ್ಟ್ರ ಮಟ್ಟೋಡು ಸಂಗೀತೋಡು ಪುಗಾರ್ತೇನೆ ಪಡೆಯಿನ ಪುದಾರು ಮಲ್ತನ ವಿದ್ವಾಂಸರಾರು ಗೋಕರ್ನಾಡು ಗೋಕರ್ನಾಡು ಪಿಂಡ ಉಡ್ನ ಯಾರು ಗೋಕರ್ನಾಡ್ಲ ಪಿಂಡ ಉಡಿಯಾರ ಆರು ಗೊತ್ತೊಂದು ಏರುಂದು ಕಾಶಿಡು ಅಲ್ಪಲ್ಲ ಉಡಿಯಾರ ಉಂಗಿಲೆ ನಾನು ಈ ಅಂಚಿನ ಕ್ಷೇತ್ರಗೆ ಹೋಗ್ನೆ ಪಣ್ಣೆ ಬೇರೆ ಏನು ಗೊತ್ತುಂದ ಊರಿಗೆ ಮರ್ದು ಕೊರ್ದು ಏತ ಜನಕ್ಕೇನು ಬದುಕಾಯಿನ ಮರ್ದದ ಪಂಡಿತರು ಯಾನೇರು ಗೊತ್ತು ನಬ ಈ ಇಲ್ಲಡೆಗೆ ಅರಿಸಾಮಾನು ಕೊಣಪ್ಪನ ತರಕಾರಿ ಬರ ಎಂಚ ಕೊಣಪ್ಪ ಚೀರೌಡು ಹಾ ಯಾನು ಚೀಲೌಡು ಪಣವು ಕೊಣಪುಣಿಂಬೆ ತರಕಾರಿ ಕೊಣಪುನ ಚೀರೌಡು ಇರು ಪಣವು ಕೊಣಪು ಆ ತುಂಡೆ ನಡ ನೀರುಳ್ಳಿ ಎಂಚ ಕೊಣಪು ನೀರುಳ್ಳಿ ಕಿಸೆಟ್ ಮಾಡು ಇಜ್ಜಿ ನೀರುಳ್ಳಿ ನಾನು ಕುಟ್ಟೊಂದು ವಾಸ ಜನ ಸುಲಭ ಸುಲಭ ನಮ್ಮೆ ಆಯ್ತಾ ಅರ್ಥ ಇಂಚಿನ ಎಂಕ್ 1000 ಲಕ್ಷದ ಲೆಕ್ಕ ಇಜ್ಜಿ 2 ಕೋಟಿ ಕೋಟಿ ಎಣ್ಣ ಇಲ್ಲು ತೂತಾನ ರಡ್ಡು ಮಾಳಿಗೆದ 75 ಲಕ್ಷದ ಎನ್ನ ಗಾಡಿ ತೂತಾನ ಬಾಕಿ ಅದನ್ನ ಮೂಜಿ ಗಾಡಿ ನಡ ಮೂಜಿ ದಿಕ್ಕಡು 4 ದಿಕ್ಕಡು ಜೌಲ್ ದಂಗಡಿ ಯಾನ್ ಕಾಸು ಕೈಟ್ ಗೆನ್ಪುನತ್ತಮ್ಮ ಎನಡ ಗೆನ್ಪೆರಂದು ಯಂತ್ರ ದುಡ್ಡು ಯಂತ್ರ ಮೇರೆ ಒಂದು ಗೊತ್ತಾಂದ್ರೆ ಮೇರ್ಲ ದುಡ್ಡು ಒಟ್ಟಿಗೆ ಆತು ಕಾಸುಂಡ ಅಟ್ಟಿದಿಂದ ಕೋಟಿ ಕಟ್ಲೆ ದುಡ್ಡುಂಡ ಆತು ಕೋಟಿ ಇತ್ತಿನಾರು ಬುಕ್ಕದಾನೆ ಪುತ್ತೂರು ಬಾಡಿಗೆ ಬಾಡಿಗೆ ನಾನಿಲ್ಲ. ಪುತ್ತೂರು ಯಾನ ಬಾಡಿಗೆ ಪುಣತ್ತಾವು ಪುತ್ತೂರು ಅನ್ನ ಒಂಜಿ ಕಚೇರಿ ಕಚೇರಿ ಸಾರ್ವಜನಿಕರಿಗೆ ಸಂಪರ್ಕಗೂ ತಿಕ್ಕೆರೆ ಅನ್ನೊಂಜಿ ಕಚೇರಿ ಕಚೇರಿ ಸಂಪರ್ಕ ಕಚೇರಿ ಸಂಪರ್ಕ ಕಚೇರಿ ಇದು ಅಂಚೆ ಏತ್ ಕಚೇರಿ ಏನಡ ನಾಲ್ದಿಕ್ಕಡ ಅಂಗಡಿ ಉಂಡು ನಾಲ್ದಿಕ್ಕಡ ಕಚೇರಿ ಉಂಡು ಎಂಕ್ ಸುರುಕು ಎನ್ನಾಡೆಗ್ ಭೇಟಿ ಅವ್ರ ನಂಡ ಒಂಜಿ ವಾರ ದುಂಬುದೆ ಕಚೇರಿ ಬನ್ನಿ ಅರೇನ್ ಕತ್ತೇರಿ ಬನ್ನಿ ಕಾರ್ ಬರ್ತೀನಿ ಕಟ್ಟ ಈರು ಕೋಟಿ ಇತ್ತನಾರು ಈರು ಮಲ್ಲ ಬಾರಿ ಮಲ್ಲ ಕಲಾವಿದೆ ಈರು ಬಾರಿ ಮಲ್ಲ ಪಂಡಿತೇರಿ ಆಯ್ತಾ ನಾನು ಪಾತೇರಿ ತಪ್ಪಂಡ ಈ ಏರ್ಂದು ನಿಕ್ ಗೊತ್ತುಂಡ ಗೊತ್ತುಂಡು ಓಡ ಕೊನ್ಪುನೆ ಓಡ ಕಡಪಾದು ಎಂಕ್ಲು ಸಾರ್ವಜನಿಕರೆಲ್ಲ ಕೊರ್ನ ಕಾಸುಡು ದಿನೊಟ್ಟು ಗಂಜಿ ಚಟ್ನಿ ಉಣ್ಪುನ ಒಂಜಿ ಒಂಜಿ ಹೆಚ್ಚಿದ ಪರ್ಪೋಸ್ ಒಂಜಿ ಈನು ಏಕಸ್ಥಿತ ಒಂಜಿ ನಾಲ್ ಜನಟ ನಟ್ಟು ತಿನ್ಪುನ ಈ ಶುಳ್ಳಕ ಶುಳ್ಳಕಿ ಒಂಜಿ ಅಕ್ಷರ ಜ್ಞಾನ ಇಜ್ಜನ ಅವೆಂಜಿನ ನಿರಕ್ಷರ ಕುಕ್ಷಿ ಕುಸ್ಕಿಗೆ ತಪ್ಪು ಇರೇಪುನ ಜಾಗ ಅವತ್ಯ ಕುಕ್ಷಿ ಕುಕ್ಷಿ ಇನದಾರವು ಕುಕ್ಷಿ ಗೊತ್ತಾಂಡ ಗೊತ್ತಾಂಡ ಈ ಪಾತೆರ್ನಗ ತಿರ್ತು ಮಿತ್ತು ದುಂಬು ಪಿರ ತೂದು ಬಾತೆರೋಡು ದೆಟ್ಟು ದುಂಬು ಪಿರ ತುಯರ್ದಾದೊಂದು ಬುರ್ನಾಸ್ ವಾಡ್ಲಕಾತನು ವ್ಯಕ್ತಿತ್ವ ಹಾ ನಿನ್ನ ಲೆಕ್ಕೊಂದ್ರೆ ಎಂಕಲ್ಟ ಇಂಚ ಇಂಚ ಕೇಂದ್ರ ತಿನ್ಪುಣೈ ಅಣ್ಣ ಅಣ್ಣ ಪಾತೆರಡಾ ಅಣ್ಣ ಅಂದ ಎಂಕಲ್ನ ಮಟ್ಟದಾಗಲೇ ಏನಡ ಪಾತೆರ ಆರ್ಡ ಪಾತೆರ ಒಂಜಿ ವಾರ ದುಂಬು ಅಣ್ಣ ಉಲ್ಲಾರ ನೀನಾಡ ಎಂಕಲ ಈತ ಬರ್ತು ಮರಳು ಪಾತೆರ ದಾಯ ಗೊತ್ತುಂಡ ಈ ಒಂಜಿ ಎಡ್ಡೆ ಕುಸಾಲ್ದಣ್ಣ ರಮ್ಮನಿಂದು ಎಂಕಲ್ನ ಸೌಜನ್ಯನು ದೌರ್ಬಲ್ಯ ಅಂದ್ ಎನ್ನಿಯಂಡ ಪದೆಪ್ಪುದಿವೆ ಅತ್ತನ ಯಾಂತ ದಾಯ್ತಂತೆ ನಿಕ್ಲಿಡೆ ಬರ್ತದೆ ಅಂಕ ಈ ನಮ್ನೆ ನೆರ್ಪರತೆ ಯಾನ್ ಪಾಪದ ಎಣ್ಣೆ ಅಂದಲ್ಲ ಇನ್ನ ನಿಮಿಟ್ಟ ಸಾಲಗೆ ಏರ್ ಕೊರ್ಪೇರ್ಯ ನಿಕ್ ಸಾಲ ಏರ್ ಕೊರ್ಪೇರ್ಯ ಅಂಜಿದಿವೆ ಆರು ಆರ್ಲ ಈತ ಹೊರ್ತು ತಾಳ್ಮೆ ಉಂತಂದ್ರೆ ಆ ಕುಕ್ಕು ತಪ್ಪು ಬಾಡು ಜಿನ್ನು ಗೊತ್ತಿತ್ತು ನೀಡಿ ಗೊತ್ತಾನ ಅರೆಗ್ ಉಲೈಲೆಪ್ಪೇರುಂಡ ಕುಕ್ಕು ತಪ್ಪ ತಂಪಿದಾರ್ದೇರಿ ಅಂದ್ ಉಲೈಲೆಪ್ಪೇರ ಈ ತಪ್ಪು ನಿಂಗೆ ಬುಕಾಕಲ್ ಪಂಪಿನ ಸುಳ್ಳೆ ನಿಕ್ ಗೊತ್ತಿದ್ದನ್ನೇ ಜಾಗೃತ ಉಳ್ಪು ಫಾತರ್ನಾಗ ನಿಕ್ಲ್ ಪೋಲಿ ನಿಕ್ಲ್ ನೆರ್ಪರ ನೆರ್ಪಜಿ ಮರ್ಯಾದಿಡಿ ಎರಡು ಆಯರಿ ಮುರ್ದು ಏ ತಾಪುಡು ಬೋಡ ನಂಜಿ ಪತ್ತಿ ಇರುವ ಎಚ್ಚಕೇನು ಮತ್ತೆ ಎಂಕ ನಿಕ್ಲೇನೆ ಮುಜೆ ಜನ ಕೊನೆ ಬೇತೆ ಜನಲ ಬರಡ ಬೇತೆ ಜನ ನಿನ್ನ ಓಡೋಡಿ ಏತ್ತು ಜನ ಹೊರ ಕೊಣಪ್ಪ ಆತು ಜನತ್ತೆಲ್ಲ ಯಾನು ಗೊತ್ತಿಲ್ಲ ಮುಜೆ ಜನ ಅಲ್ಲಿ ತಗೋ ಎಂಕಲೆಲ್ಲ ತಪ್ಪು ನಿನ್ನ ಓಡಾಡು ಕಲಾವಿದರ್ನಕ್ಲೆಗ್ ಪ್ರತ್ಯೇಕ ವ್ಯವಸ್ಥೆ ಉಂಡಂಬೆ ಅಣ್ಣ ಕೈ ಚೂರು ತೀರ್ತು ಮಲ್ಪಲೆ ಪಂಚಾಯತ್ ಕಜಾದ ಗಾಡಿ ಪೋಯ್ಲಕ್ಕ ನಾನು ಕುಡ ಕುಡ ಸುರು ಮಲ್ತಾ ಕಲಾವಿದರಿಗೆ ಪ್ರತ್ಯೇಕ ವ್ಯವಸ್ಥೆ ಅಂತಾರೆ ಎನ್ನ ಓಡನ್ನ ಇಮಾನ್ ಹತ್ತಿ ಬೇತೆ ವ್ಯವಸ್ಥೆ ನಿಕ್ಲೆ ಕೊರೆ ನಿಕ್ಲೆ ಬಚ್ಚಿರೆ ಅಂತ ಉಬ್ಬಿದಿಡಿ ನಾಯ್ನರ ಕಾಮಲ್ತು ಗುಡ ಆರ್ನೆ ಅರೇನ್ ಕೇಂದ್ರ ಈ ಏರಿಯಾ ಏರಿಯಾ ಈ ನಿನ್ನ ಓಡ ಸರಿ ಕೊನೋಡು ಓ ಬರ್ಲ ಅರೆ ವಿಮರ್ಶೆ ಹೇಳ್ತಾರೆ ಓಡಾಡಿ ಅಂತ ಪಿಲಾವುಡು ಕುಲ್ಲುಜಿನ ದಾನಣ್ಣ ಅವು ಎಂಕ ಅವು ಕಂಡ ಬಟ್ಟೆ ಗುತ್ತುಂಡವರ ಅಣ್ಣ ಗುದ್ದೆರೆ ಎನ್ನ ಓಡ ನಮ್ಮ ಕಲ್ಲರ್ ಕಡೆ ಮಾನಿಡೆ ಅದು ಬೋಪುನ ಒತ್ತಿ ಎನ್ನ ನೀರಿದೆ ಬೋಪುನ ಓಡ ಗುದ್ದೆರೆದಳ ಎಂಕ ಬಚ್ಚಿರೋಲ್ ತಿಂದ್ರೊಂಡು ಖಂಡಿತ ಬರಿಟ್ಟುಕೊಳ್ಳಿ ನೀರ್ ದಾನ ತಗೊಳ್ಳಿ ಉಪಯೋಗ ಪೊಲೆತಿ ಬೊಟ್ಟು ಬಿಟ್ಟಾಗ ಒಲ್ಲ ಕುಳ್ಳಿ ಚಿತ್ತನಲ್ಲಿ ತರದನ್ ಪುಣ ಜನ ಬೈಕ್ ಓ ವೆಂಕ ನಿನ್ನ ಓಡ ಮರತ ಅಂಬ್ಯಾ ಮರತೈ ತಗರ್ದ ಓಡ ತಗರ್ದ ಓಡ ನಿನ್ನ ಬಯ್ಯ ಪೇರುಂಡ ಎಂಕ್ ಕೇನಿ ಮರತ ಓಡನೆ ಅವು ಬೋಟ್ ಇರ್ ಇರ್ನ ಬೇಲೆ ಬತ್ತಿ ಇರ್ ಬಾಬ ಕಡತನ ಓಡ್ ಮ ಕೊಂಡ ಜನ ಉಳತೆ ಇರ ತೋಜ ಈ ಎಂಚಿನ ಒಂದು ಓಡನೆ ಅಪ್ಪನ ಜಕ್ಕೆಲ್ದು ಬತ್ತು ಕುಳ್ಳೆ ಕುಳ್ಳುವ ಯಾನ್ ಕುಳ್ಳನ ಜಾಗದಾರ್ ಕುಲೊಂದೆ ಒಂದು ಓಡನೆ ನಿನ್ನ ಜಾಗ ನಿಂಗೆ ಗೊತ್ತಾಗ್ತ ನಿನ್ನ ಓಡೋಡು ಈ ಒಳು ಕುಳ್ಳ ನಿತ್ಯ ಹೊತ್ತು ಮೋನೆಗೆ ಫಿರೌದ ಮೇನ್ ಒಟ್ಟ ಯಾವ ಚಿಂದಾಗ್ಲಿ ಈಗ ಪಂದ್ಯ ಯಾವ ನಿಮಗೆ ನಮ್ಮ ಪೋಯತ ಎಂಗ್ಲಕ್ಕ ದುಡ್ಡು ಕೊಡ್ರ ಬಲ್ಲೆ ಇರ್ಬಂದ ಅದೇ ನಮ್ಮ ಪೋಯತ ಎಗಲೇಜು ಮಾತಾಡೋಣ ಅಪಶಕುನ ಮಾತಾಡ ಮಾತಾಡ್ನಾಗ ಇದು ನಿಕ್ಲೆಗೆ ಬೇಜಾರು ನಿಕ್ಲೆಗೆ ಬೇಜಾರು ಆಪಣೆ ಪೋಯ ಪೋಯ ಆ ನೂಕುದು ಮಾಡ್ಲೆ ನೀರಿಗೆ ವಯಸ್ಸಲ್ಲತ್ತೆ ಪುಲಿಕೇಸಿ ಯಾನು ನಿಕ್ಲೆ ಬೇಜಾರು ಆಪಣೆ ಕೊಂಚ ಪದ ಅದು ಒಳ್ಳೆ ಅದ ಬಂದೆ ಅದ ಬಂಡಿನ ದುಃಖ ಎಂಗ್ಲೇ ಬೇಜಾರು ಅಂತ ಖುಷಿ ಶುರು ಮಾಡಿ ಇವ್ರೆ ರತ್ನಗಿರಿಟ್ಟು ನೀರ್ ದಿಂಜಾವ ರತ್ನಗಿರಿಟ್ಟು ನೀರ್ ದಿಂಜಾರೆ ನಮ್ಮ ಮತ್ಸ್ಯಗಂಧ ಹೋಗುನ ಮೂಡು ನೀರ್ದ ಬಿತ್ತನೆ ಆಗ್ತದ ಕೂಡ ನೀರು ಓಡೇ ದಿಂಜಾವಡಿ ನಾನು ಉಂತಾಯಿನ ತಾವು ಉಂಟೊಂದು ಬರ್ತೀನಿ ಗಾಯ ಗೊತ್ತುಂಡಿ ಒಂದು ಪಂಡಿತರೆ ಮರ್ತು ಮಾತಾಡ್ಲು ಬರ್ತಾರ ಮರ್ತು ಮಾತಾಡ್ಲು ಬರ್ತಾರ ಬಾಯಿಲೆ ಮಾತಾ ಈರಾಗ ನಿಂದೇರ ಆತುಂಡ ನಿಂದೇರ ಗೊತ್ತು ಜಿ ಮರ್ತು ಕೊರ್ರೆ ಗೊತ್ತುಂಟ ಮರ್ತಿನ ನಿಂದೇರ ಆತುಂಡ ಮರ್ತಿನ ನಿಂದೇರ ಇದಕ್ಕಿದೆ they ಸಂಗೀತದಾರೆ ರಾಧ ಬಾಬಾ ಈರಾಗ ರಾಗೋಡು ಎಂಚಿನ ಮಲ್ಪಾರೆ ರಾಗೋಡು ದೇವೇರೇನೆ ಒಂಜಿ ಮಡಿತಿದೆ ಮಾರೆ ನಿಂದೇರ ಆತುಂಡೇರಿಗೆ ನೀಂದೇರ ಗೊತ್ತಿಜ್ಜಿ ಮಾರೆ ರಾಗೋಡು ನಿನ್ನಂಬಾರ ರಾಗೋಡು ರಾಗೋಡು ಅಂತೀರ ಸಾವು ನಿಂದು ಮಾರ್ಲ ಕೋಟೆ ಪಣ್ಣ ಏಯ್ ಏಯ್ ಚವಳಿ ಚವಳಿ ಓ ಪುಣಕ್ಕು ಗುಂಟು ಚವಳಿ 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 ಲೆಪ್ಪಣ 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 ದಾದವ್ಯಾ ದಾದ ಏತು ಕೊಟ್ಟಿ ಬೋಡ ಅವನಿಗೆ ಸಾಲ ಬೋಡ ಎಂಟು ಕೊಡ್ಚಿ ಸಾಲ ದೇತೊಂದೆ ಇತ್ತ ತಿಂಗಳು ತಿಂಗಳು ಕಟ್ಟೊಂದಲ್ಲ ತಿಂಗಳು 32,000 ಕಟ್ಟಿರೆ ಇದೇ ಎಂಚಿನ ವಾಸಿರಿ ಇದೇ ಈರೆಗ್ ನಿಂದೇರತ್ತುಂಡ ನಿಂದೇರತ್ತುಂಡ ನಿಂದೇರತ್ತೆ ನಿಂದೇರೆ ಅವನಿ ಸೇವತ್ತುಂಡ ಗೊತ್ತು ಜಿ ಎಕ್ಕು ಇದ್ದೇರ ಗೊತ್ತು ಜ ಗೊತ್ತು ಜ ಇತ್ತೆ ಈರೆ ಕಾಸು ಕಾಸು ಕೋಟಿ ಅಟ್ಲೇಟ್ ಇತ್ತೇರ ಕೋಟಿದ ಕಟ್ಟರೆ ನಿನ್ನೊಂಬಾರೆ ಎಚ್ಚ ಮಾರ್ಲು ಕಟ್ಟರೆ ಯಾರ್ಲ ಮೀಂದರ ಕಲ್ತಿನಿ ಎದ್ದ ಪಂಡಾರ್ ಮೂರ್ನಾರ್ ಮೀಂದ ಒಂದು ಬಾಬಾ ಪುಟ್ಟ ಓ ಕೊನೆಯ ಪುಟ್ಟನ ಮಾತೇರೇನು ಕುಟುಂಬದಕ್ಲೆಲ್ಲ ಅವ್ರಿಯೇ ಲೆತ್ತದ ನಿಂದರ ಬರ್ಪುಣ ನಿಂದರ ಬರ್ಪುಣ ಅಂತ ಏನೊಂದುಲ್ಲತ್ತ ಎಂತದು ವಿಷಯ ಈ ದಾಯಕ್ಕೆ ಏನಂತುಳ್ಳ ಇಂದ್ಯಾ ಈ ದಾಯಕ್ಕೆ ಏನಂತುಳ್ಳ ದಾಯಕ್ಕೆ ಏನಂತುಳ್ಳ ಬಂದ ಇತ್ತೆ ಎದುರು ತುಳಿಗೆ ಸುಳಿಗಾಳಿ ಬರ್ಪುಣ ಲಚ್ಚನ ತೋಜು ಓಡ ಮಗುರುನು ನಿನ್ನ ಸಹಿಪ ಅಂಬಿಕಾ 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 ಅಣ್ಣ ಅಂಬಿಕಾ ನಿಖಿಲ ರಡ್ಜಾನ ಬಿಡೋದಿಲ್ಲ ಅಂಬಿಕಾ ಓಕೆ ಅಂಬಿಗಾ ಅಂಬಿಗಾ ಗೊಬ್ಬರದ ಅಂಬಿಗಾ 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 ಓ ಎಂಕಲ್ನ ಒಂಜಿ ಚೂರು ಹೆಚ್ಚಾನಮ್ಮ ಕಂಡಾಟ ಸುಮಾರು ಹೆಚ್ಚಾನ ಎಂಕುಲು ಒಂಜಿ ಚೂರು ಅಧಿಕ ಪ್ರಸಂಗಿ ಮಾಡ್ತಾರೆ ಮೇರೆ ಮಾತ ಅಧಿಕಾರ ಸಹ ಚೂರು ಮೇಲೆ ಸುಲಿಗಾಲಿ ಬತ್ತಿದೆ ಓಡಮಿನಿ ಮಲಂಕಣೆ ಬೂರುಂಡ ಮಲಂಕಣೆ ಬೂರ್ದ ಕಂಕಣೆ ಕಂಕಣೆ ಬೂರುಂಡ ಮೊಕಲ್ನ ರಡ್ಡು ಜನ ತೊಟ್ಟುಗು ಎಲ್ಲ ಸೈಪಿಣ ಈರು ಸೈಯಂದೆ ಈರ್ದಾನೆ ದೇವೇಂದ್ರನ ಮಲ್ಲವಾಗೇನ ಸೈಯಂದೆ ದಾಯ ಕೇಳಂತುಳ್ಳೆ ಇತ್ತೆ ಗೊತ್ತಾಗ ಈರ್ನ ಎಂತಿ ಸಾವಿಗೆ ಸೈನಗಲ ಮರಳು ಮಾತ್ರ ಮುರ್ಕೊಂತುಳ್ಳ ನಮ್ಮ ಮುರ್ಕೆ ಅಂದ ಯಾನು ಒಂಜಿ ವೇಳೆ ಎಂಕದಾಳ ಹೆಚ್ಚು ಕಡಿಮೆ ಅಂದ ಆ ಒಂಜಿ ಕಲಾಲೋಕಕ್ಕೂ ಬಾರಿ ಮಲ್ಲ ಆಘಾತ ಅವು ಈರ್ನ ಭ್ರಮೆ ಈರ್ ಇಪ್ಪೋರ್ ದುಂಬುಲ ಪುಟ್ಟೋರ್ ದುಂಬುಲ ಕಲೆ ಇತ್ತಿಂది ಈರ್ ಸೈತಿ ಬುಕ್ಕಲ ಕಲೆ ಪುಣಿತ ಕೆಲವದವುಳ್ಳ ಯಾನು ಹಿರಿಯ ಕಲಾವಿದೆ ಸಮಾಜದಲ್ಲಿ ನನಗೆ ಮರ್ಯಾದೆ ಉಂಟು ಇವರು ಸಮಾಜ ಘಾತಕರು ಆಕಳು ಸಹ ಪುಟ್ಟೋರ್ ದುಂಬುಲ ಇತ್ತು ನನ್ನ ಆಕಳು ಸೈತಿ ಬುಕ್ಕಲ ಪುಣ್ ದಾದಾ ಒಂಜಿ ವೇಳೆ ಯಾನು ಸೈತೆ ನನ್ನ ಕಲಾಲೋಕಗೊಂಜಿ ನಕ್ಷತ್ರ ನಷ್ಟ ನಕ್ಷತ್ರ ದಾಲ ಈರ್ನ ತರೆಟ್ಟ ಈರ್ ನಕ್ಷತ್ರ ಅಂದು ಈರಡ್ದು ಮೊಲ್ಲ ಮೊಲ್ಲ ನಕ್ಷತ್ರ ಇರೇಗ ಬಂದ ಅಣ್ಣ ನನ್ನ ಎಂಡ ಹೊಸತ್ತು ಓಡೋಡು ಬರ್ಪುನಕ್ಲೆ ಕೊಂಜಿ ಮುಕ್ಕಂದಕ ಪಾಡು ನಂಗೆ ಇತ್ತಿಂది ಕೊನಾಯಿನ ಸಂಜ್ಞಾ ಪಸಂಬರ್ರೆ ಅವು ಆ ಪೆದಮೇಟುಂಡು ಯಾಂದಾನೆ ಪಸಂಬರ್ರೆ ಇದು ಬೆಂದ್ರಕ ಬೈತಿನ ಮೀಯರೆ ಎಂತೆಲ್ಲ ಅವು ಬಟ್ಕಲ ಬಟ್ಕಲ ಬೈದೂರು ಬಟ್ಕಲ ಅತ್ತಿಯನ್ನ ನಿಕ್ಲೆ ಅಧಿಕ ಪ್ರಸಂಗ ಪಾತಿರ್ನ ಯಾನ್ ಎನ್ನಾತೆಗೆ ಎಂಡ ಈ ಅಂಚ ಇಂಚ ನೋಪೆರೆ ಮತ ಬತ್ತಾರೆ ಎಂಕಲ ಗಡಿ ಬಿಟ್ಟಿಟ್ಟು ಮರತ್ತಲು ನನ್ನ ದಾಳ ಬರ್ಪುನ ಜನ್ಮ ಒಂಜಿ ಇತ್ತಿನ ನಿಕ್ಲ ಅರಮನೆ ಅದು ಬುಟ್ಟಾರಿ ಹುಟ್ಟುನ ಹೋಲ ಎನ್ನೊಟ್ಟಿಗೆ ಬತ್ತಾರ್ನ ತೂಕ ಅಪಗ ಸಂಕ ಮಾದಿರ್ಲೆ ಕಾಣ್ ನೀರು ಬರ್ತದೆ ಕಂಡಾಡಿ ಓ ನೀರು ಬರ್ತದೆ ಸುಮಾರು ಈ ಮನಸ್ಸು ಮಾಡ್ತೀನಿ ಬದುಕು ಜಾವು ಹೊರ ಬದುಕಲ್ಲ ಉಪ್ಪಿಪ್ಪ ಮೋನಿಗೆ ಎಂಟು ತಿಕ್ಕಳ ಪದರದ ಸತ್ಯನಿಗೆ ಪಂಡಿತೇರೆ ಅಂದೇ ಬಂಜಿ ನೀರು ಬಿಡ್ತು ಬದುಲಿನಿ ಹೊಟ್ಟೆ ಪೋಲು ತೂವನು ತೂವಳತ್ಯ ಪೋಲು ಹಾ ತೂವನಾರೆ ಏನ ಮೈದಾಗಲ್ಲ ನಿಂಗೆ ಹೋಯ್ಪು ಜೋಯ್ಪು ಓಕೆ ಒಂಜೆ ಉಳಾಯ ಬಂದು ಬೊಕ್ಕ ತಿಕ್ಕಂದು ಇಂಗ್ಲೀಷ್ ಯಾನು ಒಳ್ಳೆ ಈ ಪುಣಚ ಅತ್ತ ಬೇರೆ ಒಂದು ಪುಣಚ ಓ ಉಪ್ಪಡು ಉಕ್ಕುದ ಕಾರಕ ಪಜಿ ಮಾಡ್ತಾರ ಕಾಯಿ ಮಂಚಿ ತಿಂದೆ ಇರಿಗೆ ಇರಿಗೆ ಬಣ್ಣ ಪದ ಇರಿಗೆ ಒಂದು ಒಂದು ನಿನ್ನ ಕೈಯತ್ತಮ್ಮ ಕಾರು ಅತ್ತು ಕೈ ಓ ಉಂಗಿಲ್ಲ ದೊಜ್ಜ ಕೈ ತೂತೆ ಕಾರ್ ತೂತೆ ಕೈಯೋ ಕೈ ಕಾರ್ ಅಂತ ಬರ್ಪುಚಿ ಈತ ಆಜಂತ ಕಾರ್ ಈತ ಅಗೆಲೆಚ್ ಅದೇನ ಗೊಬ್ಬುನು ಅಸ್ಕಿ ಪುಸ್ಕಿ ದಾ ಎಂಕಣ್ಣ ಓ ಪ್ರಾಯಡು ಏನಾರ್ದು ಒಂಜಿ ರಡ್ಡು ವರ್ಷ ಎಲ್ಲಿ ಒಂಜಿ ವೇಳೆ ನಿನ್ನ ಕಾರ್ಯಾನು ಪತ್ತರಿಯನ್ನ ಅಂಡ ನಿನ್ನ ಆಯುಷ್ಯಗೆ ಕೊರತೆ ಅತ್ತಂದೆ ಇಂಕದಾಲ ಇಜ್ಜಮ್ಮ ಅಪಗಂಡ ಕಾರೆ ಕಾರಿ ನಿನ್ನ ಕೈನೇ ಕಾರು ಪಂಡದ ಪತ್ತೊಂದುಲ್ಲೆ ಎಂಕೊಂಜಿ ಮಾಪುನು ಕೊರ್ಲ ಇಂಕಣ್ಣ ಎಂಕೊಂಜಿ ಮಾಪುನು ಕೊರ್ಲ ಇತ್ತ ಒಂದನ್ನ ಸುಮಾರು ದೂರ ಪೋದ ಅರೆ ಕೊಂಜಿ ಮಾಯ್ಪು ಕೊರು ಗಾಡಿ ಎಂಕೊಂಜಿ ಮಾಯ್ಪು ಕೊರ್ಲ ಎಂಕಣ್ಣ ಮಾಪು ಕ್ಷಮೆ ಅಂದಮ್ಮ ಎನ್ನ ಮಂಡಡಿತ್ತಿರಂದು ಯಾನರಿ ಮಲ್ಲ ಕಲಾವಿದೆ ಯಾನೇ ಮಲ್ಲ ಲೋಕೋಡಿ ಏನರ್ದ ಮಾತೆರ್ಲ ಎಲ್ಲ ಪಂಡದ ಮಾತೆರೆಲ್ಲ ಕಜೌದ ಲೆಕ್ಕ ತೂವೊಂದಿತ್ತೆ ಅಪಗಂದಂಡ ಇನಿಕ್ ಒಂಜಿ ಸತ್ಯ ಅರ್ಥ ಅಂದು ಕಲಾವಿದೆವರು ಯಾನ ಮಲ್ಲ ಯಾನ ಮಲ್ಲ ಅಂದ ಪನ್ನಡೆಗಾಯ ಮಲ್ಲ ಪೂಜೆ ಲೋಕದ ದೃಷ್ಟಿಡಾಯ ಎಲ್ಲನೇ ಅಪುನ ಏತೇ ಮಲ್ಲ ಕಲಾವಿದೆ ಅಂದನ್ನ ಅಂಡಲ ಚೇರ್ತನ ಜನಕ್ಕಲ್ಲ ನಡುಟು ನಯ ವಿನಯದ ತರೆನ ತಗ್ಗಾದ ವಿನಯವಾದ ಮೂರ್ತಿದ ಲೆಕ್ಕ ಏರು ಬದುಕಬೇನಾ ಆಯೆ ತೂಪುನಕಲ್ಲ ಎದುರುಡು ಎಲ್ಲಿಯಾದಿತ್ತೆನ್ನ ಅನ್ಲ ಲೋಕದ ದೃಷ್ಟಿಡಾಯ ಮಲ್ಲ ಕಲಾವಿದೆ ಆತ್ಮೆ ಬೆನ್ಪುಣಂಕಿತ್ನ ಪಾತೆರ ಸತ್ಯಾನಮ್ಮ ಒಂದು ವಿದ್ವಾಂಸರೇ ಯಾನ್ಲ ನಿಕ್ಲ ಚೂರು ಅಧಿಕ ಪ್ರಸಂಗ ಪಾತೇರಿ ನನ್ನ ಮನ್ನಿಪುಲಿ ತುಳಿ ಈರು ಸುಮಾರು ನನ್ನ ಎಲ್ಲೆ ಮಲ್ತಾರೆ ಎಂಕ್ಲ ನಿಕ್ಲೆಗ್ಲ ದಾಲ ಸಂಬಂಧ ನಿಜ್ಜಿ ಅಂದೆ ನಿಕ್ಲ ಓಡ ಕಡ ಪೆರೆ ಬತ್ತನಕ್ಲ ನಿಕ್ಲ ಎನ್ನೊಟ್ಟಿಗೆ ಓಡೋಡ್ಕುಲು ಪೋಪುನ ಐನು ಬುಡ್ದು ಇತ್ತು ಪಾತೇರಿ ಎತ್ತನ ಅಣ್ಣ ನಿಕ್ಲ ಪಾತೇರಿಯರ್ ದಯಪಲ್ಲಿ ನಿಕ್ಲಿಗೆ ಅಹಂಕಾರ ತರೆಡ್ದು ಕಡಪ್ಪ ಇತ್ತಿನ ಒಂಜಿ ದಿನ ಪುಲ್ಯಕಾಂಡ ಲಕ್ಕಿ ಬೆಟ್ಟಿಗೆ ಒರ್ಂಬ ತಿರ್ಗದು ಎನ್ಮದ ಗೆಬ್ಬುಗುದಿಂದಿಗೆ ಎನ್ಮ ಕೆಂಡು ಒಂಜೆರಡು ಒರ್ಮ ಉಂಟ ಸಂಖ್ಯೆಳು ಎನ್ಮ ಕೆಂಡು ಎಂಕ್ ದಯ ನೋಪೊಂದು ಒರ್ಂಬಡ ಒರ್ಮಾಂಡ ನಾನು ನಿನ್ನರ್ದು ಮಲ್ಲೆಮ್ಮೆ ಮಲ್ಲೆನ್ ತೋಜಾರ ಹಾಕಿ ಅಂತ ಎನ್ಮಲ ಮಲ್ಲೆನಿತ ಎನ್ಮ ಏಳಕ್ಕೆ ನೋತುಂಡು ಏಳು ಆಜೆಕ್ ಆಜೆ ಐನೆಕ್ ಇಂಚ ಮಿತ್ತಿರ್ದು ತಿರ್ತು ಮುಟ್ಟ ನೋತೊಂಬತ್ತನಿಗೆ ರಡ್ಡೆ ತಿರುಗದು ಒಂಜೆಕ್ ನೋತುಂಡು ಒಂಜಿಲ ತಿರ್ಗಿಂಡಿ ಒಂಜಿ ನೋಪುಡು ಐಕು ನೋಪಡು ಸೊನ್ನೆಗೆ ನೋಪಡು ಒಂಜಿ ಒಂಜಿ ಗಳಿಗೆ ಆಲೋಚನೆ ಮಾಡ್ತೀನಿ ಯಾನು ದಾಲ ಜನ ಸೊನ್ನೆಗೆ ನೋತದ ದಯ ಮಲ್ಲ ಜನ ಅವಡು ಸೊನ್ನೆ ಇರ್ತದೆ ಕೈತಾಲ್ ದೀವನು ಅಪ್ಪಗ ಏತಾಂಡಿ ಪತ್ತಾಂಡ್ ಪತ್ತಾಯಿ ಬೆಟ್ಟಿಗೆ ಒರ್ಂಬೋನು ಲೆತ್ತದ ಬಂಡನಿಗೆ ಅಂದೆ ಓ ಒರ್ಂಬ ಇತ್ತೆ ನೀ ಯಾನು ನಿಕ್ಲೆರ್ದು ಮಾತೇರ್ದಲ ಮಲ್ಲ ಏ ಮನಸ್ಸು ಮಲ್ತರ ತಿರ್ತಿರ್ದು ನಿತ್ತು ಮುಟ್ಟಲ ಪಾಡು ಏನ್ ಲೆತ್ತ ಅರ್ಥದಾದ ಬಲ್ನಿ ನಮ್ಮ ಏಪಲ ನಮ್ಮರ್ದು ಎಲ್ಯಕ್ಲೇನು ಎಲ್ಲೇ ಮಲ್ತದ್ದು ವಾ ಕಾರಣಗಳ ಮಲ್ಲೆ ರಿಜ್ಜನ್ನ ನಮ್ಮರ್ದು ಎಲ್ಯಕ್ಲೇನು ನಮ್ಮ ಮಟ್ಟకు ನಮ್ಮ ಕೊನತದಿ ಅನ್ನ ಮಾತೇರ್ದಲ ಮಲ್ಲೆ ನಮ್ಮ ಅಪ್ಪ ಐನೊಂಜಿ ಈ ಕಡೆ ಕಾಣಗಲ್ಲ ತೆರಿಯರತ್ತೆನ್ನ ಯಾವ ಆತ್ಯ ಒಂದು ಮರ್ದದಾರ್ ತಪ್ಪಾಂಡು ಸತ್ಯದಾದ ಇತ್ತೆ ಗೊತ್ತಾಂಡು ಮೀಂದರೆ ಗೊತ್ತುಜಿ ಮರ್ತು ಕೊರ್ರೆ ಕಲ್ತೆ ಯಾನ್ ಸುರುಕು ಮೀಂದರೆ ಕಲ್ತದ್ದು ಬುಕ್ಕ ಮರ್ತು ಕೊರ್ಪೆಂದಂಡ ಈ ಕೊರ್ತುಡು ಯಾನ್ ಬದುಕುದು ಏನ ದಾದಾಂಡ ಈ ಕೊಂಚ ದಾದಲ ಬೇಜಾರಪ್ಪನ ಲೆಕ್ಕ ಪಂಡು ತುಪ್ಪೆ ಮರ ಮನಸ್ಸು ದಿವನೊಚ್ಚಿ ಪಂಡಿತರೆ ಎನ್ನ ಜಾಗಡು ನಿಕ್ಲುತ್ತುದು ಆ ಕಾರಣಗಳ ಏನನ್ನ ನಿಕ್ಲು ಬದುಕಾದ್ವಾಯರ್ ದಯಪಂಡ ಅಂಚಿನ ಮನಸ್ಥಿತಿ ನಿಕ್ಲಿಗೆ ಇಜ್ಜಾಂಡ್ ಈರು ನಾಲು ಜನಕ್ಕೂ ಇಲ್ಲ ಬಾಕಿಲಿಗೆ ಬೋದು ಮರ್ದು ಕೊರ್ಪುನಾರು ಮರ್ದು ಕೊರ್ಪುನಕ್ಲಿಗೆ ತೆರಿನಕ್ಲು ದಾನೆ ಬಂಡೇರಿ ವೈದ್ಯೋ ನಾರಾಯಣ ಹರಿ ಈಗ ನೀರು ಗುರುದಿಲ್ಲ ಸಮಾಜ ಅತ್ತಿ ಆರ್ ಪಣ್ಣವು ಸತ್ಯ ಮರ್ದು ಕೊರ್ಪುನಕ್ಲಿನ ದೇವೇರಿನ ಪಂಡೇರಿ ಏಪಲ ಮರ್ದು ಕೊರ್ಪುನ ಆಯನ ಮರ್ದಿಡೇ ವರಿಯನ ಸೀಕು ಗುಣಾಪುನತ್ತಿ ಆಯ ಪಾತೆರ್ನ ಪಾತೆರುಡು ಆಯ ನಡಪುನ ನಡವಳಿಕೆ ಆಯ ತೆಲಿಪುನ ತೆಲಿಕೆಡು ನರಮನ್ಯನ ಸೀಕು ಗುಣಾಪುನ ಒಂಜಿ ನರಮನ್ಯನ ಶರೀರೋಡು 78,000 ನರಂಬುಲುಳ್ಳಗೆ ಒಂಜಿಗಳಿಗೆ ತೆಲ್ತಿನ ಮಾತ ನರಂಬುಳ್ಳನು ಸುಲಾಪ ಒಂಜಿಗಳಿಗೆ ತೆಲ್ತಿನ ಒಂಜಿ ದಿನದ ಆಯುಷ್ಯ ಹೆಚ್ಚಾಪುನಿಗೆ ಅಂಚಪ್ಪುನಗ ನಾಳೆ ಜನತ ಎದುರು ಪೋನಗ ತೆಲ್ತದ ಪಾತ್ರ ಇನಿಡ್ದು ಬುಕ್ಕಾನ್ಲ ಒಂಜಿ ಇರಂಜಿ ಕಲ್ತೆ ಆಂಡ್ ತಪ್ಪಾಣತ್ತ ಅಣ್ಣ ಕೋಟೆ ಪಣ್ಣದಲ್ಲುಂಡ ಕೆಲವರಿಗೆ ಕೆಲವು ಜಾಗಡು ಜ್ಞಾನೋದಯ ಆಪಣ ಅಂದುಂಡು ಎನ್ನ ಸ್ಥಿತಿಲ ಹೂವೆ ದಯಲ್ವಡ್ಡ ಕೋಟಿಗಟ್ಲೆ ಪಣ ಉಂಟು ಯಾನೂರಿ ಕೋಟ್ಯಾಧಿಪತಿ ಯಾ ಮಾತ ಏನಾರ್ದು ಎಲ್ಲಿ ಹಾಕ್ಲೆ ಪಣವಿತ್ತನ ದಾದಲ ಮಲ್ಪೊಳಿ ಏರೆಲ್ಲ ಕ್ರಯದೆ ತೊಲೊಳಿ ಯಾನು ಮಲ್ತನವೇ ಸರಿ ಪಟ್ಪಣ ಒಂಜಿ ಅಹಂಕಾರ ಇತ್ತನು ಅಡೆ ಗಿತ್ತೆ ಗೊತ್ತಾಡಿ ಕೈಟ್ಟು ಪಣವು ಕೋಟಿಗಟ್ಲೆ ಇತ್ತನೆ ಮಲ್ಲ ಜನತ್ತೆ ಉಡಲಡು ಎಡ್ಡ ಮನಸ್ಸಿಪ್ಪು ಒಂಜಿ ಎಡ್ಡೆ ಗುಣ ಇಪ್ಪುಂಡು ಬುಕ್ಕೊರೆಗ್ ದಾನ ಮಲ್ಪಣ ಬುಕ್ಕೊರೆನ ಬುಳೆಪ್ಪವನ ಗುಣ ಎರಡುಂಡ ಆಯ ನಿಜವಾಯಿನ ಶ್ರೀಮಂತೇನ್ ಅಣ್ಣ ನಮ್ಮಡ ಕೋಟಿ ಗಟ್ಲೆ ಕಾಸು ಉಪ್ಪುಂಡು ನಮ್ಮಡ ಏತ್ತು ಕೋಟಿ ಇತ್ತನಲ್ಲ ನಂಗೆ ಪೇಂಟದ ನಟ್ಟು ಜಾಗ ದೆಪ್ಪೆರೆ ಆಪುಂಡು ಮಸನಡು ಜಾಗ ದೆತ್ತುಂಡು ನಮ್ಮ ಜೀವನೇ ಕೊರೊಡ್ ಚೆನ್ನ ಈರುವರೆಗಡೆ ಪೋದು ಬಂಪರೆಂಡ ಕೋಟಿ ಉಂಡು ಎಂಕ್ಲ ನಂಬ ದಾಯೆ ಈರ್ಡೆ ಏತುಂಡು ಎಂಕ್ಲೆ ತೋಜುಜಿ ನರಮನೆನ ಮುಖ್ಯವಾದ ಕೈಸ್ಟ್ ಕಾಸೇತುಂಡು ಪನ್ಪುಣ ಎರೆಗ್ಲ ತೋಜುಜನ್ನ ಆಂಡ ನರಮಾನಿ ಎಂಚ ಪನ್ಪುಣವು ಕಾಲಿ ಆಯನ ಪಾತೆರಡು ಗೊತ್ತಾಪು ಸತ್ಯ ನರಮಾನಿಯನ್ನು ಏಪಲ ನನ್ನೊರಿಯ ನಮ್ಮ ಎಲ್ಲಿಯ ಮಲ್ತನ ವಾ ಕಾರಣಗಳ ಮಲ್ಲಾಪು ಜನ ದಾಯ ಗೊತ್ತುಂಡೆ ದೇವೇರಿನ ಸೃಷ್ಟಿ 82 ಲಕ್ಷ ಜೀವರಾಶಿಲಿ ಸೃಷ್ಟಿ ಮಲ್ತದೇರಿಗೆ ಪ್ರತಿಯೊಂದು ಜೀವಿಗಳ ಐತನೆ ಆಯನ ಮಹತ್ವ ಬೇತೇನೆ ಉಂಡಣ್ಣ ಅತೆ ನಮ್ಮದು ಎಲ್ಲಿ ಅಕ್ಲ ಅಕ್ಲಾತಿಗೆ ಬೆಂದು ತಿನ್ನೊಂದು ಪೇರು ನಮ್ಮ ದಾಯಾಕ್ಲಿಗೆ ಉಪದ್ರ ಮಲ್ಪೇರ್ಬೋದು ಮಲ್ಲ ಜನ ಆಯರೆ ಉಂಡೆ ಆ ಸತ್ಯ ಗೊತ್ತಾನ ಕೊಡ್ತಾ ನಿಕ್ಲು ಎದುರು ಬತ್ತದ ನನಗೆ ಅದನ್ನ ನಿಕ್ಲ ತತ್ತದ ಪಾತೇರ್ದಿತ್ತೆ ಏನನ್ನು ಮಾಪು ಮಲ್ಪಲಿ ನಿಕ್ಲನ ಸರಿಟು ಉಂತುದು ಪಾತೇರ್ನ ಯೋಗ್ಯತೆ ನಿಕ್ಲ ಎಕಡ ಪಣ್ಣಂಚನೆ ನಿಜವಾದಲ ಇಜ್ಜನ ಏನು ನಿಕ್ಲು ಪಣ್ಣಂಚನೆ ಅಣ್ಣ ನಿಕ್ಲೇನೊಂಜಿ ಈರು ಎಡ್ಡೆ ಬಾರಿ ಮಲ್ಲ ಕಲಾವಿದೆ ಈರೊಂಜಿ ಬಾರಿ ಮಲ್ಲ ಮರ್ದು ಕೊರ್ಪುನಾರು ಈರು ಬಾರಿ ಮಲ್ಲ ಕಾಸುದಾರ ನಿಕ್ಲೇನೆತ್ತದ ಮಲ್ಲ ವೇದಿಕೆ ಕುಳ್ಳಾದ ಸನ್ಮಾನ ಮಲ್ಪುನ ತಾಕತ್ ಎಂಕಿದ್ದಿ ಆಂಡಲ ಯಾನೊಂಜಿ ಸಂತೋಷಡು ಒಂಜಿ ಸೇ ಪನ್ಪೆ ನಿಕ್ಲೆ ನೀರ್ ದಾಪೆದ ಮೇಡ್ದು ಈಪೆದ ಮೇಕಿ ಈಯರಿಗೆ ಅಲ್ಲಿ ಲೆತ್ತೊಂಬತ್ತೆ ಲೆತ್ತೊಂಬತ್ತನ ಓಡದ ಕಾಸು ಬೊಡ್ಚಿ ಎನ್ನ ಲೆಕ್ಕೋಡು ಯಾನು ನಿಕ್ಲೆಗೆ ಒಂಜಿ ಸೇವೆ ಅವೇ ಯಾನ್ ಬರ್ಪೆ ನಿನ್ನ ಮಲ್ಲ ಉಡಲ್ಗೆ ಶರಣು ಆಂಡ ಈ ಅಂಚ ಪಂಡ್ರ ಬಲ್ಲಿ ದಯವಿಟ್ಟು ಎಕಡ್ ನಡತಿನ ಅವು ನಡತು ಹೋದಾಡಿ ಇತ್ತ ಈಲ ಎಂಕ್ಲೊಳ ಒಂಜೇ ಮಟ್ಟದಾಕು ದಯಬಂಡ ನರ ಮಾಡಿ ನಮ್ಮ ಅಂಚ ಅದು ಅಂಚ ಬತ್ತೆರಲ್ ಒಂಜಿ ಪಾತೆರ ಬಂದ್ರೆ ತೆರಿನಕುಲು ಪನ್ನ ಪಾತೆರ ಜನ್ಮನೇ ಜಾಯತೆ ಜಂತುಹು ಪುಟ್ಟುನಗ ಪ್ರತಿ ವರಿಲ ಪುರಿಯಾದೇ ಪುಟ್ಟುನು ಆಯೆ ಪುಟ್ಟುದು ಮಲ್ಲಾಯಿ ಬೊಕ್ಕ ಆಯೆ ಮಲ್ಪುನ ಬೇಲೆಡು ಆಯನ ಆಚಾರ ವಿಚಾರಡ ಆಯಗ ಯೋಗ್ಯತೆಲು ಸೃಷ್ಟಿಯಾಪುನ ಅಪಗಂದಂಡ ದೇವರನ ಸೃಷ್ಟಿಡ ನಮ್ಮ ಮಾತೆರ್ಲ ಒಂಜೇಂದಾಂಡೆ ಒಂಜೇಂದ ಆಯ್ ಬೊಕ್ಕ ದಾಯ ಭೇದ ಭಾವ ಎಂಕ್ಲೆಗಳ ಅಂಚೆನೆ ಯಾನು ಎನರ್ದು ಎನ್ನವು ಪನ್ಪುನಂಚಿತ್ನ ಅಹಂಕಾರ ಇತ್ತಲು ಪ್ರಪಂಚೋಡಿ ಎಂಕುಲೊಂಜಿ ಬೇತನೆ ಮಹಾನುಭಾವೇರು ಪನ್ಪುನಂಚಿತ್ನ ಅಹಂಕಾರ ಇತ್ತಲು ಆ ಅಹಂಕಾರನ ದೆತ್ತನ ಮಹಾನುಭಾವೆ ಈ ಹಿಂದೆ ಎಂಕ್ಲೆಗಿತ್ತ ಗೊತ್ತಾಂಡು ಅಂದಂದು ಪೂರ ಇಂಚ ಆವರ ಕಾರಣದಾನೆ ಪನು ಎಂಕ್ಲೆಗಳ ಬಾಲ್ಯೋಡೆ ಏರಿ ಏರೇನು ಎಲ್ಲಿಯ ಮಲ್ಪರ ಬಲ್ಲಿ ಮಾತೆರ್ನೊಟ್ಟುಗುಲ ನಮ್ಮ ಬೆರೆದು ಬದುಕೋಡು ಪನ್ಪುನಂಚಿತ್ನ ಸಂಸ್ಕಾರ ತಿಕ್ಕೋಡ ಆಯ್ನ ಇಲ್ಲಲು ಐಕತ್ತ ತೆರಿನಕುಲು ಪಂಡಿನ ಮನೆಯ ಮೊದಲ ಪಾಠಶಾಲೆ ಜನನಿ ತಾನು ಮೊದಲ ಗುರುವು ಜನನಿಯಿಂದ ಪಾಠ ಕಲಿತ ಜನರು ಧನ್ಯರು ಅತ್ತ ಅಪ್ಪ ಆಯ್ನಾಲ ಆ ಸಂಸ್ಕಾರನ ಕಲ್ಪಾವಡು ಅಪ್ಪ ಆಯ್ನಾಲ ಸಂಸ್ಕಾರನ ಕಲ್ಪಾವಡು ಅಂಡ ದುಂಬೊಂಜಿ ಕಾಲ ಇತ್ತಂಡು ಎಂಚ ಇತ್ತಂಡು ಇಲ್ಲಿಲ್ಲ ಭಜನೆ ಕೇಳೊಂದಿತ್ತಂಡು ಪನಿಯರೆ ಮೂಜಕ್ಷರದ ಶಬ್ದ ಅರ್ಥವ್ಯಾಪ್ತಿ ವಿಶಾಲವಾಯಿನವು. ಭಕ್ತಿಯಿಂದ ಜಗದೊಡೆಯನನ್ನು ನೆನೆವುದೇ ಭಜನೆ. ಇಂದೇ ಅಣ್ಣ ಏಪಲ ದುಂಬು ಇರು ಪನ್ನಂಚನೆ ಒಂಜಿ ಇಲ್ಲಲು 10 15 ಜೋಕುಳುತ್ತೇರು, ಒಂಜಿ ಇಲ್ಲಲು 30 ಜನ 35 ಜನ ಇತ್ತಿನ ಇಲ್ಲಿಲ್ಲ ಉಂಡು. ಆಂಡ ಒಂಜೇ ಕರಡು ನುಪ್ಪು ಬೇಪಾದು ಮಾತೇರ್ನ ಬುಡಜಲ್ಲು ಜೋಕುಳು ಮಾತ ಒಂಜೇ ಕರಡು ತಿನ್ನೊಂದಿತ್ತೇರು. ಆತು ಜನ ಇತ್ತಿನಲ್ಲ ಏರ್ಲ ಬೇತೆ ಇಲ್ಲು ಮಲ್ತದು ಪೋವೊಂದು ಜಾಂಡಿ ಸೈಪಿ ಕಾಲೋಡು ಅಪ್ಪೆಮ್ಮೆ ಆತು ಜೋಕುಲ್ನ ನಡುಟೆ ಸೈತೊಂದಿತ್ತೇರು. ಇತ್ತೆ ಅಂಚತ್ತನ್ನ ಇಲ್ಲಲ್ಲ ರಡ್ಡು ಜೋಕುಳುತ್ತಿನಲ್ಲ ಸಯ್ಯರನಗ ಅಪ್ಪೆಮ್ಮನ ಕೊಡುದು ವೃದ್ಧಾಶ್ರಮಡು ಬುಡ್ಪಂಚಿನ ಕಾಲ ಬತ್ತಿನ ಸ್ಥಿತಿ. ದಯಪನ್ನೆ ದುಂಬು ಇಲ್ಲಲ್ಲ ಭಜನೆ ನಡ್ತೊಂದಿತ್ತಿನ ಭಜನೆ ಇತ್ತಿನ ಜಾಗಡು ಆ ಕಾರಣಗಳ ವಿಭಜನೆ ಇಜ್ಜನ್ನ. ಇತ್ತೆ ಭಜನೆಕೇನು ಕಮ್ಮಿ ಆಂಡು ಅಲ್ಪ ಅಲ್ಪ ವಿಭಜನೆ ಹೆಚ್ಚಾಂಡು. ಇತ್ತೆ ನರಮನೆಯರು ಮಾತ 30 ವರ್ಷೋಡು 35 ವರ್ಷೋಡು ಸೈತೊಂದುಲ್ಲೇರು ದಯಪಲ್ಲೆ. ದುಂಬುದ ಪೊರ್ತುಡು ದೇವಸ್ಥಾನಡು ಪೂಜೆ ಅನಗ ಒರಿ ಚೆಂಡೆ ಬಟ್ಟುನು ಒರಿ ಡೋಲು ಬಟ್ಟುನು ಒರಿ ಜಾಗಂಟೆ ಗಂಟೆ ಬಟ್ಟುದು ಪೂಜೆ ಹೊಂದುತ್ತಿಂದು. ಇತ್ತೆ ಕೇತು ದೇವಸ್ಥಾನಡು ಕಾಣಿ ಭಟ್ರು ಒರಿಯೇ ಕುಳ್ಳುದು ಪೂಜೆ ಮಲ್ಪನಂಚಿನ ದೇವಸ್ಥಾನಡು ಇಜ್ಜನೆ ಜನಕ್ಕಳು ದೇವಸ್ಥಾನದಂಚಿ ಪೋಪುನೇ ಮರತುದೇರನ್ನ. ಭಟ್ರು ಪೂಜೆ ಮಲ್ಪನಾಗ 12 ಮುಕ್ಕಳಿಗೆ ಬೋದು ಗೋಡೆಯನ್ನು ಮುಟ್ಟಿ ಬೆಟ್ಟಿಗೆ ಯಂತ್ರ ಬಟ್ಟಿಯರ ಶುರುವಾತನು ದಡ್ಕು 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 ದಡ್ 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 ಅತೆ ಏಪ ಯಂತ್ರ ಬಟ್ಟಿಯರ ಸುರುವಾಂಡನ್ನ ಪೂಜೆನಗ ಅಪ್ಪಗನೆ ನರಮನಿಯನ್ನು ಕೊಡುದು 35 ವರ್ಷ ಯಂತ್ರ ಜಪನಾದ ಮರ್ದು ಮಲ್ಪನಾಡಿ ಮುಟ್ಟ ಎತ್ತಿಂది. ನರಮನಿ ಏತು ದುಂಬು ದೇವೇರ ಹಿಡಿದು ಸರಿ ರಡ್ಡು ಪಾಲು ದುಂಬು ಪೋಂದುಲ್ಲೇರನ್ನ. ಅಪ್ಪಗ ನರಮನಿ ಏರೆಲ್ಲ ದೇವೇರನ್ನು ತೂಯಿನಕ್ಲು ಇಜ್ಜೇರಿ. ನರಮನಿ ದೇವೇರನ್ನು ಒಲ್ಪ ತೂವೋಡು ಗೊತ್ತುಂಡೆ ಎದುರ್ದ ನರಮನಿಯನ್ನು ಉಡಾಂಡು ತೂವೋಡು. ಅಪ್ಪಗಾಯ ನಮ್ಮ ಉಡಾಂಡು ದೇವೇರನ್ನು ತೂಪೆ ಸಮಾಜಲ ಸರಿ ಆಪುಂಡು ದೇಶಲ ಸರಿ ಆಪುಂಡು. ನನೊಂಜಿ ವಿಷಯನ್ನ ನರಮನಿ ದುಂಬು ಮಾತ ಎಂಚತ್ತಂడి ತೆಲ್ತು ಪಾತೆರು ನಿತ್ತೇರು ಒಟ್ಟು ಗುಂತದ ಪಾತ್ರ ಅಂತಾರೆ ಓಲು ಕುಲ್ಲುಂಡಲ ಮಾತ ಕುಟುಂಬದ ಬಗ್ಗೆ ಚರ್ಚೆ ಮಾಡ್ತೊಂದಿತ್ತೇರು. ಇತ್ತೆ ಒಂಜಿ 400 ಜನ ಸೇರ್ನಲ್ಲ ಆ ಒಂಜಿ ಬುಡಕ್ಕೆ ತಿರ್ಗಿದು ಒರಿ ಉರ್ದುನು ಇಂಚಿಗೆ ತಿರ್ಗಿದು ಇಂಬಿಯ ಉರ್ದುನು. ದಾಯೆ ನರಮಾನ್ಯನ ಸಂಸ್ಕಾರದ ಕೊರತೆ ಶುರುವಾತ. ನನ್ನ ಮುಖ್ಯವಾದ ನರಮಾನಿ ಒಲ್ಪ ಸಾಧಿತಾತನ ಗೊತ್ತುಂಡೆ ಜಾತಿ ಜಾತಿನ ಬಂಡದ ನರಮಾನಿ ದೂರ ದೂರ ಆತೀರಿ. ನರಮಾನ್ಯನ ಜಾತಿ ಬಂಟನ ಇಲ್ಲದ ತುಳಸಿ ಕಟ್ಟದೆಲಕ ಆವರಣದ ಉಳ ಇಪ್ಪೊಡ್ಗೆನ್ನ. ನರಮಾನ್ಯನ ಧರ್ಮ ಬಂಟನ ಊರ್ದ ಮೈದಾನದೆಲಕ 4 ಜನಕ್ಕೂ ತೋಜುಲೆಕ ಪೊಡ್ಗೆ. ಇತ್ತೆ ಧರ್ಮ ಒಂದು ಏರೇನು ತುಣಗಳ ಗೊತ್ತಾಪುಜಿ. ಜಾತಿ ಇಂಚಿನ ಒಂದು ಮಾತೆಲ್ಲ ನೋತತ್ತ ಬರಿಯರ ಶುರು ಮಾಡ್ತಿದ್ದೀರಿ. ಜಾತಿನ ಇಲ್ಲಲ್ದಿದ್ದು ನಮ್ಮ ಏಪ ಬರಿಯರ ಶುರು ಮಾಡ್ಕೊಂಡನ್ನ ಆನಿಗೆ ನಮ್ಮ ದೇಶ ರಾಮರಾಜ್ಯ ಖಂಡಿತ ಆಪುಂಡು. ಆತನಟ ನಿಜ ಎಡ್ಡ ಪಾತೆರ ಪಂಡ ದಾಯಬನಿಗೆ ನಮ್ಮ ಎಂಜಿದ ನೆಂಚ ಪ್ರಕೃತಿ ನಮ್ಮ ಸೊತ್ತು ನಿಜವಾದ ಅತ್ತು. ಪ್ರಕೃತಿ ದೇವೇರು ನಮಕ್ ಕೊರ್ತುನ ಸೊತ್ತು. ಪ್ರಕೃತಿನ ಒರಿಪಾವದು ನಮ್ಮ ಸಂಸ್ಕೃತಿದ ಒರಿಪಾವು ನಾವು ನಮ್ಮ ಕರ್ತವ್ಯ. ಐನ ನಮ್ಮ ಮಲ್ಪಂದ ಪಿರ ಉಂಟು ಅನ್ನಂಡ ಪ್ರಕೃತಿಯೇ ಮುನಿದು ನಮಕ್ ವಿಕೃತಿ ಧ್ವಜಿಪಾವುಂಡು. ಎಡ್ಡೆ ವಿಷಯ ದಯವಿದ್ದ ನಮ್ಮ ಒಂಜಾತು ತಿಳಿತೊಂದು ಬಾಕಿ ತಕ್ಲೆಲ್ಲ ತಿಳಿಪಾವದು ಒಂಜಿ ಎಡ್ಡೆ ಸಂದೇಶ ಕೊರ್ಪುಡಚಿದ್ದ ಪ್ರಯತ್ನ ಮಲ್ತದ. ಈ ಪ್ರಯತ್ನ ಒಂಜಿ ಎಡ್ಡೆ ವೇದಿಕೆಯನ್ನು ಕೊಡ್ತಾರೆ. ಏರು ನಮ್ಗೆ ಈ ಅವಕಾಶನ ಕೊರಿಯರ ಏರು ಈತು ಬಿಡ್ತು ತಾಳ್ಮೆಡು ಬಾರಿ ಪೊರ್ಲುಡು ತೂಪಿನ ಮೂಲಕ ನಮ್ಗೆ ಸಹಕಾರ ಕೊಡ್ತಾರ. ಆಕಳಿಗೆ ಮಾತೆರೆಗಳ ನಮ್ಮ ನಮ್ಮಿನ ದೈವ ದೇವೇರಿ ಈ ಜಾಗಡಿತ್ತಿನ ಅಪ್ಪೆ ಮಹಮ್ಮಾಯಿ ಜೀವನಡು ಆರೋಗ್ಯ ಭಾಗ್ಯ ಸಕಲ ಐಶ್ವರ್ಯನು ಕೊರಡು ನನಾತು ಇಂಚಿನ ಎಡ್ಡಲೇಸ್ ನಡಪೋಣ ಆಸಕ್ತಿ ಆಶಕ್ತಿ ರಡ್ಡೆಲ್ಲ ಅನುಗ್ರಹ ಮಲ್ತು ಕೊರ್ದು ಕಾತೊಂದು ಬರಡು ಪ್ರಾರ್ಥನೆ ಮಲ್ತೊಂದು ಈ ಕತೆಕ್ ಮಂಗಲ ಮಲ್ಪನಲ್ಪ ದೇವರಲ್ಲ ಕೊನ್ನ ಅಭಿಮಾನಿಲೇನ ಅಂಚನೆ ಭಾಗವತರಡ ಅನು ಕೇಳುವುದಿಲ್ಲ. ಭದ್ರಂ ಶುಭಂ ಮಂಗಲಂ. Bye. Shri Durga Mangal. ಇನಿತ ದಿನಟ್ ನಮ್ಮ ಬಿಸಿ ಬಿಸಿ ಪಂದು ತೆಲಿಪುನೆನೆ ಮರತು ಹೋದ ಅಂಚಾದಿಪ್ಪುನಗ ನಮನ ಇನಿ ಬಂಜಿ ನಿಲಿಕೆ ತೆಲಿಪಾಯರು ಮಾತಾ ಕಲಾವಿದರಿಗು ಜೋರಾದ ತಾಟಿ ಬೊಟ್ಟುನ ಮೂಲಕ ಪ್ರೋತ್ಸಾಹ ಕೊರ್ಕ.